ದಯದೀದ್ ಇರ್ಲಿನ ಯಜಮಾನನಗಲು ವ್ಯವಸ್ಥಾಪಕರ ಈ ವರ್ಷದ ಕಂಬಳಲ್ಲಿಗೆ 4 ಬೇಡಿಕೆ ದೀತೇರು. ಕರೆಯತ್ತ ಬಗ್ಗೆ ಹೆಚ್ಚಿನ ಗಮನ ಹರಿಸೋಡು, ಬೊಕ್ಕ ಕನಿಷ್ಠ ಪಕ್ಷ ಒಂಜಿ ಬೊಕ್ಕ ಅರ್ಧಪವನ್ ಬಹುಮಾನ ಕೊರ್ಪುನ ಬಗ್ಗೆ ನಿಗಲು ಚೂರು ಗಮನ ಹರಿಸೋಡು. ಅಡ್ಡಪಲದ ವಿಭಾಗದ ಇರ್ಲೆಗಲ ಸೀನಿಯರ್ ಇರ್ಲೆ ಕೊರ್ಪುನತೆ ಬಹುಮಾನ ಕೊರಡು ಬಂದು ಅಡ್ಡಪಲದ ವಿಭಾಗದ ಇರ್ಲಿನ ಯಜಮಾನನಗಲ್ನ ಬೇಡಿಕೆ ಉಂಟು. ಈ ಬಗ್ಗೆ ಇತ್ತೆ ನನ್ನ ವ್ಯವಸ್ಥಾಪಕರ ಸಭೆ ನಡಪರಂಡು. ವ್ಯವಸ್ಥಾಪಕರನಗಲಿ ನಿಗಿಲಿನ ಅಭಿಪ್ರಾಯವನ್ನು ಈ ಬಗ್ಗೆ ಈ ಪುರ್ತಕ್ಕೆ ಬಂದರ ನಿಗಲಿಗೆ ಅವಕಾಶ ಉಂಟು. ದಯದಿದ್ದು ವ್ಯವಸ್ಥಾಪಕರನಗಲ್ನ ದಿನ ನಿಗದ್ಲೆ ಇತ್ತಲೆ ಫೈನಲೈಸ್ ಮಲ್ಪುವ ಅವು ಕಡೆಗೆ ಮಲ್ಪುಗ ವ್ಯವಸ್ಥಾಪಕರನಗಲ್ನ ಪಾಯಿಂಟ್ಸ್ ವಿಷಯ ಚರ್ಚೆದ ವಿಷಯ ಏದಾದ ಬಣ್ಣಗ ಸಮಯಕ್ಕೂ ಸರಿಯಾದ ಸಾಧಾರಣ ಇತ್ತ ಪಂಡ ನಮ್ಮ ಒಂಬ ಗಂಟೆ ಹಿಡಿದು 10 ಗಂಟೆದ ಈ ಕಂಬಳ ಪ್ರಾರಂಭ ಮಲ್ಪನಪ್ಪ ವ್ಯವಸ್ಥಾಪಕರನಗಲೆ ದಯದಿ ಹೆಚ್ಚಿನ ಗಮನ ಹರಿಸೋಡು ದಯಪಂಡ ಸುರುಟು ಆ ಉದ್ಘಾಟನಾ ಕಾರ್ಯಕ್ರಮ ತಡ ಅಂದಂಡ ಕಂಬಳ ಮುಂದುವರಿಸೋನಲ್ಪ ತಡ ಆಪಣು. ಎರಡನೇ ವಿಷಯ ಇದಾದ ಪಣ್ಣಗ ಮೂಲಭೂತ ಸೌಕರ್ಯ ಪಣ್ಣಗ ನೀರು ಬೊಕ್ಕ ಅಲ್ಪ ಒಂಜಿ ಶೌಚಾಲಯದ ವ್ಯವಸ್ಥೆ ಮಸ್ತು ಜನ ಬರ್ಪುನ ಚಿತ್ತ ವ್ಯವಸ್ಥೆ ಇಪ್ಪನಪ್ಪಗ ಒಂಜಿ ಶೌಚಾಲಯದ ವ್ಯವಸ್ಥೆ ಖಂಡಿತವಾದ ಮಲ್ಪೊಡೆ ಕಂಬಳ ಮಲ್ಪವನಾಗಲು ಭಾರಿ ಕರೆತ 2 ಸೈಡ್ಲ ಮಲ್ತನಂದ ಭಾರಿ ಪೊರ್ಲು. ಈ ವರ್ಷ ಅಂತೂ ಕನಿಷ್ಠ ಪಕ್ಷ ಒಂಜಿ ಶೌಚಾಲಯದ ವ್ಯವಸ್ಥೆ ಅಂಡಲ್ಲ ಪ್ರತಿ ಕಂಬಳ ಆಪ್ಲೆಕ್ಕ ದಯದಿದ್ದು ನಿಗಲೆ ತೂವನೋಡು ಪಕ್ಕ ಕರೆತ ಬಗ್ಗೆ ವ್ಯವಸ್ಥೆ ಹರಿಸೋಡು ಪಂತ ಬೊಕ್ಕದ ವಿಷಯ ಪಣ್ಣಗ ಸಭಾ ಕಾರ್ಯಕ್ರಮ ರಾತ್ರಿ ಕಂಬಳ ಅಂದು ಬಂದಾಗ ಸಭಾ ಕಾರ್ಯಕ್ರಮ ಮಲ್ಪೊಡು ಐನ್ಯಾತು ದಾನಿಲಿಪೋಡು ಗೆಸ್ಟ್ ನಗಲಿಪೋಡು ಒಂದು ಖಂಡಿತ ಸಹಜ ಅಂಡ ರಾತ್ರಿ ಇಡೀ ಸಭಾ ಕಾರ್ಯಕ್ರಮದಂಚನೆ ಗಮನ ಹರಿಸಂಡ ಅಲ್ಪದಕ್ಕಲು ಪಣ್ಪುಣು ದಾದ ಮಂಡ ಮೈಕದಗಲು ಏರು ಬುಡ್ಬುನಕಲು ಪನ್ಪುಣು ಅಂತ ಮೆಲ್ಲ ಬಾತಿರ್ಲೆ ಎಂದು ಪಣ್ಪುಣು ನಮ್ಮನ ಏರು ಗಿಡಪುನಗ ನಮ್ಮನ ಬುಧರ್ ಪಂಡಿಜಿಂಡ ನಮ್ಮನ ಇಲ್ಲದಾಗಲ ಒಲ್ತಗಲು ದೂರ ಹುಡುಕಲು ಒಂದು ತೂವೊಂದಿಪ್ಪೇರು ನಮ್ಮ ಏರು ಗಿಡಪುನ ತೂವೊಂದು ಅಗಲೆಗಲ ಆಸೆ ಇಪ್ಪುಂಡು ಅಂಚ ಸಭಾ ಕಾರ್ಯಕ್ರಮನು ಒಂಜಿ ನಿರ್ದಿಷ್ಟ ಟೈಮ್ ಸಾಧಾರಣ 8:10 9:10 ಇಂಚ ಒಂಜಿ ನಿಗದಿಪಡಿಸಿದ ಸಮಯಡು ಚಿಕ್ಕ ಚೊಕ್ಕ ಮಲ್ತನಂದಂಡ ಬಾರಿ ಪೊರ್ಲು ಒಂದು ಬಣಂದು ನಿಖಿಲೆಗೆ ಚರ್ಚೆಗೆ ಪುನಚಿತ ವಿಷಯ ಬೊಕ್ಕ ಸರ್ಕಾರದ ಸುತ್ತೋಲೆ ಉಂಡು 150 ಜೊತೆ ಇರ್ಲು ಪಾಲ್ ಪಡೆಯರಿಂದಂಡ 24 ಗಂಟೆ ಕಂಬಳ ಮುಗಿಪುಲಕ್ಕೆ ನಿಗಲು ಐತ ಬಗ್ಗೆ ಗಮನ ಹರಿಸೋಡು ಮಾತ ವ್ಯವಸ್ಥಾಪಕರನಾಗಲ್ಲ 150 200 ಜೊತೆ ಅಂಡ 30 ಗಂಟೆ. ಈ ಬಗ್ಗೆ ಸರ್ಕಾರದ ಸುತ್ತೋಲೆದ ಪ್ರಕಾರನೇ ಅಧ್ಯಕ್ಷರು ಪನೊಂದುಲ್ಲೇರು ಸರ್ಕಾರದ ತಿಕ್ಕುನ ಅನುದಾನ ನಿಗಲಿಗೆ ಅನುದಾನ ತಿಕ್ಕುನೈತ ಬಗ್ಗೆ ಸರ್ಕಾರಕ್ಕೆ ನಮ್ಮ ಪ್ರಯತ್ನ ಮಲ್ಪೋಡುಂದಂಡ ಆ 24 ಗಂಟೆ 30 ಗಂಟೆದಲ್ಲೇ ಕಂಬಳ ಮುಗಿಪಿಲೆಕ್ಕೆ ನಿಗಲು ಪ್ರಯತ್ನ ಮಲ್ಪೋಡು. ಈ ಬಗ್ಗೆ ಹೆಚ್ಚಿನ ಗಮನ ಹರಿಸೋಡು ಪಣದು ವ್ಯವಸ್ಥಾಪಕರಿಗೆ ಈ ಪುನಚಿತ್ತ ಇನಿತ್ತ ಚರ್ಚೆದ ವಿಷಯ ದಯದಿದ್ದು ವ್ಯವಸ್ಥಾಪಕರು ಈ ಬಗ್ಗೆ ಚರ್ಚೆಡೆ ಪಾಲ್ಪಡೆಯೋಡು ನಿಗಿಲಿನ ಅಭಿಪ್ರಾಯಗಳನ್ನು ಪನ್ನಡು ಬಂದು ವಿನಂತಿ ಮಾಡ್ತೀನಿ. ನಮ್ಮ ವ್ಯವಸ್ಥಾಪಕರನ್ನ ಕಲದಲ್ಲ ಅಭಿಪ್ರಾಯ ನೆತ್ತ ಬಗ್ಗೆ ಇತ್ತಿನ ಅವು ಅವು ವ್ಯವಸ್ಥಾಪಕರನ್ನ ಕಲತ್ತು ಐಕ್ ನಮ್ಮ ಎರುತ್ತ ದನಿ ನಕಲು ರೆಡಿ ಅವು ಎರುತ್ತ ದನಿ ನಕಲು ರೆಡಿ ಅಂಡ ಮಾತ್ರ ನಾವು ವ್ಯವಸ್ಥಾಪಕರ ಖಂಡಿತ ಅದು ಈ ವರ್ಷ ಕಡ್ಡಾಯವಾದ ಮಲ್ಪೋಡು ದಯಪಂಡ 24 ಗಂಟೆ ಕಂಬಳ ಆಯ್ಜಿಂಡ 150 ಜೊತೆ ತೀರ್ತಿತ್ತಿನಾಗ ಅನುದಾನ ಕಟ್ಟಾಪನು ಅವು ಸ್ಪಷ್ಟವಾದ ಸರ್ಕಾರದ ನಿರ್ದೇಶನ ಉಂಡು ಐಕೋಸ್ಕರ ಮಾತ ವ್ಯವಸ್ಥಾಪಕರನ್ನ ಐಕ್ ಬದ್ಧರಾದ ಇಪ್ಪೊಡೆ ಅವು ಕೂಡ ಕುಲ್ ಐಕ್ ಮನ್ಪಗೆ ಟೈಮಿಂಗ್ ಫಿಕ್ಸ್ ಮನ್ಪಗೆ ಏತೈತೆ ಅವ್ನು ಬಟ್ರೆ ಬೇತೆ ಕರೆತ ಮಲ್ಲ ಸಮಸ್ಯೆ ಬಂಡ
ಈ ವರ್ಷ ಶಾಂತರಾಮಣ್ಣ ಒಂಜಿ ಅಭಿಪ್ರಾಯ ಪಂಡ ಆರು ಪಂಡೇರು ದಯ ಪಂಡ ಕಂಬಳ ಸಮಿತಿ ಹಿಡಿದು ಒವ್ವೆ ಕಾಸು ಅನುದಾನ ಬರೋಡುದಂಡ ಕಂಬಳ ಸಮಿತಿ ರೆಕಮೆಂಡ್ ಇತ್ತಲ್ಲ ಮಾತ್ರ ಅದಕ್ಕೋಸ್ಕರ ಸ್ಪಷ್ಟವಾದ ಈ ವರ್ಷ 24 ಗಂಟೆ ಕಂಬಳ ಮುಗಿಜಿಂಡ 150 ಜೊತ್ತದಲ್ಲ ಅವನೇನು ಖಂಡಿತವಾದ್ಲ ಅವಂಕ ಲೈಕ್ ಒಂದು ಮಲ್ಪನೇಜಿ ಮಾತಾಡ ಅಮ್ಮು ಕಡೆ ಇರುತ್ತಕಲ್ಲರು ವ್ಯವಸ್ಥಾಪಕರಲ್ಲರು ಹಿರಿಯಕಲು ಪೂರ ಆರ್ನ ಅಭಿಪ್ರಾಯ ಎಡ್ಡ ಅಭಿಪ್ರಾಯ ಅವು ದಯ ಪಂಡ ಜಿಲ್ಲಾ ಸಮಿತಿ ಹಿಡಿದು ರಾಜ್ಯ ಸಮಿತಿ ಪೋಯ್ಜಿಂದಂಡ ಅನುದಾನ ತಿಕ್ಕುಜಿ ದಯದಿದ್ದು ನಿಕ್ಲ ಅರ್ಥ ಮಲ್ಪಲೆ ಆಯ್ತ ಬಗ್ಗೆ ಗಂಭೀರ ಚಿಂತನೆ ಮಾಡ್ಕೊಡು ಅವಕ್ಕದಕ್ಕ ಒರಿನ್ ನೆಟ್ ಒರಿನ್ ನೆನ್ಕೋರ್ಕ ಚಂದ್ರಣ್ಣ ಚಂದ್ರಣ್ಣ ಒಂದು ವರ್ಷಲ ನಮ್ಮ ಇಂಚನೆ ಪನ್ಪನು ವರ್ಷಲ ಪನ್ಪರ್ ಓಲ ಅನುಷ್ಠಾನ ಬರ್ಬಿಜಿ ರೋಹಿತಣ್ಣ ಒಂದು ನಿಮಿಷ ವರ್ಷಲ ನಮ್ಮ ಮೀಟಿಂಗ್ ಪನ್ಪ ಪೂರ ಮಲ್ಪ ಒಂತೆ ಆತನಂದ ಕೋಟೆ ಅಂದ್ರೆ ನಮ್ಮ ಒಂಜಿ 2 ವರ್ಷೋಡು ಒಂತೆ ತೂತ ಒಂಜಿ 30% ನೂದೆಟ್ಟು ಅವಲ ಪೂರ ಆತಜಿ ಮುಪ್ಪನೇ ಬನ್ನಿ ಆಂಡ ವರ್ಷಲ ನಾವು ಪನ್ಪು ನಿಂಚೆನೆ ಪೂರ ಮೂಲ ಆಪುಂಡು ಆಂಡ ಅವಳು ಕರೆಕ್ಟ್ ಬಂದಾಗ ಅವಲ ಅನುಷ್ಠಾನ ಆಪುಜಿ ಆಂಡ ಕರೆಕ್ಟ್ ಬತ್ತನ ಎರ್ಲು ಲೇಟ್ ಬತ್ತಂದಂಡ ವ್ಯವಸ್ಥೆಗೆ ದಾದ ಮಲ್ಪನು ಬೊಕ್ಕರಿ ದಾದ ಮಲ್ಪನು ಐಟಿ ಎರ್ಲನಾಗಲ್ಲ ನಮ್ಮನೆಲ್ಲ ತಪ್ಪುಂಡು ಎರುಕು ಕರೆಕ್ಟ್ ಬತ್ತಿಜಿ ಆಂಡ ಏನು ಮಲ್ಪನು ಸೊಲ್ಯೂಷನ್ ಇಂಚಲ ಮಲ್ಪೊಲಿ ಅದಲ್ಲ ಇಂಚನೆಂದತ್ತೆ ಎನ್ನ ಒಂಜಿ ಅಭಿಪ್ರಾಯ ಈತ ಎನ್ನ ಏರು ಬತ್ತಿಜಿ ಕರೆಕ್ಟ್ ಎದುರ್ದ ಏರು ಬೈದನು ಬಟ್ರೆನ ಬೈದನು ಬತ್ತಿಜಿಂದಾಂಡ ಬಟ್ರ್ ಗಿಡ ಒಂದು ವಾರೆ ನೆಕ್ಸ್ಟ್ ಬಟ್ರ್ ಇತ್ತ ಒಂಜಿ 16 ಪಲ್ಸ್ ಮಲ್ತಾ ಇರಂದಾಂಡ ಹೆಂಗೆ ಪೆನಾಲ್ಟಿ ಕೊರೋಡು 5 ಪಲ್ಸ 10 ಪಲ್ಸ ಕಾತೊಂದು ಗೊಲ್ಲುನ ತಿಳಿದಿನ ನಿಗಳು 24 ಗಂಟೆ ಕಂಬಳ ಮುಗಿಯೋಡು ಮೂಲ ಅರ್ಧ ಗಂಟೆ ಕರೆಕ್ಟ್ ಬತ್ತಿಜರು ಬಣ್ಣ ಅಂಚ ಆಪುಜ ಅದಕ್ಕೋಸ್ಕರ ನೀರಿನ ಅಭಿಪ್ರಾಯವನ್ನ ಕೇಕಡ ಅವೇ ಬನ್ನಿ 5 ಜನ ಸಂಘಟಕರನಕಲ್ ಕೊರೋಡು ಬಣ್ಣ ಉದ್ದೇಶ ಎಂಜಿನ ಅವೇ ಅಕ್ಕಲು ಬರೋಡೆ ದಯ ಬಂಡ ಎರ್ಲನ ಯಜಮಾನ್ರನಕ್ಲೆಲ್ಲ ಜವಾಬ್ದಾರಿ ಉಂಡು ನಮ್ಮ ಖಾಲಿ ಸಂಘಟಕರನಕ್ಲೆಗತ್ತು 24 ಗಂಟೆ ಕಂಬಳ ಮುಗಿಪೋನ ಎರ್ಲನ ಯಜಮಾನ್ರನಕ್ಲೆಲ್ಲ ಜವಾಬ್ದಾರಿ ಉಂಡು 24 ಗಂಟೆ ಏತ್ ಕಂಬಳ ಕಡಿಮೆ ಮಾಡಲು 10-15 ಜೊತೆ ಇರ್ತೋಗಳು ಟೈಮ್ ಮಾಡಿ ಬರ್ಪಿಜೀರು ಸಮಸ್ಯೆ ಆದಿಪ್ಪವು ಬೇತ ವಿಷಯ ಉದ್ದೇಶಪೂರ್ವಕ ಆದ್ ಬರ್ಪಿಜೀರು 20 ನಿಮಿಷ ಬರ್ಪಿಜೀರು ಅಂಡ ಪ್ರಭಕರಣ್ಣ ಈ ಅವು ಮಾತಾರ್ನ ಅಭಿಪ್ರಾಯ ಉಂಡು ಈತ ಎರುತ ಯಜಮಾನ್ರಕಲ್ ಪೂರ ಉಲ್ಲೆ ಇತ್ತೆ ಆ ನಿರ್ಣಯಗೂ ನಮ್ಮ ಇತ್ತಿನ ಮಾತು ಯಜಮಾನ್ರನಕಲ್ ಒಂದು ಸೈನ್ ದೇತೊನ್ಗ ದಯದಿದ್ದು ಅವು ಮುಜ ಅತದ ಒಕ್ಕ ಸಮಸ್ಯೆನೇ ಜಿ ಇತ್ತ ಮಾತಾಡ್ಲ ಯಜಮಾನ್ರಕಲ್ಲೇ ಇರತ್ತ ಮೂಲೆ ಚಂದ್ರಣ್ಣ ಡಿಸ್ಕ್ವಾಲಿಫೈಡ್ ಮಲ್ಪರೆ ಆ ಕಮಲದ ವ್ಯವಸ್ಥಾಪಕರೆಲ್ಲ ಜಿಲ್ಲಾ ಕಮಲದ ವ್ಯವಸ್ಥಾಪಕ ಅಧ್ಯಕ್ಷರನಗಳ ಕುಲ್ಲುದು ಐನು ಡಿಸ್ಕ್ವಾಲಿಫೈಡ್ ಮಲ್ಪುಂದ ಮಲ್ಪೊಡೆ 100% ಪೋಯ್ಸಟ್ಟೆಲ್ಲ ಎಂಕಲ್ನ ಕಮಲಡೆ ಸೆಮಿ 14ಕ್ಕೆ ಬತ್ತನೇರು ಕರೆಕ್ಟ್ ಬತ್ತ ಏರಂದೆ ಪನ್ಪುಜಿ ಬುದಾರು ದಾಮಂಡ ಅಕ್ಲೇನು ಸಾಧಾರಣ ಅರ್ಧ ಗಂಟೆ ಕಾತದ ಬಲ್ಲೆ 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 ಅಪನಕ ವ್ಯವಸ್ಥಾಪಕರನಗಳಿಗೆ ದಾದ ಮರ್ಯಾದೆ ಎರುತ್ತ ಕರೆಕ್ಟ್ ಬತ್ತನ ಎರುತ್ತ ಹೇಗೆ ದಾದ ಮರ್ಯಾದೆ ಐಕೆ ಈ ಸರ್ತಿ ಪ್ರಭಕರ ಪಂಡರ್ದೆ ಸ್ಪೆಷಲ್ ಅದು 24 ಗಂಟೆದ ಈತೋಡು ಮಲ್ದಿಜಿ ಒಂದು ಫಸ್ಟ್ 24 ಗಂಟೆ ಕಂಬಳದ ವಿಷಯ 150 ಜೊತೆ ಒಂದು ಫಸ್ಟ್ ಅವು ಅನುಷ್ಠಾನ ಮಲ್ಪೊಡೆ ಆಪುಣಿ ಸರ್ ಅದಕ್ಕೋಸ್ಕರ ನಿಖಲ ಮಾತಾ ಇತ್ತೇನೆ ಈ ಸಭೆಟೆ ನಿರ್ಣಯ ಮಲ್ಪ್ಲೆ ಈ ಸಭೆಟೆ ನಿರ್ಣಯ ಮಲ್ಪ್ಲೆ ಎಲ್ಲ ನಿಖಲ್ 4 ಜನ ಕುಲುದು ನಿರ್ಣಯ ಮಲ್ತ ನಾವು ಅನುಷ್ಠಾನ ಆಂಡ್ ಐನತ್ತು ಖಂಡಿತ 5 ನಿಮಿಷ ಒಂಜೇರು ಬತ್ತದು 10 ನಿಮಿಷ ಹೊಡಲು ಎದುರ್ದೇರು ಬತ್ತಜಿಂಡ ಒಂಜಿ ಜೊತೆ ಬತ್ತದು 10 ನಿಮಿಷ ಹೊಡೆಯರು ಬತ್ತಜಿಂಡ ಆಯ್ನು ಡಿಸ್ಕಾಲ್ ಅತ್ತ ಅವು ಐಕೋಸ್ಕರ ಅಲ್ಲ ತುಲೆ ಐಕ್ಲ ವ್ಯವಸ್ಥಾಪಕನಕ್ಲ ಅವೆಲ್ಲ ಮಲ್ಪು ಕೊರಡು ಎರ್ಲೆನಕ್ಲೆಲ್ಲ ತೊಂದರೆ ಅವರ ಬಲ್ಲಿ ಅತ್ತ ಆಯ್ತಾ ಮಲ್ಲೇಜ್ ಅವು ಬೊಕ್ಕ ಆನಿದ ಸಮಸ್ಯೆ ಅತ್ತ ಅವು ಆನಿದ ಸಮಸ್ಯೆ ಕಂಬಳದ ಸಮಸ್ಯೆ ಒಂದು ಮಾತ್ರ ಮಲ್ಪುರಂಡ ನೆಕ್ ದಾದ ನೆಕ್ ನಿಖಲ ದಾದ ಅಭಿಪ್ರಾಯ 10 ನಿಮಿಷ ಚಂದ್ರಣ್ಣ
ಆ ಎರುಕು ಸಮಸ್ಯೆ ಆತನಂದ ಆ ಎರುತ್ತ ಯಜಮಾನಿನ ಆತ ಇಟ್ಟು ಎರುತೊಟ್ಟು ಒರಿ ಇತ್ತನೆ ಫಸ್ಟ್ ಬರ್ತದ ಅಲ್ಪ ರೆಪ್ರಿ ಕೌಂಟ್ರಗ ಎರಗಂಡ ತೆರಿಪಾಡು ಸಮಸ್ಯೆ ಆತನಂದು ವಾಯರಕ್ಕೂ ಸಮಸ್ಯೆ ಅಂದ್ರೆ 1 ಗಂಟೆ ತುಂಬು ಬತ್ತದ ಫಲೋಡ್ ಹಾಕೋನು 1 ಗಂಟೆ ಐದು ತುಂಬ ಬೇತ ಸಾಲ ಅಡ್ಜಸ್ಟ್ಮೆಂಟ್ ಮಲ್ಪರೆ ಹಾಕೋನು ಆತ ಅವತ್ತು 10 ನಿಮಿಷ 1 ಗಂಟೆ ಮರ ಕಟ್ಟು ನಕ್ಲಿಕ್ಕೆ ಸಮಸ್ಯೆ ಅವರಲ್ಲಿ 1 ಗಂಟೆ ಬಲ್ಲದ ಇರುತ್ತೆ ಏರೆಗಾಂಡಲ 1 ಗಂಟೆ ತುಂಬ ಪನೋಡಾಯಿ ಬೇತ ಸಾಲ ಅಡ್ಜಸ್ಟ್ಮೆಂಟ್ ಮಲ್ಪೊಲಿ ನಟ ಹಾಕುಜಿ ಅಡ್ಡಬಲ ತಗೊಳ್ಳ ತ್ರಿಶಾಲ ನಟ ಎಂಗ್ಲ ನಟ ಬಿಡ್ತೀನಿ ನಾವೇರ್ ತಗೊಳ್ಳಿ ಅವಳು ಗೋಲ ತಗೊಳ್ಳಿ ನಟ ಮಗಳು ಹೀರೋಯಿನ್ ತಗೊಳ್ಳಿ ನಟ ಹಾಕುಜಿ ಅವು ಆನಿದ ಸಮಸ್ಯೆ ಆ ಕಂಬಳದ ಸಮಸ್ಯೆ ಐದು ಅಂಜ ಗೋಲ ಕಟ್ಟರೆ ಜಾಗ ಮಲ್ತು ಬರ್ಪ ಹಾಂ 150 250 500 ಜಾನ್ ಜಾಗ ಮಲ್ತು ಬರ್ಪ ಏನು ಉದಾಹರಣೆ ಹಲೋ ಉದಾಹರಣೆ ಬನ್ನಿ ಹಲೋ ಉದಾಹರಣೆ ಬನ್ನಿ ಇದು ಅವು ಪೂರ ಸಮಸ್ಯೆ ಮೇರೆ ಅದೇ ಮೇರ್ ಬನ್ನೆ ಪೂರ ವಿಷಯ ಆ ಕಂಬಳಗ ಆನಿದ ಕಂಬಳಗ ಸೀಮಿತ ಆಯ್ನ ಆಣ ಒಂದು ಮಾತ್ರ ಇಂಪ್ಲಿಮೆಂಟ್ ಮಲ್ಪುಂಡ ನಿಕ್ಕಲ ಮಾತ್ರ ಸಮ್ಮುಖ ಕೊಡ ಅವಳು ಹಲೋ ಹೋಯ್ತಾರೆ ಅಂತ ತೂತೆ ಒಂದು ಮಿನಿಟ್ ಕಂಬಳೋಡು ಯಾಂದಾದ ಮನ್ನಿ ಗೊತ್ತಂದೆ ಜೂನಿಯರ್ ಇಂಜಿನಿಯರ್ ಬುಡ್ದು ಬೆದ್ರದ ಕಂಬಳ ಮಿಯಾರ್ದ ಕಂಬಳ ಬಲ್ಲದೇರು ಒಂಜಿ ಲೈನ್ಡೆ ಕಟ್ಟಾಡು ನಾಯರ್ದೇರು ಒಂಜಿ ಲೈನ್ಡೆ ಕಟ್ಟಾಡು ವ್ಯವಸ್ಥಾಪಕ 5 ಜನ ಕೊರ್ಪೇರಿತೆ ಆ ಚೀಟಿ ನಕ್ಲೆ ಕೊರ್ಕ ಆ ಕರಿತ ಆ ಸಾಲದ ಬರ್ತಗಾಗ್ಲೇ ಲೆಪ್ಪಾಡು ಒಂಜಿ ಕಂಬಳ ಅಂತ ಮಲ್ಪೇನಿ ಮಂತ್ರಕ್ಕಿಂತ ಕನಿ ಟಿಪ್ಪಾಡು ಲೆಪ್ಪರ ಸುಲಭ ದಯವಿಟ್ಟು ಮಾತಾಡಲ್ಲ ಅಣ್ಣ ಒಂಜಿ ಇತೆ ಇರು ಕಟ್ಟನೆಕ್ಕೆ ನಂಗೆ ಚರ್ಚೆ ಬಿಡ್ಚವು ಇತೆ ಅಲ್ಪನೆ ಕಟ್ಟೋಡು ಮುಲ್ಪನೆ ಕಟ್ಟೋಡು ಮನ್ಪುನ ಅವು ಮತ್ತು ಆಪನ ಒಪ್ಪನ ಬೇರೆ ಹತ್ತು ಅದೇ ಪುನಗ ಆಯ್ನ ಹತ್ತು ಅಂತೆ ಮುಟ್ಟ ಇತೆ ಕಂಬ್ಲಗ ಒಂತೆ ಮುಟ್ಟ ಹಾಕ್ಲಕ್ಕ ಬೊಕ್ಕ ಮೈಕ್ ಕೇಳ್ನಕ್ಕ ಇದೇ ನಮ್ಮ ಪಲ್ಲೆಕ್ಕನೆ ಕಟ್ರೆ ಆಪ್ಜಿ ಇತೆ ಕೆಲವು ಸಂದರ್ಭಗಳು ಮತ್ತು ಕೆಲವು ಅವು ಯಾರಪ್ಪೆ ರೋಹಿತಂಡೆ ಪಲ್ಲೆಕ್ಕನೆ ಅಂಚೆ ಮತ್ತು ಆಪುಜಿ ಉದಾಹರಣ ಆಯ್ನ ಹತ್ತು ಮುಟ್ಟ ಈ ಎತ್ತು ಸಾಧ್ಯತೆ ಉಂಡ ಮುಟ್ಟ ಆತ ಮುಟ್ಟ ಕಟ್ಟನೆ ಎಡ್ಡೆ ಇತೆ ದಯಪಟ್ಟ ಇತೆ ನಮ್ಮ ಕಂಪ್ಲೇಂಟ್ ಪೂ ಮೇಲೆ ಪಡ್ಡ ನಮ್ಮನ ಸಾಮೇನ ಪಡ್ ನಮ್ಮನ ಕಟ್ಟನವನು ಅಂಚೆ ಅಲ್ಲ ಅಲ್ಲ ಇತ ಇದು ತುಲೆ ಯಾರು ಪಂಡ್ಪುನು ಸುರುಕ್ಕೆ ಕಂಬ್ಲ ತುಂಬಿ ಬಲ್ಲು ಬಾಡದು ಪೂರ ಅಲ್ಪ ಬಲ್ಲೆತ್ತದ ಪುಡಿರ್ದ ಇತ ಐಕಿತ ಈನ ಅಲ್ಪಡು ಬಂಡ ಅವ ಕಂಬಳದ ವ್ಯವಸ್ಥಾಪಕ ನಗಲು ಉಳ್ಳಿರತ್ತೆ ಅದಕ್ಕೆ ಅವಕ್ಕೆ ಅಗುಲೆ ವ್ಯವಸ್ಥೆ ಮಲ್ಪಡತ್ತಂದೆ ಬೇತಗಲು ವ್ಯವಸ್ಥೆ ಮಲ್ಪರ ಆಪುಜಿ ಇದೆ ನಿಜವಾದ ಒಂಜಿ ವಾರ ತುಂಬು ಯಾರು ಬಲ್ಲೆಕ್ಕ ಕೆಲವು ಬಲ್ಲು ಬಾಡದೆ ಬರ್ಪೇರು ಸೀದಾ 15 ದಿನ ಬರ್ ಅಂಚ ಒಂಜಿ ಬುಡ್ಚಿ ಇತ್ತೆ ಅವು ಸಂಪೂರ್ಣ ಜವಾಬ್ದಾರಿ ಕಂಬಳ ಮಲ್ಪವನಾಗಲೇ ಅವನಿಗೆ ವ್ಯವಸ್ಥೆ ಮಲ್ಪನೋಡು ಬೇರು ಕಟ್ಟುಲ ಉಂಡತ್ತೆ ಒಂಜಿ ರಡ್ಡೆ ಇಡೀ ಬಲ್ಲು ಬಾಡ್ದೀಪು ಸಾಧಾರಣ ರಡ್ಡಿಯರು ಕಟ್ಟುನ ಅಂಡಲ್ಲ ಸಾಧಾರಣ 4 ಹೆರು ಕೋಡು ಬಲ್ಲು ಬಾಡ್ದೀಪೇರು ಅವು ಮಲ್ಪರ ಬಲ್ಲಿ ಜಾಗ ಬೋಡು ಆತೇ ನಮ್ಮ ಬಲ್ಲು ಕಟ್ಟದಿ ಓಡು ಇಜನ ಈಗ ನೀವು ಗುರ್ತ ಬಾಡ್ದಿಂಡ ಎಡ್ಡೆ ಅತ್ತಂಡ ಕಂಬಳದಾಗಲೇ ಒಂದು ವ್ಯವಸ್ಥೆ ಮಲ್ಪೋಡು ಎಂಚ ವ್ಯವಸ್ಥೆ ಮಲ್ಪಟ್ಟು ಬಂಡ ಒಂದು ಸೈಡ್ ಪಣ್ಯಾನು ಒಂದು ಸೈಡ್ 4-5 ಸೈಡ್ ಉಪ್ಪುಂಡು ಅದಾಗ ಐಕ್ಯ ಬೋಡೊಂದಂಡಲ್ಲ ಐಕ್ಯ ಒಂಜಿ ಮಾರ್ಕ್ ಬಾಡ್ದು ಮುಂಡಲ್ಲ ಗಳೆಜ್ಜಿ ಅದಕ್ಕೆ ಕಂಬಳ ಬರಲ್ಲ ಮುಟ್ಟ ಒಂದು ಕಂಬಳದ ಅರ್ಧ ಕಿಲೋಮೀಟರ್ ದೂರೋಡಿಗರು ಕಟ್ಟುನಾಗಲ್ಲ ಒಳ್ಳೆಯದು ಅದಕ್ಕೆ ಮೈಕ್ ಸಮಿತಿಯವರ ಕೇನುಜಿ ಅವೆಲ್ಲ ಒಂದು ತೊಂದರೆ ಆಪುಂಡು ಅತ್ತ ಅವು ಕರೆಕ್ಟ್ ಇರ್ಬಾಣಿ ಎಲ್ಲ ಅವು ಎಲ್ಲ ಅವೇ ಬಂದ್ಪುನು ಇತ್ತೆ ಅಂಚ ತನ್ನ ಇದೆ ಅಣ್ಣಣ್ಣ ಎಂಚ ತಂಡಿರಿಗೆ ಎರ್ಲು ಬರ್ಪುನ ಲೇಟ್ ಮಣ್ಣಿ ಇತ್ತೆ ಎರ್ಲು ಬರ್ಪುನ ಲೇಟ್ ಕೆಲದ ಕಡೆಕ್ಕೆ ಮೈಕ್ ಕೇನುಜಿ ಒಂದು ಓಲೋಲ ಕಟ್ಟುನ ಇರ್ನ ಎತ್ತದು ದೂರ ಕಟ್ಟುನ ಅವೇ ಬಂಗ ಕೆಲವು ಮೈಕೆ ಕೇನುಜಿ ಇರ್ನ ಇತ್ತೆ ಒಂಜಿ ಇಂಜಿನ ಅಲ್ಪಡ್ಬಂಡ ಕಂಬಳಡು ಇತ್ತೆ ನಮ್ಮ ಮೈಕ್ ಪಾಡ್ನಾಗಲ್ಲ ಒಂತೆ ಪಿದೈಗಲ ದೂ ಒಂದು ಅಕಾರಗೆ ಒಂಜಿ ಮೈಕ್ ಕಟ್ಟೋಡು ಆ ಸೈಡ್ಲ ಈ ಸೈಡ್ಲ ಅಂದೆ ಅವು ವ್ಯವಸ್ಥಾಪಕನ ಅವು ವ್ಯವಸ್ಥೆ ಮಲ್ತ ನೆಡ್ಡೆ ಅಂತ ಬಂತು ಒಂಜಿ ಈ ಮಧ್ಯೆ ಒಂಜಿ ಪ್ರಕಟಣೆ ನೋಡು ದಯದಿದ್ದು ಗಮನಿಸಲೆ
ಒಂಜಿ ಈ ಹಾಲ್ದ ಮಿತ್ತಿಡ್ದು ಫಂಕ್ಷನ್ ಇಪ್ಪು ನೈಟ್ ಹತ್ರ ನಮ್ಮನ್ನ ಒಂಜಿ 4 ಗಾಡಿಲು ಅಡ್ಡೋಡ್ಲಕ್ಕೆ ದಯದಿದ್ದೆ ಪೋಡು ಯಾನ್ ನಂಬರ್ ಓದ್ ಬಂದ್ಪೆ KA19M8781, KA19MJ 2961, KA19MR7918, KA20ME 4637 ಕೀ ಕೊರಿ ಎರಡ ಮೂಲು ಜವಣಿಯರ್ ದೆತ್ತದ ಚೂರು ಪರಿಕೆ ದಿಪ್ಪೇರು ದಯಪಂಡ ಹಾಲ್ದ ಮಿತ್ತು ಫಂಕ್ಷನ್ ಅವೊಂದನ್ನು ಒಂದು ಬೇಡಿಕೆ ಬಾರಿ ದುಂಬುಡು ಕರೆಂಟ್ ಎರು ಕಟ್ಟಿನ ಅಲ್ಪ ಒಂಜಿ ಕರೆಂಟ್ ವ್ಯವಸ್ಥೆ ಬೊಕ್ಕ ಅಲ್ಪ ನೀರು ವ್ಯವಸ್ಥೆ ನೀರು ವ್ಯವಸ್ಥೆ ಅವೇನೊಂಜಿ ವ್ಯವಸ್ಥೆ ಗಮನ ಇಡ್ಸೋಡು ದಯಪಂಡ ಓಲಾ ದೂರೋಡು ನೀರು ಕಂಡ್ರೆ ಇಪ್ಪುಂಡು ಎರು ಕಟ್ಟಿನ ಅಲ್ಪ ಸಮಸ್ಯೆ ಖಂಡಿತ ಕೊರ್ಪೆ ಅದೇ ಐಕೆ ಡಿಸ್ಕ್ವಾಲಿಫೈ ಮಲ್ಪ ನಿಖಿಲ್ ಪೂರ ಪಂಡ ಖಂಡಿತ ಮಲ್ಪು ಐದು ದಾಲಜ್ಜಿ ಬಟ್ರೆ ಮಾತಾಡಿ ಜಗದ ದಾಲ್ತಾನೆ ಮಾತೇರು ತಕೊಲ್ಲೇರು ಅವು ಮಾತೇರ್ಲಿತ್ತೆ ನಿರ್ಣಯ ಮಲ್ತಂಡ 10 ನಿಮಿಷ ಕೊರ್ಕ ಅವು ಆನಿ ನಿಖಿಲು ಆಯ್ತ ಜವಾಬ್ದಾರಿ ಸಮಿತಿದೊಟ್ಟಿಗೆ ನಿಖಿಲ್ಲಲ್ಲ ರಾಣಿದ ಆ ಕಂಬಳದ ಸಮಿತಿಲ ಜವಾಬ್ದಾರಿ ನಮ್ಮನದೇ ತೊನ್ಗ ನಮ್ಮ ಇರುವಂಡಲ್ಲ ವಿಷಯ ನೆಜ್ಜಿ ಕಂಬಳಾಡ್ ಮಲ್ಪ ಪಿರಪಾರ ಎದುರು ಮಲ್ಪ ಎರು ಜತ್ತದು ಐಕ್ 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 ಒಂಜಿ ಕೆಲಸ ಮಲ್ಪ ಐಕ್ ಈತ ಈತ ಅವತ್ತ ಮಾತಾಡ ಕೇಳದು ಈತೆ ತೊಲ ಈ ದಕ್ಕಂಡ ಬೋಡೊಂದು ಬೂರ್ನಂದು ಗೊತ್ತಾಪಣದೆ ದಕ್ಕಂಡೆಲ್ಲ ಗೊತ್ತಾಪಣು ಐಕ್ ಬರ್ಚೆ ಅವು ಬರ್ಚೆ ಐಕು ಐಕ ಅವು ಸ್ಪಷ್ಟವಾದ ಎರ್ಲೆ ಯಜಮಾನ್ರ ಆತ ದಯದಿ ಇದು ಎರ್ಲೆ ಯಜಮಾನ್ರ ಗಮನಿಸಾಲೆ ಒಂದೊಂದು ಮಾತಾಡಿನ ಅಭಿಪ್ರಾಯ ಚಾನ್ಸ್ಡ್ ಪೋಂಡ ಬತ್ತಿನ ಟೈಮಿಂಗ್ ಲೆಕ್ಕ ದಯದಿ ಇದು ಐದು ನಿಖಲು ಸಹಕಾರ ಕೊರೋಡು ಅವು ಮರಿ ಬೇತೆ ಹೊಸ ಆಡತೆ ದಯದಿ ಇದು ಬೊಕ್ಕ ದಯದಿದು ನಿಗಳ ಮಾತಾಡಲ್ಲ ಈತ ಮಾತಾಡ ಕಡ್ಡಾಯವಾದ ಈ ಸರ್ತಿ ಎರ್ಲಿನ ದನಿನಕಲು ಮಾದದ ಬುಡುಪುನಕಲು ರೆಫರ್ನಕಲು ಕಡ್ಡಾಯವಾದ ಜಿಲ್ಲಾ ಸಮಿತಿದ ಸದಸ್ಯತೆ ಆವಡೆ ಒಂದು ವೇಳೆ ಆಯ್ಜೆರಡ ಅಕಲು ರೆಫರಿನಕ್ಲೆಗಲ ಮೈಕ ಬತ್ತರ ಅವಕಾಶ ಇಜ್ಜಿ ಒಂದು ಸ್ಪಷ್ಟವಾದ ಹಿರಿಯ ಅಕಲ ಸಮಿತಿಯ ನಿರ್ಣಯ ಆತಡು ಮುರಡಿ ಏರಾದಲ ಮೂಲ ಮೆಂಬರ್ಶಿಪ್ ಆಯ್ಜೆರಡ ಅಕಲು ಖಂಡಿತವಾದ ಒಂದು ವೇಳೆ 10 ಮಾದ ಬುಡುಪುನಕಲ್ಲ ಅವು ಮೆಂಬರ್ಶಿಪ್ ಆಯ್ಜೆರಡ ಅಕಲೆ ದಾಲ ಸಮಸ್ಯೆ ಅಂಡ ಕಮಿಟಿ ದಾಲ ಕೇನನೆಂಜಿ ಒಂದು ಕಮಿಟಿದ 100 ಮಾತೇರು ಬರ್ಪಡ್ ನಾನು ಮೆಂಬರ್ಶಿಪ್ ಆವಡಿ ಕಡ್ಡಾಯವಾದ ಆವಡು ದಯವಿಟ್ಟು ಮಾತೇರ್ಲ ಅರ್ಥ ಮಲ್ಪಲಿ ಬುಡುಪುನಕಲ ಆವಡು ಜಿಲ್ಲಾ ಸಮಿತಿ ಆವಡಿ ಅಜೀವ ಸದಸ್ಯ 5,000 ಸದಸ್ಯತ್ವ 5,000 ರೂಪಾಯಿ ಅಜೀವ ಸದಸ್ಯತ್ವ ಅಕ್ಲೆಗೆ ಪೂರ ವೋಟಿಂಗ್ ರೇಟ್ಲ ಪಕ್ಕ ತಿಕ್ಕೊಂಡು ದಯದಿದ್ದು ನಿಕ್ಕೆ ಅರ್ಥ ಮಲ್ಪಲಿ ಒಂದು ಸ್ಪಷ್ಟ ಏರ್ಲ ತೀರ್ಪುಗಾರಕ್ಕೆ ಆವಡು ಕೆಲವು ತೀರ್ಪುಗಾರನಕಲು ನನಲ ಹತ್ತಿರು 10-22 ಜನ ತೀರ್ಪುಗಾರನಕಲ್ಲೇರು ನನಲ ಕೆಲವೇರು ಮೆಂಬರ್ಶಿಪ್ ಹಚ್ಚಿರು ದಯದಿದ್ದು ಅರ್ಥ ಮಲ್ಪಲಿ ಒಂದು ಸ್ಪಷ್ಟ ಮತ್ತೆ ತೀರ್ಪುಗಾರನಕ್ಲೆಲ್ಲ ಎರು ಉಡುಪನಕ್ಲೆಲ್ಲ ಎರು ಉಡುಪನಕ್ಲೆಲ್ಲ ಮತ್ತೆ ಇದು ಮೆಂಬರ್ಶಿಪ್ ಕಡ್ಡಾಯ ಮಲ್ಪಲೆ ಬೊಕ್ಕ ಐತ ಬಗ್ಗೆ ದಾದ ಅಣ್ಣ ಗಾಡಿ ನಂಬರ್ 7918 ಎರು ಉಡುಪು ನಕಲು ಗಿಡವು ನಕಲು
ಹಾ. ಈ ಸರಿ ಏರ್ ಬೈಕ್ ಅವತ್ತು ಏರ್ ಫ್ಲಾಗ್ ಬರ್ತವೆ ಹಾ. ಮೆಂಬರ್ಶಿಪ್ ಆಗಿಲ್ಲ ಅದನ್ನು ಬಾರ್ಡರ್ಗೆ ಖಂಡಿತ ಖಂಡಿತ ಎಂಗುಲು ತೀರ್ಪುಗಾರನ ಕಲ ಲೀಸ್ಟ್ ಪ್ರತಿ ವ್ಯವಸ್ಥಾಪಕರಲ್ಲಿ ಕೊರ್ಪ ಅಕ್ಕಲು ಏರು ಕಾಸು ಕಟ್ಟದೆ ಅಕ್ಕಲ ಮಾತ್ರ ಕಟ್ಟಂದಕಲ ದಯದಿದ್ದು ನಿಕುಲು ಅಕ್ಕಲ್ನ ಪುದರ್ಲ ಬಾಡ್ರವಲ್ಲಿ ಆಯ್ತು ಒಟ್ಟಿಗೆ ಇತ್ತ ನಮ್ಮ ಅಧ್ಯಕ್ಷ ಅವ ಕಡ್ಡಾಯ ಮಲ್ಪಗ ನೆಕ್ಕೆ ನಿಖಿಲ ಅಭಿಪ್ರಾಯದಾದ ಬಲ್ಲೆ ಅವ ಆಂಡ್ ಬೇದ ನಿಖಿಲದಾಲ ಅಭಿಪ್ರಾಯ ದಯದಿದ್ದು ವ್ಯವಸ್ಥಾಪಕರದಾಲ ಅಭಿಪ್ರಾಯತನ ಬಲ್ಲೆ ಈ ಕೆಲವು ಸುಧಾರಣೆ ಬಗ್ಗೆ ಎಲ್ಲ ಯಜಮಾನರಾಗಲ್ಲ ಐಕ್ ಅಪ್ಪಣ್ಣ ಈ ಸರ್ತಿ ಐಕ್ ಪೂರೈಕ್ಲ ಒಂಜಿ ಫುಲ್ ಸ್ಟಾಪ್ ಏನ ಬಂಡ 10 ನಿಮಿಷಡು ಡಿಸ್ಕ್ವಾಲಿಫೈ ಅಂತ ಐಕ್ ಪೂರೈಕ್ಲ ಉತ್ತರ ತಿಕ್ಕೊಂಡು ಒಂಜೇಟ ತಿಕ್ಕೊಂಡು ಅವು ಅಕ್ಲ ಎಂಜಾಲ ಮಲ್ಪಡ ಆ ಟೈಮ್ ಕಂತೆರಡು ಆಂಡಿರು ಈ ಸರ್ತಿ ಸ್ಪಷ್ಟವಾದ ಹಾಗೆ ನಿಖಿಲ್ ಮಾತೇರಲ್ಲ ಉಂದಾಡತ ಮಾತೇರಲ್ಲ ಇತ್ತದೆ ಬೇತೇರು ಬೇತದಾಲ ಅಭಿಪ್ರಾಯ ಉಂಡ ಬೇತದಲ್ಲ ಯಜಮಾನರಕಲ ಅವನು ಯಜಮಾನರಕಲದಾಲ ಅಭಿಪ್ರಾಯತನ ಬಲ್ಲೆ ನಿಕ್ಲೆದಲ್ಲ ಬೇತೆ ಒಂಜಿ ಲೈಟ್ದ ವ್ಯವಸ್ಥಾಪಕರ ಕಂಡ ಒಂಜಿ ಲೈಟ್ದ ಪಾಯಿಂಟ್ ಖಾಲಿ ಅಷ್ಟು ಈತ ಕೆಲವು ಕಂಪ್ಲೇಂಟ್ ಮೂಜಿ ಗಂಟೆದ ಟೈಮ್ ಕೊಡು ಮೂಜಿ ಗಂಟೆ ಇತ್ತೆ ಅಗಲ್ ಪಂಡ್ಪುನ ಏನ ಬಂಡ ನಿಗಲ್ನ ಕಣಪಳದ ಇರು ಜತ್ತದು ಅವೇನು ಈತೇ ಟೈಮ್ ಐಕ್ಲ ಕೊರ್ದ ಆಚೆ ಏತೆ ಮೂಜ್ ಗಂಟೆ ಇತ್ತೆ ಅಗಲ್ ಪಂಡ್ಪುನ ಅರ್ಥ ಇದಕ್ಕೆ ಕನಪಲದ ಇರು ನಿಗಲು ಜತ್ತಿ ಬೇಕಾ ಬೇತೆ ಇರು ಅಲ್ಪ ಬರ್ರೆ ಕರೆಕ ಆಪ್ಜಿ ಅಣ್ಣತೆ ಅದಾಗ ನಿಗೂಲೆ ಕಣಪಲಯದಗಳು ಮಾತ್ರ ಬಿಡ್ಲೆ ಚಂದ್ರಂ ಜಟ್ರ ತ್ರಿಶಾಲ್ ಒಂಜಿ ಮಿನಿಟ್ ಒಂಜಿ ಅವು ಕಣಪಲ್ಲದಾಗಲ್ಲ ಕೂಡ ಮಲ್ಲ ಪ್ರಾಬ್ಲಮ್ ಒಂಜೇ ಕರೆಂಟ್ ನಿಗುಲು ಎರುಗಿಡವರು ನಿಗುಲ್ಲ ಚೀಟಿಗೆ ಪುಲೆ ಆಜಿ ವೈಟ್ ಐಟ್ ಗಿಡ ನಿಗಲೆಲ್ಲ ಚೀಟಿ ಎಂಗಲ್ಲಕ್ಕನೆ ಎಂಗಲ ವೀಕ್ ಕರಗ ತಿಕ್ಕುಜ ನಿಗಲೆಲ್ಲ ವೀಕ್ ಕರ ತಿಕ್ಕಡು ಒಂಜಿ ಐಟ್ಲ ಗಿಡ ನೆಟ್ಟ ಗಿಡ ಬೇಗ ಆಪುಡು ಬೇಗ ಕೊಡ್ತಿ ನಿಗ ಒಂಜೇ ಕರೆಂಟ್ ಗಿಡ ಉಂಟು ಪದ್ನೇನು ಒಂಜೇ ಕರೆಂಟ್ ಗಿಡ ಏನ್ ಕೊಡ್ತಾ ಬಿಡು ಗಿಡ ಅಲ್ಲ ಮೂಜಿ ಗಂಟೆ ಕೊಡ್ತಾರೆ ಆ ಮೂಜಿ ಗಂಟೆ ಮುಗಿದ ಪಾಸ್ ತಪ್ಪರ ರಡ್ಡೆ ಪಾಸ್ ಅಡೆಗೆ ಕೈದೆ ಅಂತಿಲ್ಲ ಅರ್ಧ ಗಂಟೆಗೆ ಅಡೆಗೆ ಕೈದೆ ಅಂತಿಲ್ಲ ಪಾಸ್ ಇಜ್ಜತೆ ಕೂಡ ಅವು ಬರಲಿಕ್ಕೆ ರೆಫ್ರಿ ನಗರ ಜವಾಬ್ದಾರಿ ಅವು ಅನ್ನೋದು ಒಂದೇ ಕರೆಂಟ್ ಒಂದೇ ಸುತ್ತ ಗಿಡ ಆಡಲ್ಲ ಬೊಕ್ಕೆ ಪಾಸ್ ಕ್ಯಾನ್ಸಲ್ ಎಂಗಲು ಕಾತದು
ಗಂಟೆ ಟೈಮ್ ಕೊಡ್ತಾರೆ ಶಾಲೆ ಎಲ್ಲ ಬರ್ಪ ಎಂಕುಲ ಬಿರೋ ಬತ್ತೆ 4 ಗಂಟೆ ಮತ್ತೊಂದು ಉಂಟು ಅದು ಅಪ್ಪ ಎಂಗಳೆಲ್ಲ ಟೈಮ್ ಹೋಗ್ಬಿಡು ಅವು ಎಂಗಲ 3 ಗಂಟೆ ಕೌಂಟ್ ಆಗ್ಬಿಡದು ಅಂಚತ್ತೈತೆ ನಿಗಲಿಗೆ ಏತ್ ಸ್ಫೂರ್ತಿ ಮೂಡು ಈಗ 3 ಗಂಟೆ ಮೂಜಾರ ಗಂಟೆ ಅವನು ಅದು ನಿಗಲ ಪ್ರಾಬ್ಲಮ್ ದಾದ ದುಮ್ಮರಲಕ 4 ಜೊತೆ ಇರ್ಲಂತಾರೆ 14 ಜೊತೆ ಇರ್ಲಿಲ್ಲ ನಾನು ಜೊತೆ 9 ಜೊತೆ ಗಿಡ ಹೊಡ್ಕೊಂಡು 3 ಗಂಟೆ ಇತ್ತೆ ನಿಗಲ ಕಣಪಲ ಜಪ್ಪುನಾಗ ಬೇತೇರ್ಲ ಜಪ್ಪುನ ಬಿಡ್ಚಿ ನಿಗಲನ್ನೇ ಗಿಡಲಿ ಅತ್ತ ಅಂಚತ್ ಬೇರೆ ಬೇರೆ ಈತ ಏನ್ ಪದ್ರಾಡ್ ಜೊತೆ ಉಲ್ಲಗತ್ತ ಈತ ಪದ್ರಾಡ್ ಜೊತೆ ಅಪ್ಪಣ್ಣ ಆತ ಟೈಮ್ ದಾಗ ಅವು ಅಗತ್ಯ ಇಜ್ಜಿ ಆತ ಸೈನುಂಡು ಅಂದೆ ಅವ್ಳು ಎರು ವರ್ಮ 10 ಜೊತೆ ಕಂಟಿನ್ಯೂ ಇತ್ತು ಬಸ್ಸಲ್ಲ ಪೂರ ಕಮ್ಮಲೋಡ್ಲ 15 ಜೊತೆ ಗ್ರೂಪ್ ರೋಡ್ ಅಂಡೆ ಪೂರ ಕಮ್ಲೋಡ್ ಆಪುಜಿ 50 ಸುತ್ತ ಆಪುನತನ 10 ಜೊತೆ ಕಂಟಿನ್ಯೂ ಉಂಡು ಸುರೂರ್ದ ಲಾಸ್ಟ್ ಮುಟ್ಟ ಪೋಯರ್ಸ ಅವು ಪೋಯರ್ಸ ಕದಪಲ ಎಂಕುಲು 3 ಗಂಟೆ ಮುಗಿತಿನ ಒಲ್ಲ ಇದೆಲ್ಲ ಲೇಟ್ ಆಗ್ತಿದೆ ಬೋಲು ಅತ್ತ ಇಂಚ ಐಕ್ ಒಂದು ಕೆಲಸ ಅಲ್ಪಗ ಇತ್ತೆ ಅಂಚತ್ ಒಂದೇ ಕಡೆ ಗಿಡವನ್ನು ಬಂದೈತೆ ಯಾನು ಒಂಜಿ ಕಡೆ ಗಿಡ ಮೇರೆ ಒಂಜಿ ಕಡೆ ಗಿಡ ಬೇರೆ ಮತ್ತೆ ಯಾನು ಜತ್ತಿ ಕಡೆ ಗಿಡ ಮೇರೆ ಮಿತಾವ ಕಡೆ ಗಿಡವನ್ನು ಇಪ್ಪೇರು ಪೂರ 14 ಜೊತೆ ಒಂದೇ ಕಡೆ ಗಿಡ ಉಂಟು ಪಟ್ಟದ ಗಿಡ ಎಂಕುಲಾರಿ ಗೊತ್ತು ನಮ್ಮ ಮತ್ತನೇ ಗಿಡ ಉಂಟ ನಮ್ಮ ಮತ್ತನೇ ಕಡೆ ಗಿಡವ ನೀರು ಇದನ್ನ ಅರ್ಧ ನೀರು ಗಿಡ ಓ ಅಂತ ಇದನ್ನ ಎಂಕುಲಾರಿ ನಿಶಾನೆ ಕಾಂಪಿಟೇಷನ್ ಪಾಡೋಲ್ಯಾ ಏ ಇದು ಬಿಡ್ತಿ ಆ ಕಿರಿಕಿರಿ ಬಿಡ್ತಿ ಚೀಟ್ ಮಾಡದಾನೆ ಅಪ್ಪು ಸೀಟ್ ಮಾಡ್ಕೊಂಡು ಜಾಬ್ ಎಂಗ್ಲಾಗಿದ್ದಾರೆ ಅಂತ್ಯತ್ತಲ್ಲ ಸರಿ ಸರಿ ಅವು ಬಲ್ಲದೇರು ಕಂಪೇರ್ ಮಾಡ್ಕೊಂಡು ಬಂತಾರೆ ಅರೆ ಬಂದ ಬಲ್ಲದೇರಕ್ಕೂ 10 ಮಿನಿಟ್ ಜಾಸ್ತಿ ಮರ ಕಟ್ಟಿ ಒಂಥರ ಗೇನು ಜೇರು ಬಲ್ಲದೇರು ತಗೊಂಡು ಜೂನಿಯರ್ ಅವ್ರು ಸೀನಿಯರ್ 10 ಮಿನಿಟ್ ಹೆಚ್ಚ ಗೇನು ಜೇರು ಎಂಕುಲು ಬಯ್ಯ ವಾ 10 ಮಿನಿಟ್ ಮಾರೆ 10 ಮಿನಿಟ್ ಜಾಸ್ತಿ ಆಪುಂಡು ಇತೆ 10 ಮಿನಿಟ್ ಮರ ಕಟ್ಟಿನೇರು 10 ಮಿನಿಟ್ ಓಲು ಹೆಚ್ಚು ಆಪ್ ಜಾ ಕರೆಂಟ್ ಬೋರ್ ಬಿನೆ ಒಂಥರ ಗೇನು ಜೇರ ನಾಕಲ ರಿಕ್ವೆಸ್ಟ್ ಪುಣೆಗಳ ಮರ ತೇರು ಎಂಕುಲು ಮೂಜಿ ಮರ ನಿಕಲ್ ಇರುಕಲು ಮರನೇ ಕಟ್ಟುಂಡು ಪ್ರಭಕರಣ್ಣ ಅವು ಇತ್ತೆ ಎಂಚ ಕೊಲ್ದು ಆಯ್ತ ಬಗ್ಗೆ ಐನಾತ್ ಶಾರ್ಟ್ ಮಾಡ್ಬೇಕು ತೂಕ ಬಲ್ಲೆ ಅಧ್ಯಕ್ಷರು ಬೇತೆ ಅವು ಏನು ಬಲ್ಲೆ ಎರುತ್ತ ಯಜಮಾನೆ ಬತ್ತ ನಿರ್ಸರಣೆ ದಾಟಿಟ್ಟು ಉಂತು ನತ್ತು ಎಂಕ್ಲ ಕಮಲ ಸಮಿತಿ ದಕ್ಲೆ ಬತ್ತ ಉಂತು ತೂಪೇರು ಬಕ್ಕ ಅವ್ಲು ಗಲಾಟೆ ಅನ್ಪರದಲ್ಲ ಏರ್ ಪಂಡೆ ಅವೇ ನಿರ್ಣಯ ಎಂಕ್ಲ ಕಮಲ ಸಮಿತಿ ದಕ್ಲೆ ಪಂಡನೆ ನಿರ್ಣಯ ಆಯ್ ಬತ್ತದ ಎನ್ನ ಹಾಕದಂಡು ಅವು ಪಂಡ್ರೆ ಇಚ್ಚಿ ವಾ ಕಮ್ಲೋಡ್ಲ ಅದತ್ತು ಆಂಡ ಕರೆಕ್ಟ್ ಇದು ದಾದಾ ಕೊಂಡ್ಬಿಟ್ಟ ಐಟೊಂದು ಬಾರಿ ಚರ್ಚೆ ಒಂದುಂಡು ಕೆಲ ಕಂಬಳಲ್ಲಿ ಹೇಳು ಮಾತ ವೈಟ್ ಆ ನೀರು ತೂಪುನಿಟ್ಟು ಚರ್ಚೆ ಆಪುಂಡು ಕಂಬಳದ ವ್ಯವಸ್ಥಾಪಕರಾದ ಅದ್ರ ಅಗಲು ಏರೇನು ಕಂಬಳ ನೀರು ತೂವರ ಮಲ್ಪೇರ್ತುಲೆ ಅಗ್ಗಲು ಜಡ್ಜ್ಮೆಂಟ್ ಕೊರ್ನೇಕ್ ನಿಗಲು ಒಪ್ಪೋಡು ಆಂಡ ಪನ್ಯಾನ್ ಒಂಚೂರು ಇತ್ತೆ ಒಂಜಿ ಬೆಳೆ ಹೆಚ್ಚು ಕಮ್ಮಿ ಆಪುಣು ಅಂತ ನಿಗಲು ಒಂದು ಪನ್ರೆ ಯಾವು ಆಂಡ ಐಕ್ ಒರಿಯನೆ ಉಂತವನ ರಡ್ಡು ಜನ ಹಿಂಗಲು ಉಂತ ರಡ್ಡು ಜನ ಉಂತಾಗ 3 ಜನ ಉಂತುಡು ಒಂಜಿ ಕಮ್ಲಡ್ 3 ಜನ ನೀರು ತೂವರಂದೆ ಉಂತುರು ಒಂಜಿ ವ್ಯವಸ್ಥಾಪಕರ್ಲ ಒಂಜಿ ರೆಫ್ರಿಡ್ ಲೆಪ್ಪುವ ಎಂಗ್ಲ ಕೊಡಂಗೆ ಕಮ್ಲಡ್ಲ ಎಂಗ್ಲು 3 ಜನ ಪಿದಾಯ್ದು ಉಂತದ ಒಂಜಿ ರೆಫ್ರಿ ದಾಖಲೆ ಕಾಣ್ತುಂತ ಎಂಕ್ಲು ಪಾರದರ್ಶಕ ನೀರು ಪೂರ್ಣದೇವನ್ಪ ಎಂಕ್ಲೇದಲ್ಲ ಆಯ್ತು ಸುಳ್ಳು ಮಂಡದ ಆತ ನೋಡಿ ಆಯ್ತು ಪಬ್ಲಿಕ್ಲ ಬೊಬ್ಬೆ ಹಣ್ಣು ಎರುತ್ತ ಯಜಮಾನೆಲ್ಲ ಬತ್ತವಲು ಉಂತರು ನೀರು ಪೂರ್ಣ ಮಂಡ ಅಪ್ಪನ ಎಂಗ್ಲು ವ್ಯವಸ್ಥೆಗೆ ಎಂಚ ಅಲ್ತು ಕೊರಡು ಅತ್ತತ್ತು ಆಂಡ ಗೊತ್ತಿತ್ತು ನಗಲೇ ನಿಗಲ್ ಬಂದ್ಪುನ ಸರಿ ಗೊತ್ತಿತ್ತು ನಗಲು ಏರು ಅನುಭವದಾಗಲು ಏರು
ಇತ್ತೆ ಐತ ಜವಾಬ್ದಾರಿ ಏರ್ ಬಂಡ ಕಂಬಳದಾಗಲೇ ಬದ್ಧತೆ ನೋಡು ಮಲ್ಪುನ ಹತ್ತು ಕಂಬಳದ ಸಮಿತಿದಾಗಲೇ ದಿತ್ತ ನೋಡು ದಾನ ಬಡ್ಡನ ದೇ ನೀರ್ ತುವರೆ ಆಯ ಇಮ್ಮೆ ಉಂತ ಅವನತ್ ಆ ಕಂಬಳದ ಏರ್ ಅಧ್ಯಕ್ಷರು ಉಳ್ಳಿರ ಏರ್ ಕಂಬಳ ಮಲ್ಪವಿರ ಅಗ್ಗುಲೇ ಜನ ರೆಡಿ ಮಲ್ಪು ಅದು ಎಂಕಲ್ ಜನಾರ್ದನ ನಾಯಕರು ಗಿರೀಶರು ಯಾನ್ ಮೂಜಿ ಜನ ಪೊಯ್ಸರ್ತಿ ಉಂತುದು ಗಿರೀಶರ್ಲ ಅನುಭವಿಸ್ತೀರು ಜನಾರ್ದನ ನಾಯಕರ ಪ್ಯಾರ್ಲ ಕಮಲ ಎರುಗಿಡದು ವ್ಯವಸ್ಥೆ ಅನುಭವಿಸ್ತೀರು ಆರ್ತುವಿನ ಸರಿಯಾಗಿ ಮಾಡ್ಬಿಡೋ ಚರ್ಚೆ ಒಂದು ಇರುತ್ತೆ ಯಜಮಾನ್ರ ಅದ ಐಕ್ ಬೋರ್ಡು ನಂಡ ಒಂಜಿ ಐನ ಜನ ಐಕ ಸಮಿತಿ ಮಲ್ಪುಗ ನೀರು ತೂಪಿನಾಗಲು ಒಂಜಿ ಉಪ್ಪಡು ಐನ್ ಜನ ಸಮಿತಿ ಮಲ್ಪುಗ ನೀರು ತೂಪಿನಾಗಲೇ ಓ ಹಾ ಅಂದ್ ಕರೆಕ್ಟ್ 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 ಆನಂದ ಅವು ಶೇ ಅತ್ತ ಐಕಿತೆ ಐಕೆ ಏರ್ ಜವಾಬ್ದಾರಿ ಬಂಡ ಕಂಬಳದ ವ್ಯವಸ್ಥಾಪಕರೇ ಜವಾಬ್ದಾರಿ ಐಕೆ ಇತ್ತೆ ಅವೇನೇ ವ್ಯವಸ್ಥೆ ಮಲ್ಪಡು ಕಂಬಳ ವ್ಯವಸ್ಥಾಪಕರಾಗಲಿ 3 ಗಂಟೆ ಉಂಟು ಅಲ್ಲಿ ಅವು ಐಕ್ ವ್ಯವಸ್ಥೆ ಮಲ್ಪ ಅವು ಅತಿಯ ಅವು ಬರಲಿ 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 ಕಂಬಳದ ಅಧ್ಯಕ್ಷರು ವ್ಯವಸ್ಥಾಪಕರು ವ್ಯವಸ್ಥೆ ಮಲ್ದಿದ್ದಾರೆ ಎಂದು ಕಂಬಳ ಡಿಸ್ಟ್ರಿಕ್ಟ್ ಕಮಿಟಿದಾಗೆಲ್ಲ ಕರ್ತವ್ಯ ಕಂಬಳ ಕಮಿಟಿದಾಗ ವ್ಯವಸ್ಥಾಪನೆ ಕರೆಕ್ಟ್ ಉಂಟಂತ ದಯದಿದು ಮಾತ ವ್ಯವಸ್ಥಾಪಕರ ವಿನಂತಿ ನಿಖಲ್ನದಲ್ಲ ಕಂಬಳದ ಡೇಟ್ ಬದಲಾವಣೆ ಇತ್ತಂಡ ನಿಖಲೇ ಮಲ್ತೋ ನೋಡು ದಯಪಂಡ ನಿಖಲು ಬೇತೆ ಕಂಬಳದ ಅಡ್ಜಸ್ಟ್ಮೆಂಟ್ ಮಲ್ತೋ ನೋಡು ದಯದಿದು ಕಮಿಟಿಗೆ ಬರ್ರವಲ್ಲಿ ದಯಪಂಡ ಪ್ರತಿ ವರ್ಷಲ ಚರ್ಚೆ ಬರ್ಪುನು ಎಂಕ್ಲೆಗೆ ಅವು ಡೇಟ್ ಆಯ್ತು ಎಂಕ್ಲೆ ಈ ಡೇಟ್ ಆಯ್ತು ಅಂಚ ಅವರ ಬಲ್ಲಿ ದಯದಿದು ಎಂಕ್ಲೊಂಜಿ ಇದು ರಫ್ ಒಂದು ಮಲ್ದ ಮುರಾಣಿ ಮಲ್ತದ ಮತ್ತೆ ನಮನ ಶುರು ಒಂದು ದಯದಿದ್ದು ಈ ಸರ್ತಿದ ಕಂಬಳದ ದಿನ ನಿಗದಿದ ಹಂತಕ್ಕೆ ಬರಂದಿಲ್ಲ ದಯದಿದ್ದು ವಿನಾಕಾರಣ ಚರ್ಚೆ ಮಲ್ತಂಡ ಅವು ದುಂಬೆ ಪೋಪುನತ್ತಂದೆ ಕಾರ್ಯಕ್ರಮ ಮುಂದುವರಿಸಿ ದಯದಿದ್ದು ಗಮನಿಸಲೆ ನಮ್ಮ 10 ವರ್ಷದಿಂದ ಚರ್ಚೆ ಮಾಡ್ತದಲ್ಲ ಈ ಸ್ಟ್ಯಾಂಡರ್ಡ್ ಇರಲಿ ಮಾತ್ರ ಗಿಡ ಹೊಡೋದು 20 ತಗೊಂಡದ 22 ತಗೊಂಡದ ಸಾಧಾರಣ ಒಂಜಿ ಇತರ ಏನೋ ಚರ್ಚೆ ಮಾಡ್ತದೆ ಮಾತ್ರ ವಿಭಾಗ ಉಂಟ ಖಾಲಿ ಸಾವಿರದ ವಿಭಾಗದ ನಮ್ಮ ಅನ್ಯಾಯ ಮಾಡ್ಕೊಂಡು ನಮ್ಮ ಅನ್ಯಾಯ ಅಪ್ಪ ಬಲ್ಲದ ಕಡೆ ಆಯನಲ್ಲಿ 20 ತಗೊಂಡದ ಬರ್ಕೊಂಡ ಆಯನ್ನ ರಿಜೆಕ್ಟ್ ಮಾಡ್ಬಿಡು ಬಲ್ಲದ ಕೊಂಚ ಈಚೆ ತಗೊಂಡು ಬಾರ್ದು ಯಾರು ನಾವೇರ್ದ ಬಲ್ಲ ಐತೆ ನಾವೇರ್ದಲ್ಲಿ ಐತೆ ಬಲ್ಲದಲ್ಲಿ ಈಚೆ ತಗೊಂಡು ಮಾತ್ರ ನಾನು ಮತ್ತು ಕೊಂಚ ಮಲ್ಪನೆ ಇಟ್ಟೆ ಅದು ವೈಯಕ್ತಿಕ ಅಭಿಪ್ರಾಯ ಗಿಡ ನಾವೇರ್ದ ಎಲ್ಲಿ ಆಗಲು ಸಾಧಾರಣ 150 ಜೊತೆ ಉಂಡತ್ತೆ 4 ಗಂಟೆ ಸಮಿಕ್ ಬರ್ಪೇರು 4 ಗಂಟೆ ಅಂಡ ಈ 4 ಗಂಟೆ ಬಲ್ಲದ ಬಲ್ಲಾಗಲ್ನ ಆಜಿ ಸಾಲ ಆಬಜಿ ಆಬಣೆ ಆಬಜಿ ಲೇಟ್ ಪ್ರಭಕರಣ ಸರಿ ಇತ್ತನೆ ಸರಿ ಒಪ್ಪಡು ಬಲ್ಲದ ಕಂಬಳ ಮೈನ್ ಲೇಟ್ ಆಪುನು ಬಲ್ಲದ ಮಲ್ಲಾಗಲೇ ಹಿಡ್ದೆ ನಾನು ಒತ್ತೋದು ಬಂದ್ಪ್ಯಾನ ಇಂದಾಲ ಒಂದು ಬೇಜಾರೆಲ್ಲ ಬೇಜಾರು ನೆರಿಯಡೆಲ್ಲ ಬೇಜಾರು ಬಲ್ಲದ ಮಲ್ಲಾಗಲು ಮಲ್ತೇರಿಂದಂಡ ಫಾಲೋ ಮಲ್ತೇರಿಂದಂಡ ಬೊಕ್ಕದಾಗಲು ಪೂರ ಬೇರೋಡ್ಬಾರ್ದು ಏನ್ ಬೇರೆ ನಾವೇರ್ದ ಮಲ್ಲಾಗಲ್ಲ ಏನು ಪೂರಾಗೇನು ಬೇರೆ ಬಲ್ಲದಾಗ ಬತ್ತದ ಮೂಲ ಬಲ್ಲ ಕೊರ್ರೆ ನಿಕ್ಲೆಗೆ ಕರೆಕ್ಟ್ ಬತ್ತದು ಎರು ಬತ್ತು ಉಂತದು ಬಲ್ಲ ಕೊರ್ರೆ 15-20 ನಿಮಿಷ ತಾಗೋಣ ಅಂದೇತೆ ಬನ್ನಿ ಆ 20 ನಿಮಿಷ ಎರು ಉಡ್ಪೇರು 5 ಜೊತೆ ಎರು ಉಡ್ಪೇರು ಪ್ರಭಕರಣ ಅವು ಈರ್ ಬಣ್ಣ ಸರಿ ನಾಯರ್ದಕ್ಲೆ ಒಂದು ಟೈಮ್ ಫಿಕ್ಸ್ ಇದೇ ಟೈಮ್ ಇತ್ತಿನೇರಕ್ಕೂ ಸಾಲ್ ಕೊರಡ ಬರ್ಚ ಬಂದೊಂಜಿ ನಮ್ಮ ಸಭೆ ನಿರ್ಣಯ ಮಲ್ಪರಂಡು ನಾರ್ದ ಎಲ್ಲಿಕ್ ಮಾತ್ರ ಅತ್ತೆ ಬಲ್ಲದ ಎಲ್ಲಿಕ್ಲ ಬಲ್ಲದ ಮಲ್ಲ ನಾರ್ದ ಪೂರೈಕ್ಲ 5 ಹೆಚ್ಚು ಸಮಯಕ್ಕೆ ಇತ್ತಿನಕ್ಕೆ ಹಾಗೆ
ಸಾಲದ ಅವಕಾಶ ನೆಜ್ಜಿಂದು ಒಂಜಿ ತೀರ್ಮಾನ ಮಲ್ಪುಂಡ ಈ ಸಭೆ ಟಾವಡು ಓ ಅದ ಅವು ಮಲ್ಪುನಂಡ ಹೋಯ್ದಣ್ಣ ಅವು ಮಲ್ಪುನಂದ ಅವು ಒಂಜಿ ಐಕ್ಲೊಂಜಿ ನಿರ್ಣಯ ದತ್ತೊನ್ಗ ಮಲ್ಪುನಂದ ಅವು ನಿಗಲ ಎರಡನೇ ಯಜಮಾನ್ರ ಲೈಕ್ ಒಪ್ಪಿಗೆ ಕೊರನ ಐಕ್ಲೊಂಜಿ ನಿರ್ಣಯ ದತ್ತೊನ್ಗ ಇದೇ ಸೆಕೆಂಡ್ ನಾನು ಮಲ್ಪುಗ ಐಕಿ ಇನಿ ಅಣ್ಣ ಅಬ್ಜೆಕ್ಷನ್ ಅಂತ ಇನಿ ಹಾಕ್ಲಿತ್ತೆ 14 ಸೆಕೆಂಡ 15 ಸೆಕೆಂಡ ಐ ಫಿಕ್ಸ್ ಮಲ್ಪುಗ ಐದು ದಿನ నాకు ಸಾಲ ಹೆಜ್ಜೆ ಹಾಕ್ಲಿ ಅದ ಐಕ ಸಾಲ ಹೆಜ್ಜೆ ಅನ್ಲಕ್ಕ ಮಲ್ಪುಗ ಮಾತ ವಿಭಾಗಕ್ಲ ಎಲ್ಲೇ ನಾಯರ್ಗಂದತ್ತು ಎಲ್ಲೇ ಬಲ್ಲಗ್ಲ ಟೈಮಿಂಗ್ ಮಾತ ಈತ ಬಲ್ಲ ಸಭೆ ಚಂದ ಆಪುಜಿ ಇದರಲ್ಲಿ 10 ಜನ ನಮ್ಮ ಕೊಲ್ಲುದು ಒಂದೊಂದು ಎಕ್ಕೊಂದು ಸ್ಟ್ಯಾಂಡರ್ಡ್ ಮಲ್ಪುಗ ಸರಿ ಐಕ ಒಪ್ಪಿಗಾತ ಮಾತಾರಲ್ಲ ಐಕ ಒಪ್ಪಿಗಾತ ಮಾತಾ ಕಮಿಟಿ ಮೇನ್ ಕಮಿಟಿ ತಗೊಂಡು ಕೊಲ್ದು ಮಾತಾಡ್ಲು ಒಂದೊಂದು ಟೈಮಿಂಗ್ ಅವು ಪಕ್ಕ ಬೋರ್ಡೇ ಮಾಡ್ತಿದ್ದೀನಿ ಆ ಬ್ಯಾನರೇ ಮಾಡ್ತಿದ್ದೀನಿ ಮಾತ ಕಂಪ್ಲೋಡ್ಲ ಬ್ಯಾನರ್ ಈ ತರ ಮಾತ್ರ ದಯದಿದ್ದು ನನಿತೆ ಈ ಅಂತಿಮ ಚರ್ಚೆದಾದ ಬಣ್ಣಗ ಬರ್ಪಿ ವರ್ಷದ ಕಂಬಳದ ದಿನ ನಿಗದಿ ಅಂತಿಮ ಮಲ್ತನ ದಂಡ ನಮ್ಮ ಬೊಕ್ಕ ಸಭಾ ಕಾರ್ಯಕ್ರಮದ ಒಂಜಿ ಪೋರಾಪುಂಡು ದಯದಿದ್ದು ಗಮನಿಸಲೆ ಒಂಚೂರು ಮಾತಿರಲಿ ಇಂಚಿ ಗಮನ ಹರಿಸೋಳು ಈ ಸರ್ತಿ ದಯವಿಟ್ಟು ಗಮನಿಸಲಿ ಅಣ್ಣ ನವೆಂಬರ್ 14 ಈ ವರ್ಷದ ದಿನ ನಿಗದಿತ ಕಾರ್ಯಕ್ರಮವನ್ನು ನಮ್ಮ ಒಂದು ತಡದ ಒಣ ಸಾಯಿಬಕ್ಕ ನಮ್ಮ ದಿವೊಂದುಲ್ಲ ಇತ್ತೆ ಈ ಮಾತಾ ಸಭೆಟ್ಲ ಸಹಕಾರ ಕೊರ್ನ್ಯ ಎರಲನ ಯಜಮಾನ ನಗಲು ಅಂಚನೆ ವ್ಯವಸ್ಥಾಪಕರನಗಲಿಗೆ ಒಂಜೆ 12 ವಂದನೆ ಅರ್ಪಣಿಸ ಒಂದು ಅಂಚನೆ ತೀರ್ಪುಗಾರರನ್ನ ಮಾತ ಬಂಧುಲೆಗಳ ಸ್ವಾಗತವನ್ನು ಬಯಸೊಂದು ಈ ಸರಿ ಮಾತ ತೀರ್ಪುಗಾರೆಲ್ಲ ಸದಸ್ಯತ್ವ ಕಡ್ಡಾಯ ಎಂದು ಬಂತಿರು ದಯದಿದ್ದು ತೀರ್ಪುಗಾರನ ಸಂಚಾಲಕರನ್ನ ಸುದೀಶ್ ಕುಮಾರ್ ಬಂಗಾಡಿ ದಯದಿದ್ದು ಈ ಬಗ್ಗೆ ಗಮನ ಹರಿಸೋಡು ಮಾತಾ ತೀರ್ಪುಗಾರ ಬಂಧುಲೆಗೆ ಈ ಬಗ್ಗೆ ಸೂಚನೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ದಯದಿದ್ದು ನನ್ನ ಒಂದು 2 ನಿಮಿಷದವಲ್ಲ ಈ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಅಲ್ಪ ಅದನ್ನೆಟ್ಟ ಇದು ಮುಟ್ಟದ ಮಟ್ಟಿಗೆ ನವೆಂಬರ್ 14 ಪಣಪೀಲ್ ಕಮಲಂದು ಮುರಾಣಿ ಮಲ್ತದ ನವೆಂಬರ್ 21 ಕೋಡಂಗೆ ನವೆಂಬರ್ 28 ಕೊಕ್ಕೆ ಪದವು ಡಿಸೆಂಬರ್ 5 ಹೊಕ್ಕಾಡಿಗೋಳಿ ಡಿಸೆಂಬರ್ 12 ಬಾರಾಡಿಬೀಡು ಡಿಸೆಂಬರ್ 19 ಮಂಗಳೂರು ಡಿಸೆಂಬರ್ 26 ಮೂಲ್ಕಿ ಜನವರಿ 2 ಮಿಯಾರು ಜನವರಿ 9 ನರಿಂಗಾಣ ಜನವರಿ 16 ಅಡ್ವೆ ಜನವರಿ 23 ಮೂಡಿಬಿದ್ರೆ ಜನವರಿ 30 ಐಕಳಭಾವ ಫೆಬ್ರವರಿ 6 ಪುತ್ತೂರು ಫೆಬ್ರವರಿ 13 ಜಪ್ಪಿನಮೊಗರು ಫೆಬ್ರವರಿ 20 ವಾಮಂಜೂರು ಫೆಬ್ರವರಿ 27 ಎರ್ಮಾಳ್ ಮಾರ್ಚ್ 6 ಬಂಟ್ವಾಳ ಮಾರ್ಚ್ 13 ಬಂಗಾಡಿ ಮಾರ್ಚ್ 20 ವೇಣೂರು
ಮಾರ್ಚ್ 27 ಉಪ್ಪಿನಂಗಡಿ, ಏಪ್ರಿಲ್ 3 ಗುರುಪುರ, ಏಪ್ರಿಲ್ 10 ಬಳ್ಕುಂಜೆ, ಏಪ್ರಿಲ್ 17 ಹರೇಕಳ, ಏಪ್ರಿಲ್ 24 ಬಡಗಬೆಟ್ಟು, ಈ ನಡುವೆ ಬಳ್ಳಮಂಜ ಡಿಸೆಂಬರ್ 27. ಅಣ್ಣ ವ್ಯವಸ್ಥಾಪಕರಗಳ ಅವು ಎಕಡೆ ಪ್ರೈಸ್ದ ಒಂಜಿ ಎರ್ಲೆ ನೆಂಜ ಮಂಡ್ರಗಳು ನಿಗಂಡು ಮಲ್ತೇರು ಐಕ್ ಸುಕುಮಾರಣ್ಣೆಲ್ಲ ಆರು ಪಂತೇರು ಮುರಣ್ಣ ಪಂತೇರು ದಯ ಪಂಡ ಮಲ್ಲೆಕ್ ರಡ್ಡು ಒಂಜಿ ಎಲ್ಲೇಕ್ ಒಂಜಿ ಅರ್ಧ ಕೊರೋಡು ಪಣ್ಣದು ಅವು ಮಾತ ವ್ಯವಸ್ಥಾಪಕರಗಳ ಮಾತ ಎರ್ಲೆ ಯಜಮಾನ್ರಾಗಲು ಇತ್ತದು ಒಂದು ಯಜಮಾನ್ರಾಗಲು ಒಂಜಿ ಬೇಡಿಕೆಲ್ಲ ಅದತ್ತು ಆಂಡ ಕನಿಷ್ಠ ಅರ್ಧ ಕಾಲು ಒಂಜಿ ಇಜ್ಜಿಂದು ಅರ್ಧ ಕಾಲು ಕೊರ್ಪನ ಬಲ್ಲಿಂದು ಐಕ್ ದಯದಿದ್ದು ಎಕಡೆ ಪಂತೇರು ಸುಕುಮಾರ್ ಜಾಸ್ತಿ ಕೊರೋಡು ಆ ಎರ್ಲೆ ನೆಂಜ ಮಾಡ್ರ ಅಲ್ಲೇ ಒಂಜ ಪಕ್ಕ ಬರ್ತದೆ ಅವು ಎಕಡೆ ಬಂತ ಈತ ಒಂಜಿ ಅರ್ಧ ಅರ್ಧ ಕಮ್ಮಿ ಕೊರ್ಪಿನ ಬರ್ತಿಂದು ಒಂಜಿ ನಿರ್ಣಯ ಮಲ್ಪಗ ಒಂದು ನಮ್ಮ ಕಂಬಳ ಕೂಟೋಗಳು ಒಂಜಿ ಗೌರವ ಕೊರ್ಪಿನ ಮಾತ ವಿಭಾಗ ಜಾಸ್ತಿ ಕೊರಲಿ ಒಂಜಿ ಜಾಸ್ತಿ ಕೊರಲಿ ರಡ್ಡು ಒಂಜಿ ಕೊರಲೆ ಅದ್ರ ಮೂಜಿ ಒಂಜಿ ಕೊರಲೆ ಅವು ನಿಗಲೇ ಮುರ್ತಿನ ವ್ಯವಸ್ಥಾಪಕರ ನಕ್ಲೆಗೆ ಅರ್ಧಲ ಒಂಜಿಲ ಮಲ್ಪುಲೆ ಮಿನಿಮಮ್ ಮಾತಾಗ ವಿಭಾಗ ಮುಕ್ಕಾಲು ಪುರ ಬರ್ತಿ ಮುಕ್ಕಾಲು ಆರು ಬಂಡೇರು ಮುಕ್ಕಾಲು ಬರ್ತಾನೆ ಅರ್ಧ ಕಾಲು ಇಂಚ ಕೊಡ್ತಾರೆ ಪೋಯ್ ಸರಿ ಕಾಲು ಏರ್ಲ ಕೊಡ್ತಾರ ಕಾಲು ಪವನ್ ಏರ್ ಕೊಡ್ತೀನಿ ಏರ್ ಕೊಡ್ತೀನಿ ಬನ್ಲಿ ಏರ್ ಕೊಡ್ತೀರಿ ಅಗಲೇ ಬಂದು ಬಿಡ್ಕ ಅರ್ಧ ಪವನ್ ಅರ್ಧ ಜಾಸ್ತಿ ಮಲ್ಬಿಡ್ಬೇಕು ಒಂಜಿ ಮಲ್ಲ ಏರುಕಲಿಗೆ ರಡ್ಡಲ ಒಂಜಿಲ ಮಲ್ಪುಗ ಈತ ಅನುದಾನ ಎಲ್ಲ ತಿಕ್ಕೊಡು ಆತ ಬಲಾತ್ಕಾರ ಇದ್ದಿದಲ್ಲ ಆಯ್ನಾತ ಎಡ್ಡೆ ಕಂಬಳದಗಳು ನಮ್ಮ ರಡ್ಡು ಒಂಜಿ ಕೊರ್ಕ ಬಾಕಿದಗಳು ಒಂಜಿ ಅರ್ಧರ್ದು ಕಮ್ಮಿ ಮಲ್ಪುಂದು ಬರ್ತೀವಿ ಒಂಜಿಲ್ಲ ಅರ್ಧ ಜಾಸ್ತಿ ತಗೊಳ್ಳು ರಡ್ಡು ಒಂಜೇ ಕೊರ್ಲೆ ಬಲ್ಲದ ಮಲ್ಲ ಎರುಕುಲ ಒಂಜಿ ಅರ್ಧ ಕೊರ್ಪರ್
ಐದು ಬಕ್ಕ ನಾಯರ್ದ ಎಲ್ಲೇ ಇರ್ಕುಲ ಒಂಜಿ ಅರ್ಧ ಕೊಡ್ಪಾರ ಕಾಲು ಕೊರ್ರೆ ಇಜ್ಜಿ ಮಾಡ್ಪಾರ್ದೆ ಅದ ಬಲ್ಲದಲ್ಲ ನಾಯರ್ದ ಎಲ್ಲಿ ಇರಲ್ಲ ಒಂದೇ ಸ್ಟ್ಯಾಂಡರ್ಡ್ ಅಪ್ನೆ ಬಕ್ಕ ಒಂದೇ ಮಲ್ಪಲೆ ಇನ್ನಕ್ಕೆ ಒಂಜಿ ಅರ್ಧ ಮಲ್ಲೆಕ್ಕೆ ರಡ್ಡು ಒಂಜಿ ಒಂಜಿ ಅರ್ಧ ಕೊಡಿ ನಾಯರ್ದ ಎಲ್ಲಿ ಇರ್ತ ಸ್ಟ್ಯಾಂಡರ್ಡ್ ಸ್ಟ್ಯಾಂಡರ್ಡ್ ನಿಜ ನೆಟ್ ಮಾತ್ರ ಕಾಲ್ ಸ್ಟ್ಯಾಂಡರ್ಡ್ ಕೂಲೆ ಫಸ್ಟ್ ದಾಯ ಒಂಜರ ಪೋಮ್ ಬಲ್ದ ಸೆಕೆಂಡ್ ದಾಯ ಒಂಜಿ ಪೋಮ್ ನಾಯರ್ದ ಎಲ್ಲಿ ಬರ್ಬಾರ ಒಂಜಿಲ ಅರ್ಧ ದೀಕ ಓಕೆ ಈರ್ ಬಂಡಿ ಕೊಪ್ಪೆ ನಾಯರ್ದ ಎಲ್ಲಿಯೇ ಕೇಳ್ತಿಪ್ಪಾರು ಮುಕ್ಕಲ್ಲ ಅರ್ಧಲ್ಲ ದೀಕ ಮುಕ್ಕಲ್ಲ ಅರ್ಧಲ್ಲ ಮುಕ್ಕಲ್ ಬರ್ಕೊಂಡ ಒಂಜೆರಡು ಕೊಡ್ಲಿಕ್ಕೆ ಮತ್ತೆ ಒಂಜಿಲ ಅರ್ಧಲ್ಲ ಮುಕ್ಕಲ್ಲ ಅರ್ಧಲ್ಲ ಅಂತಲೇ ಜನ ಅರ್ಧ ಅರ್ಧ ಕಾಲ ಬಂದ್ಲಿ ಇಲ್ಲಿಗೆ ತುಂಬದಲ್ಲ ಕರ್ಕೊಂಡ ಮತ್ತೆ ನಮ್ಮ ಹತ್ರ ಬನ್ನಿ ಬಾಕಿದೆಲ್ಲ ಎಲ್ಲರೂ ಬಂಗ್ಲಾ ಅವು ಅದೆಲ್ಲ ಒಂಜಿ ಸ್ಟ್ಯಾಂಡರ್ಡ್ ಪ್ರೈಸ್ ಮಲ್ಪಲೆ ಒಂಜಿ ಸ್ಟ್ಯಾಂಡರ್ಡ್ ಪ್ರೈಸ್ ಸ್ಟ್ಯಾಂಡರ್ಡ್ ಪ್ರೈಸ್ ಮಲ್ದ ಲಿಸ್ಟ್ ಮಲ್ದ ಕನ್ನಪಲಯದ 7 ಕೋಲು ನೀರು ಪಾಡ್ನ್ಯಾಗ 5 ಕೋಲು 6 ಕೋಲು ನೀರು ಪಾಡ್ನ್ಯಾಗ 1 ಕೋಲು ಮಲ್ಲದ ಮಲ್ಲ ಎಂಬು ಫಸ್ಟ್ ಹೊತ್ತಿನಾಗ 1 ಕೋಲು ಸೆಕೆಂಡ್ ಹೊತ್ತಿನಾಗ 1 ಕೋಲು ನಾಯರ್ದ ಫಸ್ಟ್ ಹೊತ್ತಿನಾಗ 1 ಕೋಲು ಮಲ್ಲದ 1 ಕೋಲು ಸೆಕೆಂಡ್ ಹೊತ್ತಿನಾಗ 1 ಕೋಲು ಒಂದೇ ಅರ್ಧ ಅಡ್ಡಪಲಯದಾಗ ಎಲ್ಲಿ ಅಡ್ಡಪಲಯದ ದಾಯ ಗೊತ್ತುಂಡೆ ಅಡ್ಡಪಲಯ ದಾಯಕ ನಮ್ಮ ಒಂಜಿ ಅರ್ಧ ಕೊಟ್ಟ ಆಯನ ನಾಯರ್ ದಾಯಕಲ ನಾಯರ್ದ ಎಲ್ಲಿಯಕ್ಲ ಬಲ್ಲದ ಎಲ್ಲಿಯಕ್ಲ ಕಂಪೇರ್ ಮಾಡ್ತೀನಿ ಕಾಪು ಆಯ್ತು ಆಯಾಗ ಒಂದೇ ಕಾಲ ಮುಕ್ಕಲ್ ಬೋನ್ಲ ಅಡ್ಡಪಲಯದ ಒಂದೇ ಕಾಲ ಅವು ದಾಯ ಪಂಡ ಒಂಜಿ ಸ್ಟ್ಯಾಂಡರ್ಡ್ ವೈಸ್ ಕೊಟ್ನಾಗ
ಫೈನಲ್ ಅತ್ತ ಅಂದೆ ಹಲೋ ಒಂಜಿ ಅಂದು ಒಂಜಿಲ ಅರ್ಧಲ ಒಂಜಿಲ ಅರ್ಧಲ ಸುಕ್ಕಲ್ ಮತ್ತೆ ಅವ್ರ ಅಕಳೆ ಅವಿಂಜಿನ ವಾ ಒಂಜರತ್ತು ಒಂದು ಒಂದು ಅಡ್ಡಪಲ್ಲ ಐತಿ ಅಡ್ಡಪಲ್ಲ ಒಂಜಿಲ ಅರ್ಧಲ ಕೊಂಜರೆಲ್ಲ ಕಂಪಲ್ಸರಿ ಕಾರ್ಯಕ್ರಮಕ್ಕೂ ಬತ್ತನ ಮಾತ ಕಮಲಾಭಿಮಾನಿ ಬಂಧುಲಿಗೆ ಒಂಜೆ ಪಾತೆರಡು ಸೊಲ್ಮೆ ಸಂದಾಯಿತ ಮಲ್ತು ಈ ಸಭಾ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎತ್ಕೊಂಡೊಂದುಲ್ಲೆ ಇನ್ನಿತ ಈ ಸಭಾ ಕಾರ್ಯಕ್ರಮ ಪದಗ್ರಹಣ ಕಾರ್ಯಕ್ರಮ ರಾಜ್ಯ ಕಮಲ ಸಮಿತಿದ ಅಧ್ಯಕ್ಷರು ಜಿಲ್ಲಾ ಕಮಲ ಸಮಿತಿಯ ಗೌರವ ಅಧ್ಯಕ್ಷರು ಶ್ರೀಯುತ ಬೆಳಪು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟರು ಅಂಚನೆ ರಾಜ್ಯ ಕಮಲ ಅಸೋಸಿಯೇಷನ್ ಪ್ರಧಾನ ಕಾರ್ಯದರ್ಶಿಗಳು ಏನಿನ ಮುಳಿಕಾರ್ ಕಂಗನಮನೆ ವಿಜಯಕುಮಾರರು ಕೋಶಾಧಿಕಾರಿಗಳು ಏನಿನ ಮುಚ್ಚೂರು ಲೋಕೇಶ್ ಶೆಟ್ಟರು ಅಂಚನೆ ಇನ್ನಿತ ಈ ಸಭಾ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಅತಿಥಿಗೆ ಆದ ಹಿರಿಯರೇನಿನ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರು ಅಂಚನೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು ಮೇರೆನೆ ನೂತನ ಅಧ್ಯಕ್ಷರಾಯನ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲೇರೆ ವೇದಿಕೆಗೆ ಲೆತ್ತೊಂದು ಬರಡು ಬಂದು ವಿನಂತಿ ಮಲ್ತೊಂದಲ್ಲ ದಯದಿದ್ದು ಚಂದ್ರಹಾಸ ಸಾಧು ಸನಿಲೆ ಚಂದ್ರಹಾಸೇರಿ
ಇನ್ನಿತೆ ಈ ವೇದಿಕೆಡೆ ಶ್ರೀ ಬೆಳಪು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ರು, ವಿಜಯ್ ಕುಮಾರ್ ಕಂಗಿನ ಮನೆ, ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರು, ಕೊಳಕೀರೊತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು, ಅಂಚನೆ ಯರ್ಮಾಳ್ ರೋಹಿತ್ ಹೆಗ್ಡೆ, ಕಮಲ ಸಮಿತಿದ ನೂತನ ಅಧ್ಯಕ್ಷರೇನಿಚಿತ್ನ ಚಂದ್ರ ಸಾಧುಸನಿಲ್ಲರೆ, ಕೋಶಾಧಿಕಾರುಲೇನಿಚಿತ್ನ ಸಿದ್ದಕಟ್ಟೆ ಪಡುಂಬ ಸಂದೀಪ್ ಶೆಟ್ರು, ಅಂಚನೆ ಜಿಲ್ಲಾ ಕಾಂಗ್ರೆಸ್ ಸಮಿತಿದ ಉಪಾಧ್ಯಕ್ಷರಾಯನಿಚಿತ್ನ ಇರ್ಲಿನ ಯಜಮಾನರು ವ್ಯವಸ್ಥಾಪಕರಾಯನಿಚಿತ್ನ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರು ದಯದಿದ್ದು ವೇದಿಕೆ ಬರಡು, ಅಂಚನೆ ಶ್ರೀಯುತ ರಶ್ಮಿ ಶೆಟ್ಟಿ ನೋಣಾಲ್ ಗೊತ್ತು ದಯದಿದ್ದು ಸರ್ ಇರ್ಲ ಬರಡು, ಇರ್ಲಿನ ಯಜಮಾನರ ವಿಭಾಗದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರರು ದಯದಿದ್ದು ವೇದಿಕೆ ಬರಡು, ಅಂಚನೆ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ರು ಬಲ್ಲೆಣ್ಣ, ಮೋರ್ಲ ಗಿರೀಶ್ ಆಳ್ವೇರೆ, ಇರುವೈಲ್ ಪಾಣಿಲ ಶಶಿ ಚಂದ್ರ ಸಾಲ್ಯಾಣ್ರು ಸಸಣ್ಣ ಬಲೆ, ಬೋಳದ ಗೊತ್ತು ಸಂತೋಷ್ ಶೆಟ್ರು, ಕಾಂತಾವರ ಸೃಷ್ಟಿ ಉದಯ್ ಅಚ್ಚಣ್ಣ ಶೆಟ್ರು, ಅಂಚನೆ ನಮ್ಮ ಜೊತೆ ಕಾರ್ಯದರ್ಶಿಚಿತ್ನ ಬೆಳ್ಳಿಕ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡೇರು ಕೇಶವಣ್ಣ ವಿಜಯಣ್ಣ ಬಲ್ಲಿ ಅಣ್ಣ ಒಂತೆ ಆಯ್ನತ್ತು ದೂರೋಡು ಉತ್ತೊಂದಿತ್ನಾಗಲಿ ಎದುರು ಬರ್ತದೆ ಸಹಕಾರ ಕೊರಡು ಕುಲದ ಸಹಕಾರ ಬಲ್ಪಡು, ಬಂದುಲೆ ಮಾತೇರಿಗೆ ತೆರೀಲಿಕ್ಕನೆ ಕಂಬಳ ಸಮಿತಿ ಮೂಜುವರ್ ಶುಗರ ಪದಾಧಿಕಾರಿಗಳ ಬದಲಾವಣೆ ಪದಗ್ರಹಣ ಕಾರ್ಯಕ್ರಮ ಒಂದು ದುಂಬುಡ್ದು ಇಂಚಿ ನಡತೊಂದು ಬತ್ತನಚ್ಚಿನ ಪ್ರಕ್ರಿಯೆರು ಈ ವರ್ಷ 26-27 ಹೊಸ ಪದಾಧಿಕಾರಿಗಳ ನೇಮಕಾದ ಮಕ್ಕಳ ಪದಾಗ್ರಹಣ ಕಾರ್ಯಕ್ರಮ ಐತು ಒಟ್ಟುಗು ಬರ್ಪಿನ ವರ್ಷದ ಕಂಬಳೋಲ್ ಪೂರ ವಾ ರೀತಿ ನಡಪಡು ನೆಕ್ಕ ಎಂಚ ರೂಪುರೇಷೆಯಲ್ಲಿ ಮಲ್ಪಡು ಬನ್ಮನ ದೃಷ್ಟಿಡೆ ಐಕ ಚರ್ಚೆ ಮಲ್ಪರ ಐತು ಒಟ್ಟುಗು ಇನಿತಿ ಪದಗ್ರಹಣ ಕಾರ್ಯಕ್ರಮಕ್ಕೂ ಪತ್ತನಚಿತ ಮಾತೆರ್ಲ ಕಂಬಳಾಭಿಮಾನಿ ಬಂಧುಲೆಗೆ ವ್ಯವಸ್ಥಾಪಕರನಗಲೆಗೆ ಪೂರ ಒಟ್ಟುಗು ಲೆಪ್ಪಲಿನ ಕೊರಂದು ದಯದಿನಿಗಲೆ ಇತ್ತನ ಆಸನಗಳು ಪೂರ ಕುಲುದು ಸಹಕಾರ ಕೊರಡು ಬಂದು ವಿನಂತಿ ಮಲ್ತಂದುಲ್ಲ ಇನಿತ ನಮನ ವೇದಿಕೆಡೆ ಜಿಲ್ಲಾ ಕಂಬಳ ಸಮಿತಿದ ಗೌರವ ಅಧ್ಯಕ್ಷರೇ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಅಧ್ಯಕ್ಷರ ಲಾಭನ ಚಿತ್ನ ಆದಿತ್ಯನ ಚಿತ್ನ ಶ್ರೀ ಬೆಳಪು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ರು ಮೇರೆಗೆ ಆತ್ಮೀಯವಾಯಿನ ಸ್ವಾಗತನು ಇನಿತಿ ಕಾರ್ಯಕ್ರಮಕ್ಕೂ ಬಯಸೋದಿಲ್ಲ ಮೇರೆಗೆ ನೂತನ ಅಧ್ಯಕ್ಷರ ನಿಂಚಿನ ಏರಿಮಾರ್ ಚಂದ್ರಾಸ ಸಾಧು ಸನಿಲೇರೆ ಕಂಬಳದ ಗೌರವದ ಶಾಲನ್ನು ಪಾಡ್ದೆ ಈ ಕೂಟಗೂ ಮೋಕೆರಡು ಎದುಕೊಂದಿಲ್ಲೇರು ಸ್ವಾಗತ ಅಣ್ಣ ದಯದಿದೆ ಚೂರು ಎದುರು ಬತ್ತುಕುಲ್ಲೇ ಮೂಲ ಆಸನೋಡು ಕಾಲಿಂಡು ದಯದಿದ್ದು ಉತ್ತೊಂದಿತ್ತನಾಗ ಅಂಚನೆ ನಮ್ಮನ್ನು ಇನ್ನಿತ ಸಭಾ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಲೆರಡುವರಿ ಹಿರಿಯರ ನಚಿತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರಿಗೆ ಈ ಕೂಟಗೂ ಇನ್ನಿತ ಈ ಸಭಾ ಕಾರ್ಯಕ್ರಮಕ್ಕೂ ಸ್ವಾಗತವನ್ನು ಬಯಸೋದಿಲ್ಲ ಚಂದ್ರಾಸ ಸಾಧಿಸಲೇರು ಮೆರೆಗಲ ಗೌರವದ ಶಾಲನ್ನು ಪಾಡ್ದು ಈ ಸಭೆಗೆ ನನ್ನವರೇ ನಮ್ಮನ್ನು ಹಿರಿಯ ಕಂಬಳ ಸಮಿತಿತ ಅಧ್ಯಕ್ಷರಲಾದಿತ್ತನಾರು ಎರಡನೇ ಯಜಮಾನರು ಹಿರಿಯ ಮಾರ್ಗದರ್ಶಿ ಕೊಳಕ್ಕೆ ಇರುವತ್ತರು ಭಾಸ್ಕರ ಎಸ್ ಕೋಟ್ಯಾನ್ ಮೆರೆಗಲ ಗೌರವದ ಕಂಬಳದ ಶಾಲನ್ನು ಪಾಡದೆ ಈತ ಈ ಸಭಾ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದುಲ್ಲೇರೆ ಪುತ್ತೂರು ಕಂಬಳದ ವ್ಯವಸ್ಥಾಪಕರ ಚಂದ್ರ ಶೆಟ್ರು
ಈ ಪೊರ್ತು ನಮ್ಮನೊಟ್ಟಿಗೆ ಸೇರೊಂದುಲ್ಲೇರು ದಯದಿದ್ದು ಎದುರು ಬತ್ತದ ಆಸಿನ್ ರಾವಡ್ ಪನ್ನದು ವಿನಂತಿ ಮಲ್ತೊಂದುಲ್ಲ ಇರ್ಲನೇ ಯಜಮಾನರು ನನ್ನೂರಿ ಎಂಕಲ್ನ ಅತಿಥಿಲು ಎರ್ಮಾಳ್ ರೋಹಿತ್ ಹೆಗ್ಡೆರುಲ್ಲೇರು ವೇದಿಕೆಡು ಮೆರೆಲ್ನ ಚಂದ್ರ ಸಾಜ್ ಸಂದ್ಲೇರು ಕಮಲದ ಗೌರವದ ಶಾಲನ್ನು ಪಡೆದು ಈ ವೇದಿಕೆಗೆ ಎತ್ಕೊಂಡುಲ್ಲೇರು ರಾಜ್ಯ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಗಳು ನಮ್ಮ ಈ ವೇದಿಕೆಡುಲ್ಲೇರು ಮುಳಿಕಾರ್ ಕಂಗೆನಮನೆ ವಿಜಯ್ ಕುಮಾರ್ ಜೈನ್ರುಲ್ಲೇರು ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಪ್ರಧಾನ ಕಾರ್ಯದರ್ಶಿಗಳು ಮೆರೆಲ್ನ ಇನ್ನಿತ ಈ ಸಭಾ ಕಾರ್ಯಕ್ರಮಡು ಮೋಕಿಡ್ ಎತ್ಕೊಂದುಲ್ಲ ಚಂದ್ರ ಸಾಜ್ ಸನ್ಲೇರು ಮೆರೆಗಲ ಕಂಬಳದ ಶಾಲನ್ನು ಪಾಡ್ದು ಇನ್ನಿತ ಈ ನಮ್ಮನ ಸಭಾ ಕಾರ್ಯಕ್ರಮಡು ಮೋಕಿಡ್ ಎದ್ಕೊನೊಂದುಲ್ಲ ನನ್ನ ದುಂಬುಗೋ ನೂತನ ಪದಾಧಿಕಾರಿಗಳು ಮೊಗಲಿಗಲ ಸ್ವಾಗತನ ಬಯಸೊಂದು ಶಾಲದ ಮಾನಾದಿಗೇನೆ ಪದಗ್ರಹಣದ ನಂತರ ಆ ಜವಾಬ್ದಾರಿನ ಕೊರ್ಪುನ ಆ ಪೊರ್ತುಗು ಬೊಕ್ಕೋರ ಸ್ವಾಗತ ಮಲ್ತೊನೊಂದು ದುಂಬುಗು ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಬತ್ತನ ಚಿತ್ತ ಬೇತೆ ಬೇತೆ ಕಂಬಳದ ವ್ಯವಸ್ಥಾಪಕರನಾಗ್ಲೇನು ಇರಲೇನೆ ಯಜಮಾನರಾಗ್ಲೇನು ಪರಿಚಾರಕ ವರ್ಗದಾಗ್ಲೇನು ತೀರ್ಪುಗಾರ ಬಳಗದಾಗ್ಲೇನು ಮಾತ ಕಂಬಳಾಭಿಮಾನಿ ಬಂದುಲಿನ ಈ ಒಂಜಿ ಸಭಾ ಕಾರ್ಯಕ್ರಮಗೂ ಮಾತೆರೆಗಲ ಬೊಕ್ಕೋರ ಸೊಲ್ಮೆ ಸಂದಾಯಿತ ಮಲ್ತು ಮೋಕೆಡು ಎದ್ಕೊನೊಂದಿಲ್ಲ ಕಾರ್ಯಕ್ರಮನು ಹೆಚ್ಚಿ ತಡ ಮಲ್ಪಂದೆ ನೇರವಾದ ಕಾರ್ಯಕ್ರಮ ಬೋಂದಿಲ್ಲ ಅತಿಥಿನ ನೆಲೆಟ್ಟು ರಡ್ಡು ಪಾತೆರ ಹಿರಿಯರನ ಶ್ರೀಯುತ ಭಾಸ್ಕರ ಎಸ್ ಕೋಟೆ ಅಂಡ್ರು ಇನ್ನಿತ ಈ ಕಾರ್ಯಕ್ರಮಡು ರಡ್ಡು ಪಾತೆರ ಈ ನನ್ನ ದುಂಬುದ ಈ ಸಮಿತಿಗೆ ಶುಭಾಶಯ ಕೋರೋಡು ಪಣಂದು ವಿನಂತಿ ಮಲ್ತೊಂದು ಈ ಕ್ಷೇತ್ರದ ದೈವದೇವರಿನ ಮನಸ್ಸಾರಣೆ ಅಂತೊಂದು ಅಂಚನೆ ವೇದಿಕೆ ಇಡ್ತಿನ ಮಾತ ಹಿರಿಯರು ಗಣ್ಯರು ಅವೇ ರೀತಿ ಸೇರಿದಂಚಿನ ಕಂಬಳದ ವ್ಯವಸ್ಥಾಪಕರು ಎನ್ನ ಆತ್ಮೀಯರನಾಗಲೇ ಇನಿ ಈ ವರ್ಷದ ಹೊಸ ವರ್ಷದ ಈ ಒಂದು ಕಾರ್ಯಕ್ರಮ ಇನಿ ಹೊಸತ್ತು ಅದು ನಮ್ಮ ಚಂದ್ರಾಸ್ ಸನ್ನಿಲ್ರೇ ಅಧ್ಯಕ್ಷರು ಮಲ್ದನೆ ಅವೇ ರೀತಿ ಉಪಾಧ್ಯಕ್ಷರಾದ ಎಂಗಲ್ನ ಅದು ಮಸ್ತ್ ಜನ ವೇದಿಕೆ ಉಳ್ಳೇರು ಅಂಚೆ ಇನಿ ಬೇತೆ ಬೇತೆ ರೀತಿದವಂತ ಕೆಲವು ಚರ್ಚೆಲು ಮಾತಾಡು ಚರ್ಚೆ ಬಂಡ ಈ ಕಂಬಳಗೆ ಇನಿ ಡೇಟ್ ಕೊರ್ಪು ನಂಚಿನ ಚರ್ಚೆಲು ಮತ್ತು ಇದು ಐಟು ಒಂದು ವೇಳೆಗೆ ಹೆಚ್ಚು ಕಮ್ಮಿ ಇತ್ತಿನಲ್ಲ ಕೆಲವು ಸಂದರ್ಭ ನೋಡಿ ಆ ಡೇಟ್ ಕೊರ್ನೆ ಅಂತಿನ ಡೇಟ್ ಇಡು ಕೆಲವು ಜಾತ್ರೆಯಲ್ಲೋ ಆತನ ಇಂಚಿನ ಬೇತೆ ಬೇತೆ ಮಾತ್ರ ಕೆಲವು ಬರ್ಪುಂಡು ಅದಾಗ ಅವೇನು ಕಮಿಟಿದ ಗಮನವಲ್ಲ ಒಂದು ಕನೋಡು ಐತಂದೆ ನಮ್ಮ ನಮ್ಮನೆಲ್ಲ ಅವೇನು ಹೆಚ್ಚು ಕಮ್ಮಿ ಮಲ್ತೊಂದು ಎಡ್ಡೆ ಅವೇನು ಪೂರಲಾಗ ಸೀದಾ ಕಮಿಟಿಗೆ ಪತ ಬರ್ತನಾಂಡ ಅವು ಮಲ್ಪರ ಸಾಧ್ಯತೆ ಇಜ್ಜಿ ನಮ್ಮಲ್ಲ ಸರಿ ಮಲ್ಪರ ಸಾಧ್ಯತೆ ಉಂಟು ಅಂಚೆ ಒಂದು ಸಾನೂರದ ಕಂಬಳ ಒಂಜಿ ಹೊಸತ್ತಾಪು ನಂಚಿನ ಕಂಬಳ ಐಕ್ಕೆಲ್ಲ ಒಂಜಿ ಡೇಟ್ ಕೊಡ್ತು ನಿತ್ತೆ ಆ ಡೇಟ್ ಹೆಚ್ಚು ಕಮ್ಮಿ ಇತ್ತಿನ ಅವೇನು ಹೆಚ್ಚು ಕಮ್ಮಿ ಕಂಬಳದಾಗಲೇ ಹೆಚ್ಚು ಕಮ್ಮಿ ಮಲ್ತೊಂದ್ರೆ ಸಾಧ್ಯತೆ ಉಂಟು ಅಂಚ ಇನಿ ಕಂಬಳ ಇನಿ ಸರ್ಕಾರ ಹಿಡ್ದು 5 ಲಕ್ಷ ರೂಪಾಯಿ ಇನಿ ಕೊರೊಂದುಂಟು ಎಂಕಲು ಇಂಚನೆ ಪಾತ್ರೆನ ಪಂಡ ಬರೇ 5 ಲಕ್ಷ ರೂಪಾಯಿ ಇವ್ ಕಂಬಳ ಕೊರೊಂಡ ಅವು ಓಲ್ಲ ಯಾರಂತ ಇನಿ ದೆತ್ತ ಬ್ಯಾಂಗ್ಳೂರು ಕಂಬಳಾಗ ಅಲ್ಲ ದೇವಪ್ರಸಾದ್ ಶೆಟ್ಟರ್ ವೇದಿಕೆ ಉಳ್ಳೇರು ಬ್ಯಾಂಗ್ಳೂರು ಕಂಬಳಾಗ ನೀವು 1 ಕೋಟಿ ಇನಿ ಸರ್ಕಾರ ಕೊರೊಂದುಂಟು ಮೈಸೂರು ಕಂಬಳಕ್ಕೆ 1 ಕೋಟಿ ಕೊರೊಂದುಂಟು ಅವು ಸಂತೋಷದ ವಿಷಯ ಅವು ಕೊರ್ರಬಲ್ಲಿ ಬನ್ನತ್ತೆ ಅವು ಎಡ್ಡೆ ಆಂಡ ಈ ಕಂಬಳಗೆ ನಮರ ಕಂಬಳ ಬರೇ 5 ಲಕ್ಷ ರೂಪಾಯಿ ಕೊರಂಡ ಆ 5 ಲಕ್ಷ ರೂಪಾಯಿ ಓಲ್ಲ ಯಾರಂತ ಖಂಡಿತ ಯಾರಂತ ಆಂಡ ಅವೆಲ್ಲ ಒಂಜಿ ಸರ್ಕಾರ ಐತೆ ದೇವಪ್ರಸಾದ್ ಶೆಟ್ಟರ್ ದಾದ ಬಂದ್ಕೊಂಡು ಮಂಡ ಅವೆಲ್ಲ ಐತೆ ಕೊರ್ನ್ಯ ನಿಜವಾದ ಸಂತೋಷನೇ ಇದೆ ಕೊರ್ತನೆ ಇಂಗ್ಲೇ 5 ಲಕ್ಷ ಅಂಡ್ಲ 5 ಲಕ್ಷನೇ ಸಂತೋಷನೇ ಆಂಡಲ್ಲ ಒಂತೆ ಜಾಸ್ತಿ ಅಂಡ್ಲ ಕೊರಿಯಡ್ ಎಡ್ಡೆ ಅಂತ ಮನಪರಂಚ ವಿಚಾರ ದಯಮಂಡ ಇನ್ನು ಅಧ್ಯಕ್ಷರ ಮೇರೆ ಮನಸ್ಸು ಮಲ್ತಿರ ಅಂಡ ಅವೆಲ್ಲ ಒಂತೆ ಜಾಸ್ತಿ ತಿಕ್ಕಂಡ ಎಡ್ಡೆ ಅಂತ ಮನಪನ ವಿಚಾರ ಪಣ್ಣೊಂದು ಇನಿ ಕಂಬಳ ಇನಿ ಟೈಮ್ ಮತ್ತೆ ಎಂಕಲ್ ಪೂರ ನಿಘಂಟು ಮಲ್ತ ಒಂಜಿ ಕಮಿಟಿಡ್ ಒಂಜಿ ನಿಘಂಟು ಮಲ್ತ ಆ ನಿಘಂಟು ಮಲ್ತಿನ ಟೈಮು ಇದೆ ಕಾಂಡ 2 ಗಂಟೆ ಹಿಡ್ದು ಬೈಯಡ್ ಈತ್ ಎಲ್ಲ ಮನದಾನಿಗೆ ಕಾಂಡ 2 ಗಂಟೆ ಅಂತ ಮಲ್ತ ಆ ಟೈಮ್ ಉಡುವಂತೆ ಹೆಚ್ಚು ಕಮ್ಮಿಲ ಬರಂದು ಬಂದ್ಪುನ ಅತ್ತೇನು ದಯಬಂಡ ಕಾಂಡ ಕೆಲವು ಸಂದರ್ಭ ದೂರ ದೂರದ ಇರಲು ಕಂಬಳ ಬಂದಾಗ ಅವೇ ಟೈಮ್ಗೊಂದೆ ಪಂಡ್ರಾಬುಜುವಂತೆ ಹೆಚ್ಚು ಕಮ್ಮಿ ಆಪುಂಡು ನಮ್ಮ ಪಣ್ಣೆ ಟೈಮ್ಡೇ ಬರ್ಪಂದ ದಯಬಂಡ ಬಾಯಿ ಬರಂದ ಪಶು ಅವು ಅಂಜದ ಪುನಃ ಐಟ್ಲನ ಮಂತ ಅಡ್ಜಸ್ಟ್ಮೆಂಟ್ ಮಲ್ತೊಂದು
ನಮ್ಮ ಪಣ್ಣನೇ ಆವಡು ಅತನ ಪನ ಅಂಚಂತ ಅದ್ದಲ್ಲ ಆ ಚರ್ಚೆಗೆ ಮತ್ತು ನಾವು ಪೋಂದೆ ಇನಿ ಕಂಬಳದ ಚಂದ್ರಾಸ ಸನಿಲ್ರು ಇನಿ ಅಧ್ಯಕ್ಷರಾಯ್ತು ಅಂಚೆ ನೈಟ್ ಕಮಿಟಿ ಮಸ್ತ್ ಜನ ಉಲ್ಲಿರು ಅಗ್ಲ ಒಂದು ಎಡ್ಡೆ ಪ್ರಯತ್ನೋಡು ದಯಬಂಡ ಕಂಬಳದ ಅಧ್ಯಕ್ಷರೇ ಆಂಡ ಯಾರನ್ನು ಐಟ್ ಬೇಲೆ ಭಾರಿ ಉಂಡು ದಯಬಂಡ ಯಾನೊಂದು ಅಧ್ಯಕ್ಷ ಅದು 2 ವರ್ಷ ಕಂಬಳದ ಅಧ್ಯಕ್ಷ ಅದಿತ್ತೆ ಹಿಂಗಾಯ್ತು ಬೇನೆ ಹಿಂಗೆ ಗೊತ್ತುಂಡು ಅಂಡ ಯಾನ ಕಂಬಳ ಸ್ಟಾರ್ಟ್ ಅದು ಕಂಬಳ ಕೈದಾನಟಲ ಬತ್ತದ ಬೊಲ್ಪು ದುಮ್ಮನಾಡಿ ಬೊಲ್ಪು ಬತ್ತಂಡ ಯಾನು ಮನದಾನಿ ಕಂಬಳ ಕೈದಾದೇ ಇಲ್ಲಡೆ ಪೊಪ್ಪೆದಿನ ಬುಂಡ ಯಾನ್ ನಡುಟ್ಟು ಸಮಿತ ಇಲ್ಲಡೆ ಯಾನ್ ಪೋತನಂದ ಇಜ್ಜಿ ಅಂಚ ಆತ ಬೆರಿ ಬತ್ತನ್ನ ಮಾತ್ರ ಒಂಜಿ ಟೈಮ್ಡ್ ಕಂಬಳನ್ನು ಮುಗಿಪರ ಸಾಧ್ಯತೆ ಆಗ್ಬೋದು ಅಂಚ ಚಂದ್ರಾಸನಿಲ್ಲಿ ಮಲ್ಲ ಜವಾಬ್ದಾರಿ ಉಂಡು ಅಂಚ ಉದಯ ಶೆಟ್ರುಲಂಚನೆ ಉಪಾಧ್ಯಕ್ಷರಾದ ಉದಯ ಶೆಟ್ರುಲ್ಲೇರು ಅಂಚನೆ ಕಮಿಟಿ ಮಸ್ತ್ ಜನ ಆಯ್ತು ಉಳ್ಳೇರು ಎಡ್ಡ ಜವಣೇರಿ ಸರಿ ಉಳ್ಳೇರು ನಿಜವಾದ ಕರೆಕ್ಟ್ ಮನಸ್ಸು ಮಲ್ತೇನೆ ಅಂಡ ಖಂಡಿತ ಟೈಮ್ಡ್ ಕಂಬಳನ್ನು ಮುಗಿಪರ ಸಾಧ್ಯತೆ ಆಗ್ಬೋದು ಅಂಚ ಕಂಬಳ ಸರಿಯಾದ ಬೇಗ ಟೈಮ್ನ ಮುಗಿಜಿದಂಡ ನಮಗೆ ಮಾತಿರಲ್ಲ ತೊಂದರೆ ಇನ್ನು ಎರ್ಲೇನು ತುಲೆ ನಮ್ಮ 24 ಗಂಟೆಯಲ್ಲೇ ಹತ್ತು ಒಂದು ಕೆಲವು ಪೋಯ್ ವರ್ಷ ಕೆಲವು ಕಂಬಳಲ್ಲಿ ಮಾತ್ರ ಮಸ್ತ್ ಟೈಮ್ ಆಗ್ತದೆ ಎರ್ಲೆಗೆಲ್ಲ ತೊಂದರೆ ಜನಕ್ಲೆಲ್ಲ ತೊಂದರೆ ನಮಗೆ ಮಾತಿರಲ್ಲ ತೊಂದರೆ ಅಂಚ ಆ ಟೈಮ್ಡ್ ಬೇಗ ಆಯ್ನಾತ್ ಬೇಗ ಕಂಬಳ ಮುಗಿತಿಂದ ಭಾರಿ ಎಡ್ಡೆ ಅಂತ ಪನ್ಪನ ವಿಚಾರ ಪಣ್ಣೊಂದು ಎನ್ನೆರಡು ಪಾತ್ಯನ್ನು ಮುಕ್ತಾಯ ಮಾಡಿ ಹೊಸ ಸಮಿತಿಗೆ ಶುಭ ಹಾರೈಕೆ ಮಲ್ತನ ಚಿತ್ತ ಹಿರಿಯರನ ಚಿತ್ತ ಕೊಳಕ್ಕೆ ಇವತ್ತೂರು ಭಾಸ್ಕರ್ ಬೈಕೋಟೆಂಡ್ರಿಗೆ ಧನ್ಯವಾದಗಳನ್ನು ಸಮರ್ಪಣೆ ಮಲ್ತೊಂದು ದುಂಬುಗು ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ಇತ್ತೆ ಜಿಲ್ಲಾ ಕಂಬಳ ಸಮಿತಿದ ಗೌರವ ಅಧ್ಯಕ್ಷರಾದ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಅಧ್ಯಕ್ಷರಾದ ದಿಪುನ ಚಿತ್ತ ಶ್ರೀ ಬೆಳಪು ಡಾಕ್ಟರ್ ದೇವ್ ಪ್ರಸಾದ್ ಶೆಟ್ಟೆಡ್ ರಡ್ ಶುಭಾಶಯದ ಪಾತೆರ ನೂತನ ಅಧ್ಯಕ್ಷರಾಯನಂಚಿತ್ತ ಹೊಸಬಟ್ಟಿ ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸೊನ್ಲೆರೆಗೆ ಜವಾಬ್ದಾರಿದ ಪೇಟನ್ನು ತೀದೆ ಕಮಲದ ಗೌರವದ ಶಾಲನ್ನು ಪಾಡ್ದೆ ಅಧಿಕಾರ ಹಸ್ತಂತ ಮಲ್ತದೆ ಐತೆ ಬೆರಿಕೆ ಶುಭಾಶಯದ ರಡ್ಡು ಪಾತೆರ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿದ ಈ ಒಂಜಿ ಪದಾಗ್ರಹಣ ಸಭೆಟ್ಟು ಉಪಸ್ಥಿತರಪ್ಪುನಂಚಿನ ಈ ಸಮಿತಿದ ಅಧ್ಯಕ್ಷರು ಎನ್ನ ಸಹೋದರಿ ಆತ್ಮೀಯರಾಯನಂಚಿನ ಈ ಕಂಬಳ ಕ್ಷೇತ್ರಡು ಅಗಾಧವಾಯನಂಚಿನ ಒಂಜಿ ಆರು ಬಾರಿ ಪೊರ್ಲುದ ಅನುಭವನು ಪಡೆಯೊಂದು ಎರುತ ಯಜಮಾನರಾದ ಕಂಬಳದ ವ್ಯವಸ್ಥಾಪಕರನ್ನಟುಗು ಬೆರಿಕು ಬೆರಿ ಸಹಾಯ ಮಲ್ದಿನಂಚಿನ ಚಂದ್ರ ಸಾಧು ಸನಿಲ್ರೆ ಅಂಜನೆ ವೇದಿಕೆ ಉಪ್ಪುನಂಚಿನ ಮಾತ ಗಣ್ಯಾತಿ ಗಣ್ಯರೇ ವೇದಿಕೆ ದುಂಬುಡ ಉಪ್ಪುನಂಚಿನ ಮಾತ ಹಿರಿಯ ಕಿರಿಯ ಕಂಬಳದ ಪೂರ ನಮ್ಮ ಬೇತೆ ಬೇತೆ ವರ್ಗದ ಇದು ಕೊಯ್ಣದ ಯಜಮಾನರಕುಲು ತೀರ್ಪುಗಾರನಕುಲು ಅಂಚನೆ ಗಿಡವ್ನಕುಲು ಚಾಕ್ರಿ ವರ್ಗದಕುಲು ಮಾತ ವರ್ಗದಕುಲು ಬಕ ಅಭಿಮಾನಿಲು ಬೈದಾರೆ ಇದು ನಮ್ಮ ಹಿರಿಯರಾಯನಂಚಿನ ಜಗದೀಶ್ ಅಧಿಕಾರರು ಆರ್ಲ ಮೂಲ ಸಭೆ ಟುಳ್ಳೇರಿ ಅಂಚೆ ಎಂಗಲ ಮಾತ ಮಾಜಿ ಅಧ್ಯಕ್ಷರನಕುಲು ಹಿರಿಯರನಕುಲು ಪೂರ ಉಳ್ಳೇರು ತೀರ್ಪು ನಮ್ಮ ಶಿಸ್ತು ಸಮಿತಿದ ಅಧ್ಯಕ್ಷರು ಮಾತೆರೆಗಲ ಯಾನು ಒಂದಿಸ ಒಂದು ವಿಶೇಷವಾದ ಈ ವರ್ಷದ 26-27ನೇ ವರ್ಷದ ಕಂಬಳ ನಮ್ಮ ಚಂದ್ರ ಸಾಧು ಸನಿಲ್ನ ನೇತೃತ್ವಡು ನಡಪುನಂಚಿನ ಮಾತ 27 ಕಂಬಳ ಇದು ದಿನಾಂಕ ಕೊಡ್ತಾ ಇದು ದಿನಾಂಕ ಕೊರ್ನ ಏತು ಕಂಬಳಲು ನಡಪುಂಡು ಬೊಕ್ಕ ಏತು ಕಂಬಳ ಪೂರ ವ್ಯವಸ್ಥೆ ಹೊಸ ಕಂಬಳದ ಆತನ ಪಂಪಿನ ಅವೇನು ಆರೆ ವಿಮರ್ಶನ ಮಲ್ತೊಂದು ಮಾತ ಕಂಬಳುಗಳ ವಿಶೇಷವಾಯಿನಂಚಿನ ಸಹಕಾರ ಕೊರೊಂದು ಸಮಯಕ್ಕೂ ಸರಿಯಾದ ಕಂಬಳ ನಡಪು ಲೆಕ್ಕ ಮಲ್ತದು ಈ ಕಂಬಳಗೊಂಜಿ ಹೊಸ ರೂಪನು ಕೊರಡು ಕಂಬಳ ಕ್ಷೇತ್ರಗೂ ನನಾತ ಗೌರವವನ್ನು ಹೆಚ್ಚಿಸುವಂಚಿನ ಕೆಲಸನು ನಮ್ಮ ಅಧ್ಯಕ್ಷರು ಮಲ್ಪೋಡೊಂದು ಯಾನೆ ಪ್ರೀತಿಡೆ ಅರಡ ಮನವಿ ಮಲ್ತೊಂದು ನಿಗುಲು ಮಾತೆರ್ಲಾಯ್ಕೆ ಸಹಕಾರ ಮಲ್ಪೋಡೊಂದಲ್ಲ ಈ ಸಂದರ್ಭಡು ಪನೊಂದುಲ್ಲೆ ನಮ್ಮ ಕಂಬಳ ವಾರೀತಿ ತಡ ಹಾಕೊಂಡು ಎರಡೋಸ್ಕರ ತಡ ಹಾಕೊಂಡು ಆ ವರ್ಗದೋಸ್ಕರ ತಡ ಹಾಕೊಂಡು ಪಂಪಿನ ಬಗ್ಗೆ ನಮ್ಮ ತೀರ್ಥಡು ಚರ್ಚೆ ಮಲ್ತ ಇದು ಕಂಬಳ ತಡಾರೆ ವಾರೀತಿಡು ಅವಕಾಶ ಆವೊಂದುಂಡು ಬೇಗ ಮಲ್ಪರ್ಲ ಎಂಚ ಸಾಧ್ಯತೆ ಉಂಡು ಪಂಪಿನ ರಡ್ಡೆಲ್ಲ ಕಂಬಳ ನಮ್ಮ ತೋಜಾದು ಕೊಡ್ತಾ ಅಂಚಾದು ಅನಗತ್ಯ ವಿಳಂಬ ಮಲ್ಪುನು ತರ್ಕ ಮಲ್ಪುನು ಏರುನು
ವಿಚಾರಡು ನಿಕುಲೊಂಚೂರು ಮಾತೆರ್ಲ ಮಲ್ಲ ಮನಸ್ಸು ಮಲ್ತದೆ ಎಲ್ಲ ಮಲ್ಲ ಇರುತ್ತಾಯ ಅವಡು ಅದರ ಕಿಂಜ ನಾಯರ್ದ ಇರುತ್ತಾಯ ಅವಡು ಮಾತೆರ್ಲ ಸರಿ ಸಮಾನ್ಯರು ಅಕ್ಲೊಂಜಿ ಜಾಸ್ತಿ ಮೊಕ್ಲೊಂಜಿ ಕಡಿಮೆ ಅಂತಲ್ಲ ಸಮಯಡು ಒಂಚೂರು ಹೆಚ್ಚು ಕಡಿಮೆ ಮಲ್ತೊಂದು ಕೊರಡು ಅಂಡ ಮಾತೆರ್ಲ ಸರಿ ಸಮಾನವಾದೇ ಏರುತ್ತಾಂಕುವೇರಿ ಅಂಚಾದೆ ಆ ಇರುತ್ತ ಸಮಾನತೆಯನ್ನು ಅರ್ಹತೆಯ ಅನುಸಾರವಾದ ಸಮಯವನ್ನು ನಿಗದಿ ಮಲ್ತೊಂದು ಆ ಸಮಯಕ್ಕೂ ಸರಿಯಾದ ಏರು ಮುಡ್ಪಿನ ಅಂಚಿನ ಕೆಲಸನೂ ನಮ್ಮ ಮಲ್ಪೋಡು ನಮ್ಮ ಏರು ಮಲ್ಪೋಡು ಬಂದ ಏರು ಪಾತೆರುವೇರ ಅಕುಲೆ ಮಲ್ಪೋಡು ಮೂಲು ಪಾತೆರಿ ಪಕ್ಕ ಅವಳು ಕರೆಕ್ಟ್ ಆ ಪಾತೆರ ಲೆಕ್ಕ ನಡಪೋಜೇರು ಅಂಚಾದು ಆ ಕೆಲಸನೂ ಅತ್ಯಂತ ವ್ಯವಸ್ಥಿತವಾದ ಹಿರಿಯರು ಪೂರ ಸೇರಿದ ಅವೆಂದು ಮಲ್ತಾರಂದಂಡ ಈ ಕಂಬಳ ಕ್ಷೇತ್ರಗೂ ಒಂಜಿ ಮಲ್ಲ ಗೌರವ ತಿಕ್ಕೊಂಡು ಈಜಿ ಚಂದ್ರ ಸಾಧು ಸನ್ನಿಲ್ ಒರಿ ಪ್ರಯತ್ನ ಮಲ್ತಂಡ ಆಪುಜಿ ಆರ್ನೊಟ್ಟಿಗೆ ಮಾತೆರ್ಲ ನಮ್ಮ ಮಾತೆರ್ಲ ಕೈ ಜೋಡಿಸೋರು ಇನಿ ನಮ್ಮ ಭಾಸ್ಕರ್ ಕೋಟೆ ಅಂದ್ರೆ ಪಂಡೇರು ಮೈಸೂರು ಕಂಬಳದ ಬಗ್ಗೆ ಅನೇಕ ತರ್ಕ ವಾದ ವಿವಾದಗಳು ನಿಗಲಿಂದ ಟಿ ವಿಡು ಪೂರ ತೂವೊಂದುಲ್ಲಾರು ಇನಿ ಪೂರ್ವಭಾವಿ ಸಭೆ ಒಂಜಿ ಮುಖ್ಯಮಂತ್ರಿ ನೇತೃತ್ವಡು ಹೈಪರ್ ಕಮಿಟಿದ ಸಭೆ ನಡೆದಂಡು ಆ ಸಭೆಟ್ಟು ಅಲ್ತ ಸಂಸದರು ಶಾಸಕರು ಮಂತ್ರಿನಕಲು ಮಾತಾ ಅಧಿಕಾರಿ ವರ್ಗದಕಲು ಇತ್ತೇರಿ ಆ ಸಭೆಟ್ಟು ಈ ಕಂಬಳ ಮಲ್ಪೋಡು ಪಂಡಿನ ಎಜೆಂಡಾ ಮುಖ್ಯಮಂತ್ರಿ ಸರ್ಕಾರದ ಪರವಾದ ಆ ದಸರಾ ಸಮಿತಿದ ಎಜೆಂಡೋಡು ಪಾಡ್ದಿತ್ತೇರಿ ಇನಿ ಆ ಒಂಜಿ ಕಂಬಳ ಮಲ್ಪೋಡು ಆ ಸಂದರ್ಭಡು ಮಾತೆರ್ಲ ಐಕೆ ಸಾಮತ ಕೊರಿಯರು ನಮ್ಮ ಸಂಸದರು ಅವು ಕರಾವಳಿದ ಕ್ರೀಡೆ ಕರಾವಳಿ ಆಂಡ ಎಡ್ಡೆ ಬೊಕ್ಕ ಅವು ಮುಖ್ಯಮಂತ್ರಿನ ಯೋಚನೆಗೆ ಬುಡ್ನ್ಯ ಪನ್ಪಿನ ವಿಚಾರವನ್ನು ಪಂತೇರು ಅಂಚಾದು ಆ ಕಂಬಳ ಐದು ಬೊಕ್ಕ ಅಲ್ಪ ಆ ರೀತಿ ನಮ್ಮ ವಿಜಯಕುಮಾರ್ ಕಂಗಿನ ಮನೆ ಅಂಚನೆ ಒಂಜಿ ಟೀಮ್ ನಮ್ಮ ಅಗಲು ತೆರ್ಪನಾಗ ಮಾತೆರ್ಲ ಅಡೆಗೆ ಒಂಜಿ 5 ಜನ ಅಲ್ಪ ಪೋದು ಆ ರೀತಿದ 3-4 ಜಾಗದ ತೂದು ಓಲು ಕರೆ ಮಲ್ಪೊಲಿ ಎಂಚೆ ಮಲ್ಪೊಲಿ ಪನ್ಪಿದಂದು ತೂದು ಬೈದೇರು ಐದು ಪಕ್ಕ 3-4 ಜಾಗಡು ಆ ಜಾಗ ಸಿಲೆಕ್ಟ್ ನಿಗುಲೆ ಮಲ್ಪೋಡು ಪನ್ಪಿನ ವಿಚಾರನ ಅಕುಲು ತೆರ್ಪಾದೇರಿ ಅಂದಲ್ಲ ಮೈಸೂರುದ ಅಡೆ ಪೋತುಜಿ ಅಂಡ ಮೊಗಲು ಪೋತೇರಿ ಐದು ಪಕ್ಕ ಅಲ್ತಿರ್ದು ಅಧಿಕಾರಿ ವರ್ಗದಕುಲು ಇನಿ ಈ ಕ್ರೀಡಾ ಇಲಾಖೆ ಪ್ರವಾಸೋದ್ಯಮ ಇಲಾಖೆ ಅಂಜನೆ ನಮ್ಮ ಫಾರೆಸ್ಟ್ದ DF ಮಾತೆರ್ಲ ನಮ್ಮ ಮೂಡುಬಿದ್ರದ ಈ ಕೋಟಿ ಚೆನ್ನ ಜೋಡು ಕರೆಕ್ಕೆ ಮೂಲು ಬತ್ತದ ತೂತೇರಿ ಮಿಯಾರ್ ಕಂಬಳದ ಕರೆ ತೂದು ಆ ರೀತಿ ಕರೆ ಮಲ್ಪುನು ಆ ರೀತಿ ಆಯೋಜನೆ ಮಲ್ಪುನು ಕಂಬಳ ಆ ರೀತಿ ಆವಡು ಐಕೆ ಏತು ಪಾರ್ಕಿಂಗ್ ಜಾಗ ಬೋಡು ಎಂಚ ಅಂದು ಪೂರ ತೂದು ತೆರೆಯೊಂದು ಆ ಅಧಿಕಾರಿ ವರ್ಗದಗಳು ಪೋತೇರಿ ಐದು ಪಕ್ಕ ಈ ಕಂಬಳ ಆಪುಜ ಪನ್ಪಿದ ನನಲ ಚರ್ಚೆಡುಂಡು ಅಂತಿಮ ನಿರ್ಧಾರ ಆತಜಿ ಅಂಚಾದ ಇನಿ ನಿಗುಲು ಎರುತ್ತ ಯಜಮಾನರಗುಲು ಈ ವರ್ಗ ಇನಿಯಾನು ಚಂದ್ರಾಸನ್ ನಡಲ ಪಂತೆ ಪೂರ ಅಭಿಪ್ರಾಯವನ್ನು ನಿಗುಲು ಕೊರೊಂದು ಏರೆಗಳ ಒತ್ತಡ ಮಲ್ತದ ಇಜ್ಜಿ ನಿಗುಲು ಏರು ಕೊನೋಡೆ ಪೋಡೆ ಪಂಪಿನ ದಾಲಜ್ಜಿ ಏರೆಗೆ ಉಮೇದುಂಡ ಏರೆ ಕೊನೋಲಿಯ ಅಂಚಿನಗುಲು ಆಪುಣುಂದಂಡ ಆ ಕಂಬಳಗು ನಮ್ಮ ಪೋದು ಭಾಗವಹಿಸೋನಂಚಿನ ಮಾನ್ಯ ಮಾಜಿ ಸಚಿವರು ನಮ್ಮ ಈ ಕಂಬಳಗು ಮಲ್ಲ ರೀತಿದ ಕೊಡುಗೆ ಬಂಗದ ಟೈಮ್ಡು ಈ ಕಂಬಳಗು ಶಕ್ತಿ ಕೊರ್ನ್ಯಾರು ಅಭಯ್ ಚಂದ್ರ ಜೈನ್ ಇದು ಆರು ಬರಂದು ದಯಮಲ್ತದ ವೇದಿಕೆಗೆ ಬರಡೊಂದು ಈ ಸಂದರ್ಭ ಕೇನೊಂದು ಅಂಚಾದ ಇನಿ ಮೈಸೂರುಡು ಅಂಚ ಮುಖ್ಯಮಂತ್ರಿಗಳು ವಿಶೇಷವಾದ ಒಂಜಿ ಮುತುವರ್ಜಿ ವಹಿಸಿದ ಮೂಲತ ಗುರುಪುರ ಕಂಬಳದು ತೂದು ಆನಿ ಒಂಜಿ ವಾಗ್ದಾನ ಕೊರ್ದಿತ್ತೇರೆ ಮೈಸೂರುಡುಲ ಒಂಜಿ ದಸರಾಡು ಕಂಬಳ ಮಲ್ಪುಗ ಅಂದ್ ಪೋಯ್ಸರಿ ಸಿದ್ದರಾಮಯ್ಯ ಮುಖ್ಯಮಂತ್ರಿ ಉಪ್ಪುನಾಗ ಆ ಕಂಬಳ ಮಲ್ಪನ ಬಗ್ಗೆ ಚರ್ಚೆ ಆದಿತ್ತಂದ್ರೆ ಅಂಡ ಸಮಯದ ಅಭಾವದೋಸ್ಕರ ದುಮ್ಮದ ಸಮಯ ತೂಕ ಅಂದ್ ಪಂಡೇರು ಅಂಚ ಅಧಿಕಾರಿ ವರ್ಗದಗಳು ಪೂರ್ವಭಾವಿ ವ್ಯವಸ್ಥೆಯನ್ನು ಮಲ್ತೊಂಡೇರು ಮುಳ್ಳೆ ಮುಖ್ಯಮಂತ್ರಿಗಳ ಈಗ ಗ್ರೀನ್ ಸಿಗ್ನಲ್ ಕೊಡ್ತೇರಿ ನನ್ನ ಅಲ್ಪದ ಪರಿಸರವಾದಿಲು ಅಲ್ಪ ಕೆಲವರು ಹೋರಾಟಗಾರರು ಬೇತೆ ಬೇತೆ ರೀತಿಯ ವಿಚಾರವನ್ನು ಪನೊಂದುಲ್ಲೇರು ಅಂಡ ಮೈಸೂರು ಮಾತ ಬೇತೆ ವಿಶ್ಲೇಷಕರು ಬಾರಿ ಪೊರ್ಲುಡು ಬಂತೀರಿ ಮೈಸೂರು ಬಂದಾಗ ಮಹಿಷ ಬಂದಾಗ ಕೋಣ ಆ ಕೋಣದನೇ ಊರು ಮೈಸೂರು ಅಲ್ಪ ಕೋಣ ಎತ್ತುಗೂ ಮಹತ್ವ ಜಾಸ್ತಿ ಅಂಚಾದ ಮೈಸೂರು ಕಂಬಳ ಮಲ್ಪರೆ ವಿರೋಧ ಮಲ್ಪನ ಸರಿಯಾಗಿ ಅಂಚಿನ 10 ಪಂಪಿನ ವಿಚಾರವನ್ನು ಪಂತೀರ ಅವು ಎಂಚಿನ ಇತ್ತಂದ್ರೆ ಆ ಕುಲ್ತುವನಾಡು ನಮ್ಮ ಅವಳು ಕಂಬಳ ಆಪುಣುಂದಂಡ
ವಾರೀತಿ ಕಂಬಳದ ಇರುತ್ತ ಯಜಮಾನರುಗಳಿಗೆ ವಾರೀತಿ ಸಹಕಾರ ಮಲ್ಪೋಡು ಅಡೆ ಕೊಂಡ್ರೆ ಟ್ರಾನ್ಸ್ಪೋರ್ಟ್ಗೂ ಎಂಚಿನ ಸಮಸ್ಯೆ ಉಂಟು ಐಕೆ ಬೋರ್ತಿನಂಚಿನ ಸಹಕಾರ ಐದು ಪಕ್ಕ ಅಲ್ಪ ವ್ಯವಸ್ಥೆ ನಮ್ಮ ಪೋಪಿನಗಳಿಗೆ ಅಲ್ಪ ಕುಳ್ಳುನ ವ್ಯವಸ್ಥೆ ಅವೇನು ಪೂರ ಸವಿವರವಾದ ಆಗಲಿಗೆ ತೆರ್ಪಾದ ಎಂಚಿನ ಪೂರ ಮಲ್ಪೋಡು ಪನ್ಪಿನ ಅವು ಶೌಚಾಲಯ ಬ್ಯಾಂಗ್ಳೂರು ಮಲ್ಪಿನಾಗ ಟಾಯ್ಲೆಟ್ದ ಎಂಚ ಸಮಸ್ಯೆ ಆಗ್ತದೆ ಅವೇನು ಪೂರ ವಿಚಾರವನ್ನು ಅವಳು ತೆರ್ಪಾದ ಐಕೊಂಜಿ ಪ್ಲ್ಯಾನನ್ನು ಮಲ್ತದೆ ಐಕೆ ಕೊರ್ತಾ ರಶ್ಮಿ ತೇರ್ಲ ಅಡೆ ಬೋದಿತ್ತೇರು ಮೈಸೂರಿಗೂ ಅಂಚ ವಿಚಾರಗಳನ್ನು ಪೂರ ತೆರ್ಪಾದಂడి ನನ್ನ ಅಗಲು ನಮ್ಮ 12 ಡೇಟ್ ಅಂದ ಅಗಲು ಡೇಟ್ ಕೊಡ್ತೇವೆ ನಾವು ಅಗ್ಲಿಗೆ ಮೈಸೂರು ದಸರಾದ 18, 19ಗೂ ಆ ಕಂಬಳ ಮಲ್ಪುಂಡ ಆ ದಿನವೇ ಮಲ್ಪೋಡೇನು ಅಂಚೆ ಅದು ನಮ್ಮ ಮಾತೆರ್ಲ ಐಕೆ ಸಹಕಾರ ಮಲ್ತದ ಪೂರ್ವ ಸಿದ್ಧತೆಯನ್ನು ಮಲ್ತೊಂದು ನನ್ನ ಒಂದು ವಾರದೊಳಗೆ ಅಂತಿಮವಾಯಿನ ನಿರ್ಧಾರ ತೀರ್ಮಾನ ಸರ್ಕಾರದ ಮಟ್ಟೋಡು ಬರ್ಪುಂಡು ಆಯ್ತಾ ಮಧ್ಯೋಡು ಇನಿ ಮೈಸೂರು ಕಂಬಳೋಗು ಎಡಮಕೋಟಿ ವರ್ಮಕೋಟಿ ಕೊರ್ಪೇರಿ ಅವು ಅಂಚಿನ ದಾನ ವಿಚಾರ ಇಜ್ಜಿ ಸ್ಪಷ್ಟವಾದ ಅವು ದಾಲ ಇಜ್ಜಿ ಇದು ಮೈಸೂರು ಕಂಬಳ ಸರ್ಕಾರದ ದಸರಾದ ಕಂಬಳ ಇದು ಆ ದಸರಾದ ಕಂಬಳ ಹೊಸ ಕಂಬಳ ಮಲ್ಪನಾಗ 3-4 ಕೋಟಿ ರೂಪಾಯಿ ಖರ್ಚಾಪಡು ಎಂಗ್ಲು ಸ್ಪಷ್ಟವಾದ ಆಯ್ತಾ ಮಾಹಿತಿನ ವಾರೀತಿ ಸ್ಟೇಡಿಯಂ ಬರೋಡು ವಾರೀತಿ ಆವಡು ಅವೇನು ಸ್ಪಷ್ಟವಾದ ತೆರ್ಪಾದ ಒಂದು 5 ಕೋಟಿ ಖರ್ಚಾಪಡು ಆಂಡ ಖರ್ಚಿದ ಮೂಲನ ತೆರ್ಪಾದ ನಮ್ಮ ಓಲಾಂಡಲ ಅವಳು ನಮ್ಮ ಮೇಘ ದಾನಿಲ್ನಕಲ್ನ ಅದರ ಫುಡ್ ಫೆಸ್ಟ್ ಮಲ್ತದೆ ಆಯ್ತಾ ದೊಡ್ಡನು ಪಿರಾಜೆ ತೋನ್ಪಿನ ಮೂಲಲ ವಾರೀತಿ ಮಲ್ಪರ ಸಾಧ್ಯತೆ ಉಂಡು ಪನ್ಪಿನೆಲ್ಲ ವಿಚಾರವನ್ನು ತೆರ್ಪದ ಸರ್ಕಾರಗೂ ಹೊರೆ ಮಲ್ಪನ ಅಗತ್ಯ ಇಜ್ಜಿ ಅವಳು ಕಾರ್ಪೊರೇಟ್ನಕಲು ಬೇತೆ ಬೇತೆ ರೀತಿಯ ಏರು ಸಹಕಾರ ಮಲ್ಪನಕಲು ಉಳ್ಳೇರಿ ಅಕಲ್ನ ಮುಖಾಂತರಲ್ಲ ಕಂಬಳ ಮಲ್ಪರೆ ಒಂದು ವೇಳೆ ಸರ್ಕಾರಗೂ ತೊಂದರೆ ಆಪುಂಡ ದಾನಿಲ ಮುಖಾಂತರಲ್ಲ ಕಂಬಳ ಮಲ್ಪನಂಚಿನ ಅವಕಾಶ ಉಂಡು ಪನ್ಪಿನ ವಿಚಾರವನ್ನ ತೆರ್ಪಾದನು ಅಂಚ ಅದು ಓಲ್ಲಾಯ್ಕೆ ವರ್ಮಕೋಟಿ ಅಂಚಿನ ದಾಲ ವ್ಯವಸ್ಥೆ ಇಜ್ಜಿ ಇದು ನಮ್ಮ ಕಂಬಳ ಈ ನಮ್ಮ ಕಂಬಳಗೂ ಮಲ್ಲ ಶಕ್ತಿ ಬರೋಡು ಪಂಪಿನ ಉದ್ದೇಶಡು ನಮ್ಮ ರಾಜ್ಯ ಮಾನ್ಯತೆ ತಿಕ್ಕಿಬೇಕ ಕಂಬಳಗೂ ವಾರೀತಿದ ಸರ್ಕಾರದ್ದು ಸಹಕಾರ ತಿಕ್ಕೊಂದುಂಡು ಇದು ಮಾನ್ಯ ನ್ಯಾಯಾಲಯ ನಮ್ಮ ಕಂಬಳವನ್ನು ರಾಜ್ಯದ ಓಲ್ನ ಮಲ್ಪೋಲಿ ಪಂಪಿನ ಆದೇಶವನ್ನು ಕೊಡ್ತುಂಡು ಇದು ಆ ಕಂಬಳದ ಸಾಂಪ್ರದಾಯಿಕ ಕಂಬಳ ಕೆಲವರೇ ಪನ್ಪಿರಾವು ಸಾಂಪ್ರದಾಯಿಕ ಕಂಬಳ ಆ ಮೂಲ ಮಲ್ತ ಅಲ್ತ ಸಂಪ್ರದಾಯ ಹಾಳಾಪುಣು ಓಲೋಲು ಎಂಗ್ಲ ಆಯ್ಕಾಳದ ಕಂಬಳ ಮುಲ್ಕಿ ಕಂಬಳ ಬಾರಾಡಿ ಕಂಬಳ ಕಡ್ಪಾಡಿ ಕಂಬಳ ಅಂಚ ಇವು ಪೂರ ಸಾಂಪ್ರದಾಯಿಕ ಕಂಬಳ ಉಂಡ ಅವು ಸಾಂಪ್ರದಾಯಿಕ ರೀತಿಯೇ ನಡಪುಂಡು ಒಲ್ಪಲ್ಲ ಚುತ್ಯ ಅಂಡ ದುಮ್ಮು ನಡತಂತಿದ್ದು ಒಂಟಿಕೆರೆಟ್ಟು ಇದು ಆ ಸಾಂಪ್ರದಾಯಿಕ ಕಂಬಳೆಲ್ಲ ಜೋಡಿಕೆರೆ ಆದ ಆ ಸಂಪ್ರದಾಯದ ನಡಪುಂಡು ಇದು ಹೋರಾಟದ ಮುಖಾಲ ಕೆಲವು ಕಂಬಳ ಆತಂಡೆ ಇದು ನಂದಿಗೂರು ಕಂಬಳ ಸಂಘಟನೆಗೋಸ್ಕರ ನಡೆದಿನಂಚಿನ ಒಂದು ಕಂಪೆನಿದ ವಿರುದ್ಧ ಅನ್ನೋ ಪುಟ್ಟಿನಂಚಿನ ಕಂಬಳ ಇದು ಬೇತೆ ಬೇತೆ ರೀತಿ ಇದು ಮಲ್ಲಿಕಕ್ಕ ಒಂದು ಮಹಿಳಾ ಕಂಬಳ ಮಲ್ದೇರಿ ಅಂಚ ಒಂಜೊಂಜಿ ಊರುಡು ನಮ್ಮ ಬೇತೆ ಬೇತೆ ಇನಿ ಹೊಸ ಸಾಣೂರು ಕಂಬಳ ಒಂದುಂಡು ಅಂಚನೆ ಹರೆಕಳ ಕಂಬಳ ಒಂದುಂಡು ಅಲ್ಲಿ ಬಡಗುಬೆಟ್ಟು ಕಂಬಳ ಅವಡು ಪಂದೊಂದುಳ್ಳೇರಿ ಅಂಚ ಬೇತೆ ಬೇತೆ ರೀತಿಡೆ ಕಂಬಳ ಇದು ಮಸ್ತ್ ಕಂಬಳ ಆಧುನಿಕ ಸ್ಪರ್ಶವನ್ನು ಕೊರೊಂದುಳ್ಳೇರಿ ಐತೊಟ್ಟಿಗೂ ನಮ್ಮ ಬಡಕಾಯಿ ಕಂಬಳದಗಳು ಬೈಂದೂರಲ ಕುಂದಾಪುರದಕುಲ್ಲ ಅಗಲ್ನಲ್ಲಿ ಒಂದು ಮನವಿಂಡು ಎಂಕ್ಲೆಲ್ಲ ಒಂಚೂರು ಅನುದಾನೋಡು ಸಾಕಾರ ಮಲ್ಪೋಡುಂದು ಅವೆಲ್ಲ ಸರ್ಕಾರದ ಗಮನ ಕಂದ ಈ ಸರಿ ನಮ್ಮ ಮುಖ್ಯಮಂತ್ರಿಗಳಿಗೆ ಪೋಯ್ ಸರಿ HK ಪಟೇಲ್ ಉಪ್ಪನಾಗ ನಮ್ಮ ಮನವಿ ಕೊರ್ದಿತ್ತ ಮಾತಾ ಇರೋ ಪೋಯ್ ಸರಿ ಬಾರಿ ಮಲ್ಲ ಒಂಜಿ ಅಭಿಪ್ರಾಯ ಭೇದ ಆದಿತ್ತನ್ನು ಕೆಲವರ ಮನಸ್ಸಿಗೆ ಬೇನ ಆಪಿನ ಕೆಲಸ ಆದಿತ್ತನು ಖಾಲಿ 10 ಕಂಬಳಿಗೆ ಮಾತ್ರ 5 ಲಕ್ಷ ಬಿಡುಗಡೆ ಆದಿತ್ತನು ಈ ಬಗ್ಗೆ HK ಪಟೇಲ್ರಿಗೆ ವಾರೀತಿಡಿ ಮನವಿ ಮಲ್ತಂಡಲ್ಲ ಆರವನ್ನು ಒಪ್ಪೊಂದಿತ್ತು ಜೇರಿ ಆಂಡ ಈ ಸರಿ ನಮ್ಮ HK ಪಟೇಲ್ರು ಪ್ರವಾಸೋದ್ಯಮ ಸಚಿವರಾಪಿನಂಚಿನ ಪೋಯ್ಸರ್ದ ಸಂದರ್ಭೋಡಿ ಈ ಒಂದು 23 ಕಂಬಳದ ದಿನಾಂಕ ಕೊರ್ದು ಮಂಗಳೂರದ ಪ್ರವಾಸೋದ್ಯಮ ಇಲಾಖೆದ ಮುಖಾಂತರ DC ಮುಖಾಂತರ ಉಡುಪಿದ ಪ್ರವಾಸೋದ್ಯಮ ಇಲಾಖೆ DC ಮುಖಾಂತರ ಶಿಫಾರಸು ಮಲ್ತದು ಉಡುಪಿಡ್ ನಡಪನಂಚಿನ 4 ಕಂಬಳ ಅವೇನು 5 ಪಕ್ಕ ಕುಡ್ಲಾಡ ನಡಪನಂಚಿನ 14 ಕಂಬಳೋಲಿಗೆ 5 ಲಕ್ಷ ಅನುದಾನ ಕೊರಡು ಪನ್ಪಿನ ತೀರ್ಮಾನವನ್ನು ದೆತನೋಡು ಒಂದು ಮನವಿ ಮಲ್ತಿತ್ತ ಅಂಚ ರಾಜ್ಯ ಕಂಬಳ ಅಸೋಸಿಯೇಷನ್ನ ಮನವಿಯನ್ನು ಆಧರಿಸಿ ಆದೇಶೋಡು ಉಂಡು ಆ ಮನವಿದ ಮಿತ್ತು ಇದು 23 ಕಂಬಳಗಳ 5 ಲಕ್ಷ ರೂಪಾಯಿ ಬಿಡುಗಡೆ ಆತಂಡಿ ಈ ಸರ್ಕಾರಕ್ಕೆ ವಿಶೇಷವಾದ ನೆಕ್ಕೋಸ್ಕರ ನಾನು ಅಭಿನಂದನೆಯನ್ನು ಸಲ್ಲಿಸ ಒಂದುಳ್ಳೆ ಇದು 1 ಕೋಟಿ 15 ನಮಗೆ ಕೆಲವು ವರ್ಷ ಅನುದಾನ ಬರೋಂತುಂಡು ಭಾರತೀಯ ನಮ್ಮ ಸದಾನಗೌಡರು CM ಉಪ್ಪನಾಗ
ಐದು ಬೊಕ್ಕ ಬೊಮ್ಮಾಯಿ ಸಿ ಎಂ ಉಪ್ಪುನಾಗ ಯಡಿಯೂರಪ್ಪರ ಸಿ ಎಂ ಉಪ್ಪುನಾಗ ನಮ್ಮ ಸರ್ಕಾರದ ಕಂಬಳಗೂ ಸಹಕಾರ ಮಲ್ತೊಂದಿತ್ತದೆ ಅಂಡ ಸುರೂತ ಕಂಬಳದ ಅನುದಾನ ಬಂದಾಗ ಕೆಲವೊಂಜಿ ನ್ಯೂನ್ಯತೆ ಹಿಡ್ದು ಮೂಲಭೂತ ಸೌಕರ್ಯಗೆ ಅನುದಾನ ಕೊರಡು ಅವೇನು ಕೆಲವು ಷರತ್ತು ಪಾಡ್ನಿಡ್ದೋಸ್ಕರ ಆ ಅನುದಾನ ಮಾತಿರೆಲ್ಲ ಉಪಯೋಗ ಮಲ್ಪರೆ ಆಯ್ಜಿ ಬಕ್ಕದ ಯೋಗೇಶ್ವರಿ ಪ್ರವಾಸೋದ್ಯಮ ಸಚಿವರಾದ ಉಪ್ಪನಾಗ ರಾಮುಲು ಪ್ರವಾಸೋದ್ಯಮ ಸಚಿವರಾದ ಉಪ್ಪನಾಗ ನಮ್ಮ ಅನುದಾನನು ಉಪಯೋಗ ಮಲ್ಪನಂಚಿನ ಅವಕಾಶ ಆತಂದ್ರೆ ಅಗಲೇಲ ಅಭಿನಂದನೆ ಸಲ್ಲಿಸೋ ಒಂದು ಈ ಸರಿ ಮುಖ್ಯಮಂತ್ರಿ ಭರವಸೆ ಕೊಡ್ತಾರೆ ನಮ್ಮ ದುಂಬುದ 26-27 ಕಂಬಳಿಗೂ ನಮ್ಮ 5 ಕೋಟಿ ರೂಪಾಯಿ ಅನುದಾನನು ಕೊರಪಿನಂಚಿನ ಒಂಜಿ ಭರವಸೆಯನ್ನು ಕೊಡ್ತೇವೆ ಅಂಚಾದ ಆ ಒಂಜಿ ಅನುದಾನ ನಂಗೆ ತಿಕ್ಕಂಡ ಇತ್ತೆ ಭಾಸ್ಕರ್ ಕೋಟೆಯನ್ನು ಪನ್ಲೆಕ್ಕ ಕಂಬಳದ ನಮ್ಮ ಖರ್ಚು ಏತಲ ಮಲ್ಪುವ ಅಂಡ ಸರ್ಕಾರದ ತಿಕ್ಕನ ಅನುದಾನ ನಂಗೆ ತಿಕ್ಕಂಡ ಸರ್ಕಾರದ ಮುದ್ರೆ ನಂಗೆ ಬೂರ್ ಲೆಕ್ಕ ನಮ್ಮ ಕೋಟಿಲ ಖರ್ಚು ಮಲ್ಪೊಲಿ ಅಂಡ ಪೂರ ಸರ್ಕಾರ ಕೊರೋಡನ್ನು ಪಂಡ ಆಪುಜಿ ಇನಿ ಪೋಯ್ ಸರಿ ಕ್ರೀಡಾ ಇಲಾಖೆ 2 ಲಕ್ಷ ಪ್ರಥಮ ಇಲಾಖೆಗೆ ಮಾತ ಕಂಬಳೋಗ್ಲ 2 ಲಕ್ಷ ರೂಪಾಯಿ ಕ್ರೀಡಾ ಇಲಾಖೆ ಇರೋದು ಬೈದನ್ರಿ 10 ಕಂಬಳೋಗು 5 ಲಕ್ಷ ರೂಪಾಯಿ ಈ ನಮ್ಮ ಪ್ರವಾಸೋದ್ಯಮ ಇಲಾಖೆಗೆ ಬೈದನೆ ಐಟು ಕೆಲವು 2 ಲಕ್ಷ ರೂಪಾಯಿ ಕೊರಪಿನ ಅಂಚಿನ ಕೆಲಸವನ್ನು ಮಲ್ದೇರಿ ಕೆಲವರು ಕೊರ್ತುಜೇರಿ ಅಂಚಾದ ದುಮ್ಮ ಅಂಚಿನ ಓಲ ಪ್ರಮಾದ ಆವಂದಿ ಲೆಕ್ಕ ನಮ್ಮ ಜಿಲ್ಲಾ ಕಂಬಳೋಡು ಶಿಫಾರಸು ಮಲ್ದಿನ ಮಾತ ಕಂಬಳೋಗಲ ಅನುದಾನನು ರಾಜ್ಯದ್ದು ಕೊರಪಿನಂಚಿನ ಕೆಲಸವನ್ನು ಮಲ್ಪುವ ತರಬೇತುಗಳ ಅನುದಾನ ಕೊರ್ರೆ ಕ್ರೀಡಾ ಐತೆ ಆಲ್ರೆಡಿ ಒಂಜಿ ಕ್ರೀಡಾ ಇಲಾಖೆದ ಮೂಲಕ ಬೈಲಾ ಆತಂಡೆ ಆ ಬೈಲಾಡು ತರಬೇತು ಮಲ್ಪರ್ಲ ಅನುದಾನ ತಿಕ್ಕುನಂಚಿನ ವ್ಯವಸ್ಥೆಯನ್ನು ಮಲ್ಪಾದ ತೀರ್ಪುಗಾರ ನಕಲೆಗೆ ಇನ್ನು ಪರಿಚಾರಕ ವರ್ಗದ ಅಕಲೆಗೆ ವಿಶೇಷವಾಯಿನಂಚಿನ ಒಂಜಿ ಕಾರ್ಮಿಕ ಕಾರ್ಡ್ ಕೊರ್ರೆಲ್ಲ ಒಂಜಿ ತೀರ್ಮಾನ ಆತಂಡು ಅಂಚಾದ ಕಂಬಳ ಸಮಿತಿದ ಎಡ್ಡ ರೀತಿಯ ಮಾತಿರಲ ಒಂಜಾದ ದಾದಾನ ಭಿನ್ನಾಭಿಪ್ರಾಯಗಳು ಇತ್ತಂಡ ನಮ್ಮ ಮೂಲೆ ಅವನ್ನು ಪೂರ ಸರಿ ಮಲ್ತೊಂದು ನಮ್ಮ ಕಂಬಳ ಕೂಟದ ಗೌರವ ಜಾಸ್ತಿ ಮಲ್ಪಲೆಕ್ಕ ಮಾತ ಹಿರಿಯರನ್ನ ಮಾರ್ಗದರ್ಶನಡು ಈ ಒಂಜಿ ಕೆಲಸವನ್ನು ಮಲ್ಪುಗಾಂದು ಈ ಸಂದರ್ಭಡು ಪನೊಂದು ವಿಶೇಷವಾದ ಚಂದ್ರಾಜ್ ಸಾಧು ಸನಿಲ್ರು ಒರಿ ಬಾರಿ ಸೌಮ್ಯ ಸ್ವಭಾವದಾರು ಮಾತೆರನ್ನ ಒಟ್ಟು ಸೇರಾವನಂಚಿನ ಚಾಕಚಕ್ಯತೆ ಉಪ್ಪುನಂಚಿನ ಒಂಜಿ ಮುಖಂಡೆ ಅಂಚಾದ ಇನ್ನು ಜಿಲ್ಲಾ ಸಮಿತಿ ಆರ್ನ ಮುಖಾಂತರ ಎಡ್ಡ ರೀತಿಯ ಕೆಲಸ ಮಲ್ಪಡೆ ಅಭಯ್ ಚಂದ್ರ ಜೈನ್ರು ಇನ್ನು ಯಾರು ಸ್ವತಃ ಒಂದು ಕಂಬಳದ ಆಯೋಜಕರಾದ ಈ ನಮ್ಮ ಈ ಮುಲ್ಕಿ ಮೂಡುಬಿದಿರೆ ಕ್ಷೇತ್ರದ ಹಿರಿಯ ರಾಜಕಾರಣಿ ಆದ ಭಾರಿ ವರ್ಷ ಮೂಲು ಶಾಸಕರಾದ ಸಚಿವರಾದ ಕಂಬಳದ ವಿಚಾರಡು ಅನೇಕ ರೀತಿ ನಂಗೆ ಒವ್ವೇ ಅಡ್ಡಿ ಆತಂಕ ಬರ್ಪಿನಂಚಿನ ಸಂದರ್ಭಡು ಯಾರೇ ಸ್ವತಃ ಎದುರು ಉಂಟುದು ಈ ಕಂಬಳಗೂ ಮರು ಜೀವ ಕೊಡ್ತೀನಿ ಯಾರು ನಮ್ಮ ಅಭಯ್ ಚಂದ್ರ ಇನ್ನು ಆರ್ಲ ನಮ್ಮ ಈ ಒಂಜಿ ಸಭೆ ಟುಳ್ಳೇರಿ ಆರೇನು ಆರ್ನ ಉಪಕಾರ ಸ್ಮರಣೆ ಈಗ ಅಭಿನಂದನೆ ಕೊರೊಂದು ನಮ್ಮ ಮಾತೆರ್ಲ ಈ ಕಂಬಳ ಸಮಿತಿ ವಾರೀತಿ ಕಂಬಳ ಮೆರಗದನ ನಿಗಲೆ ಮಾತೆರ್ಲ ಗೊತ್ತುಂಡು ಅವೇ ನನಾತ ಎತ್ತರ ಕೊಂಡಂಚಿನ ಕೆಲಸವನ್ನು ಮಲ್ಪುಗ ಅಂದು ಪನೊಂದು 2 ಪಾತ್ರವನ್ನು ಮುಕ್ತಾಯ ಮಲ್ಪ ಜೈ ಕಂಬಳ ರಾಜ್ಯ ಸಮಿತಿയുടെ ಜಿಲ್ಲಾ ರಾಜ್ಯ ಸಮಿತಿದ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರಾದಿತ್ತೊಂದು ಕಂಬಳಕ್ಕೆ ದಾದಪುರ ಸರ್ಕಾರ ಹಿಡಿದು ಅನುದಾನಗಳು ತಿಕ್ಕೊಂಡ ಕಂಬಳಕ್ಕೆ ದಾದಪುರ ಸರ್ಕಾರ ಹಿಡಿದು ಉಪಕಾರ ಆಪುಲೆಕ ಮಲ್ಪರ ಆಪಣ ಆಯ್ತ ಬಗ್ಗೆ ಪೂರ ಪ್ರಯತ್ನ ಏನು ಮಲ್ತೊಂದಿಪ್ಪೆ ಹೊಸ ಸಮಿತಿಗೆ ಶುಭಾಶಯ ಕೋರಿನ ಜಿತ್ನ ಜಿಲ್ಲಾ ಕಂಬಳ ಸಮಿತಿ ಗೌರವಾಧ್ಯಕ್ಷರು ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಅಧ್ಯಕ್ಷರಾದ ಆಯ್ನ ಜಿತ್ನ ಬೆಳಪು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟರಿಗೆ ವಂದನೆಲು ದುಂಬುಗು ನಮ್ಮೊಟ್ಟಿಗೆ ವೇದಿಕೆಡು ಉಲ್ಲೇರೆ ಬಹುಶಃ ಕಂಬಳ ಸದಾ ನೆನಪು ದೀಪನ ಜಿತ್ನ ವ್ಯಕ್ತಿ ಯೋಜನೆ ಬೊಕ್ಕ ಕ್ರೀಡಾ ಸಚಿವರಾದಿಪ್ಪನ ಚಿತ್ತ ಪೊರ್ತುಗು ಕಂಬಳಗೆ ಕ್ರೀಡಾ ರತ್ನ ಪ್ರಶಸ್ತಿ ಕೊರ್ಪುನ ಚಿತ್ತ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ತುನಾರು ನಮ್ಮ ಈ ಮೂಡುಬಿದಿರದ ಕಡಲ್ಕೆರೆ ನಿಸರ್ಗಧಾಮಡು ಬಾರಿ ಪೊರ್ಲುದ ಕೋಟಿ ಚೆನ್ನೆ ಜೋಡು ಕಾರ್ಯ ಮಲ್ತದ ಕಂಬಳನ ಪ್ರಾರಂಭ ಮಲ್ತನ ಚಿತ್ತ ಶ್ರೀಯುತ MK ಅಭಯ್ ಚಂದ್ರ ಜೈನ್ ವೇದಿಕೆ ಇಡುಲೇರು ಮೆರೆನ ಕಂಬಳದ ಗೌರವದ ಶಾಲನ್ನು ಪಾಡದೆ ಈ ಇನ್ನಿತ ಸಭಾ ಕಾರ್ಯಕ್ರಮಕ್ಕೂ ಮೋಕೆಡಿ ಎತ್ಕೊಂಡುಲ್ಲೇರು ಅರ್ನ ಆಶೀರ್ವಾದ ಗೆತ್ತೊಂದುಲ್ಲೇರು ಹೊಸ ಅಧ್ಯಕ್ಷರ ನೆಚ್ಚಿನ ಚಂದ್ರಹಾಸ ಸಾಧು ಸನ್ಲೇರು ಅಂಚನೆ
ಈ ಭಾಗದ ಯುವ ನೇತಾರರು ಶ್ರೀಯುತ ವಾಮಂಜೂರು ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಕಮಲಕೂಟದ ಗೌರವ ಅಧ್ಯಕ್ಷರು ಶ್ರೀಯುತ ಮಿಥುನ್ ರೈ ಮೇರ್ ಬತ್ತದ ನಮ್ಮನಟ್ಟು ಪಾಲ್ಪಡಂದಲ್ಲೇ ಮೇರೆಗೆ ಇನ್ನಿತ ಮಿತ್ತ ಚಾವಡಿಗೆ ಮೊಕ್ಕಿಡಿ ಎತ್ಕೊಂಡು ಅಂಚನೆ ಅಣ್ಣ ದಯದಿದ್ದು ಒಂದು 2439 ನಂಬರ್ದ ಗಾಡಿನ ಚೂರಲ್ಲಿ ಪಡೆದು ತೆರವು ಮಲ್ಪಡ ಒಂದು ವಿನಂತಿ ಮಲ್ತೊಂದಲ್ಲ 2439 ನಮ್ಮೊಟ್ಟಿನ ಶ್ರೀಯುತ ಮಿಥುನ್ ರೈ ಮೇರೆಗೆ ಕಮಲದ ಶಾಲನ್ ಪಾಡ್ದು ನೂತನ ಅಧ್ಯಕ್ಷರು ಮೋಕಿಡಿ ಎತ್ಕೊಂಡೊಲ್ಲೇರು ಅಂಚನೆ ಇನ್ನಿತೆ ಈ ನಮ್ಮ ಸಭಾ ಕಾರ್ಯಕ್ರಮಡು ತೀರ್ಪುಗಾರನ ಸಂಚಾಲಕರನ್ನ ಹೆಚ್ಚಿನ ಶ್ರೀಯುತ ಬಂಗಾಡಿ ಸುಧೀಶ್ ಕುಮಾರ್ ಆರಿಗ ದಯದಿದ್ದು ಕ್ಷಮಿಸೋಡು ಇರು ವೇದಿಕೆ ಬತ್ತ ಆಸಿನ ರಾವಡು ಒಂದು ವಿನಂತಿ ಮಲ್ತೊಂದಲ್ಲ ದುಂಬುಗು ನಮ್ಮ ಇನ್ನಿತ ವೇದಿಕೆ ಚಿತ್ನ ಹಿರಿಯರಾಯಣ MK ಅಭಯಚಂದ್ರ ಜೈನರು ಈ ಹೊಸ ಸಮಿತಿಗೆ ರಡ್ಡು ಶುಭಾಶಯದ ಪಾತ್ರ ಪಾಲ್ಗೊಂಡು ವಿನಂತಿ ಮಾಡ್ತೀನಿ. ರಾಜ್ಯ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ, ಜಿಲ್ಲೆಯ ಪ್ರತಿಷ್ಠಿತ ಐಕಳ ಭಾವ ಕಂಬಳದ ಯಜಮಾನರಾಯನಂಚಿನ ಐಕಳ ದೇವಿ ಪ್ರಸಾದ್ ಶೆಟ್ರೆ, ಅವೇ ರೀತಿ ಎರ್ಮಾಳ್ ರೋಹಿತ್ ಹೆಗ್ಡೆರೆ, ಅವೇ ರೀತಿ ಜಿಲ್ಲೆದ ಮಲ್ಲ ಕಂಬಳದ ಯಜಮಾನೆ ಎಂಗಲ್ನ ಸುಕುಮಾರಣ್ಣೆ ಆರು ಕಂಬಳದ ರಾಜ್ಯ ಪ್ರಶಸ್ತಿ ಪಡೆದಿನಾರು. ಇನಿ ಎಂಗಲ್ನ ಉಲ್ಕಿ ಮೂಡುಬಿದ್ರಿ ಕ್ಷೇತ್ರದ ಮೇಡಮ್ ಮಲ್ಲಿಕಕ್ಕ ಎಲ್ಲ ಕಾರ್ಯಕ್ರಮಗಳು ದಕ್ಷಿಣ ಕನ್ನಡ ಜಿಲ್ಲೆಯ ವಿಶೇಷ ರೇಂಜ್ ಬಂಡ ಮಹಿಳೆಯರೆಲ್ಲ ಕಂಬಳದ ಭಾಗವಹಿಸುವ ನಂತಿನ ಒರ್ತಿ ಮಹಿಳೆ ಕಂಬಳದ ಯಜಮಾನ್ತಿ ಆಪನ ಈ ಜಿಲ್ಲೆದ ಒಂದು ವಿಶೇಷತೆ ಬಂದರೆ ಏನು ಮೂಲ ಪಂದ್ರ ಇಚ್ಛಿಸಾವೆ. ಇನ್ನಿತ ಕಂಬಳದ ಎಂಗ್ಲ ಪ್ರೀತಿದ ಯುವ ನಾಯಕಿ ರಾಜ್ಯದ ಕಾಂಗ್ರೆಸ್ ಪಕ್ಷದ ನೇತಾರ ಆದಿಪುನಂಚಿನ ಮಿಥುನ್ ರೈಕುಲು ಈ ಕಾರ್ಯಕ್ರಮಕ್ಕೂ ಬೈದರು. ಇನಿ ಎಂಗ್ಲ ತಿರುವೈಲಿ ಕಂಬಳದ ಯಜಮಾನರು ಕಂಬಳಕ್ಕೆ ಮಲ್ಲ ಪ್ರೋತ್ಸಾಹ ಕೊರೊಂದು ಬೈದಿನಾರು. ಈ ವರ್ಷ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಂಬಳಕ್ಕೆ ಮುಖ್ಯಮಂತ್ರಿಗಳೇ ತರಪಡವನ ಮಲ್ಲ ಪ್ರಯತ್ನಿಪುನಂಚಿನ ಮಿಥುನ್ ರೈಕ್ಲೆ ಇನಿ ಇನಿ ಕಂಬಳ ಸಮಿತಿ ಅವಿಭಾಜ್ಯ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಂಬಳ ಸಮಿತಿದ ನೂತನ ಅಧ್ಯಕ್ಷರಾಯನಂಚಿನ ಎನಕ್ಲ ಪ್ರೀತಿದ ಚಂದ್ರಹಾಸನಿಲ್ರೆ ಎಂಗ್ಲ ಮಾತ ಕಂಬಳದ ಎಂಗ್ಲ ಯಜಮಾನನಕ್ಲೆ ಪ್ರೀತಿದ ಕಂಬಳದ ಅಭಿಮಾನಿಲೆ. ಇನ್ನು ಮೂಡುಬಿದ್ರಿದ ಜೋಡು ಕರೆ ಕಂಬಳ ನಂದ ನಿರ್ಮಾಣಡು ಮಲ್ಲ ಪಾತ್ರ ಮಲ್ದನಾರು ಸಾಧು ಸನಿಲ್ರನ ಅಮ್ಮೆರೆ ಸಾಧು ಸನಿಲ್ರು ಆರು ಜಿಲ್ಲಾ ಪರಿಷತ್ ಸದಸ್ಯ ಆದಿಪುನಂಚಿನ ಸಂದರ್ಭಡು ನಮಕ್ಕು ಬೆದ್ರಡು ಕಂಬಳ ಆವೊಡೆ ಪನ್ಪುನಂಚಿನ ಮಲ್ಲ ಹಠ ಪತ್ತದೆ ಆರೇ ರಾತ್ರಿ ಬಗಲೆ ಪಿಕ್ಕಾಸ್ ಪತ್ತದೆ ಅಲ್ಪ ಉಂತುದು ಆ ಕಂಬಳದ ಕರೆ ಮಲ್ತನ ಈ ಕಂಬಳದ ಕರೆ ಮಲ್ಪನಂಚಿನ ಸಂದರ್ಭಡು ಮುರ ಇಡೀ ಕಂಬಳದ ಜಾಗ ಮುರ ಆ ಮುರಕ್ಕೂ ಮಿಷಿನ್ರಿ ಕಟ್ಟಿಂಗ್ ಮಲ್ತದೆ ಆ ಕಂಬಳದ ಒಂಜಿ ನಿರ್ಮಾಣ ಮಲ್ಪನೈಟ್ ಸಾಧು ಸನಿಲ್ರನ ಭಾರಿ ಮಲ್ಲ ಪಾತ್ರ. ಇನಿ ಆರ್ನ ಮಗಕ್ಕೆ ಮಲ್ಲ ಒಂಜಿ ಕಂಬಳದ ಯಜಮಾಂತಿಗೆದ ಸ್ಥಾನಮಾನ ತಿಕ್ಕಿದ್ನಕ್ಕೆ ಸಲಾದ ಸಾಧು ಸನಿಲ್ರನ ನೆನಪು ಮಲ್ತೊಂದು ಇನಿ ಆರ್ನ ಮಗೆ ಇನಿ ಅವಿಭಾಜ್ಯ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಂಬಳ ಸಮಿತಿದ ಅಧ್ಯಕ್ಷರಾದರು. ಇನಿ ಕಂಬಳಗೆ ಬೇರೆ ಬೇರೆ ರೀತಿಯಲ್ಲಿ ಸಹಾಯ ಮಲ್ಪಡು ಬಂದಿನ ದೃಷ್ಟಿಡೆ ಯುವಜನ ಖಾತೆದ ಮಂತ್ರಿ ಆದಿಪುನಂಚಿನ ಸಂದರ್ಭಡು
ಕಂಬಳದ ಏರು ಪಾರುನ ಜವನರು ಈ ಜಿಲ್ಲೆಡೆ ಎಡ್ಡೆ ಪಾರುನಂಚಿನ ಜವನರಿಗೆ ಕ್ರೀಡಾ ರತ್ನ ಪ್ರಶಸ್ತಿ ಕೊರ್ಪನಂಚಿನ ಕೆಲಸ ನಡ್ಬಿಡ ಒಂದು ಬತ್ತ ಐದು ಪಕ್ಕ ಏರು ಕಂಬಳದ ಯಜಮಾನ್ರೇನ ಕುಳ್ಳೇರು ಅಕ್ಕಳೆಗೆಲ್ಲ ಒಂಜಿ ಪ್ರಶಸ್ತಿ ಕೊರ್ಪನಂಚಿನ ವಿಶೇಷ ಕಾರ್ಯಕ್ರಮ ಅವು ನಡತೊಂದು ಬೈದಿನಿ ಆಂಡ ಕೆಲವು ವರ್ಷದಿಂದ ಅವು ಒಂದು ನಿರ್ಲಕ್ಷ್ಯದ ಹತ್ರ ಇನ್ನು ಸ್ಥಗಿತ ಆತಂಡೆ ಈ ವರ್ಷ ಐಕೆ ಒಂದು ಶಕ್ತಿ ಕೊರ್ಪನಂಚಿನ ಕೆಲಸ ಹೊಸ ಮುಖ್ಯಮಂತ್ರಿನ ಮುಖಾಂತರ ಐತೆ ಒಟ್ಟಿಗೂ ಕ್ರೀಡಾ ಮಂತ್ರಿలో ಎಂಗಳ ಉಪ ಮುಖ್ಯಮಂತ್ರಿ ಪರಮೇಶ್ವರರೇ ಉಳ್ಳೇರೆ ಖಂಡಿತ ಎಂಗಲ್ನಲ ಎನ್ನಲ ಮಿಥುನ್ ರೈನ ಪಾತೆರುಗಾರು ಖಂಡಿತ ಬೆಲೆ ಕೊರ್ಪೇರು ಮತ್ತು ವಿಶ್ವಾಸ ಐದೊಟ್ಟಿಗೂ ದೇವಿ ಪ್ರಸಾದ್ ಶೆಟ್ಟಿಲ ಉಳ್ಳೇರೆ ಇನಿ ದುಂಬುದ ಎಂಚ ಆ ಪ್ರಶಸ್ತಿಲ ಕೊರೊಂದಿತ್ತರ ಐನು ಮುಂದುವರಿಸವನಂಚಿನ ಒಂಜಿ ಲಕ್ಷಾಂತರ ರೂಪಾಯಿ ಖರ್ಚು ಮಾಡ್ತದೆ ಕಂಬಳದ ಯಜಮಾನನಗಳೇ ಕಂಬಳ ಮಲ್ಪಾಬೇರೆ ಅವೇ ರೀತಿ ಕಂಬಳದ ಒಟ್ಟಿಗೂ ಎರತ್ತೊಟ್ಟಿಗೂ ಪಾರ್ನೊಂಜಿನ ಜವನಿ ಆಯನ ಒಂಜಿ ಸಾಮರ್ಥ್ಯನು ಗುರುತಿಸವನಂಚಿನ ಕೆಲಸ ಈ ವರ್ಷನೇ ಎಂಗಳ ಖಂಡಿತವಾದ ಐಕೆ ಒಂಜಿ ಚಾಲನೆ ಕೊರ್ಪನಂಚಿನ ಕೆಲಸ ಖಂಡಿತವಾದ ಮಲ್ಪುವ ಪಂಪನಂಚಿನ ಆಶ್ವಾಸನೆಯನ್ನು ಕೊರದು ಇನಿ ಈ ಕಂಬಳ ಬೆದ್ರದ ಕಂಬಳ ಸರಕಾರ ಸೌಮ್ಯದ ಕಂಬಳ ಎರಡು ಸುಮಾರು ಜನ ಮಂಡೇರಿ ಈರ್ದಾಯಿ ಮಾರ್ರೆ ಬುರ್ದುಗೋರ್ನ ಎನ್ನ ಅಮ್ಮೇರ್ನತ್ತವು ಎನ್ನ ಕುಟುಂಬದ ಹತ್ತು ಅವು ಸರಕಾರದ ಜಾಗ ಸರಕಾರದ ಅನುದಾನಡು ಕಂಪ್ಲೀಟ್ ಮಲ್ದು ನಾವು ಅಂಜಾದೆ ಯಾನ್ ಎಮ್ ಎಲ್ ಎ ಆದಿಪ್ಪನೇಟ ಮಾತ್ರ ಎಂಗೈಟ್ ಹಕ್ ಎನ್ನ ಎಮ್ ಎಲ್ ಎಗಿರಿ ಪೋದು ಉಮಾನಾಥ್ ಕೋಟ್ಯಾಂಡ್ ಹೊಸ ಎಮ್ ಎಲ್ ಎ ಆದ ಆರಿಸಾದ ಪತ್ತಿನ ಬೆರಿಕೆ ಬಳ್ಳಾಲ್ ಹೋಟೆಲ್ ಒಂದು ಮೀಟಿಂಗ್ ಮಾಡ್ತದೆ ಐಟು ಉಳಿತಾಯದ 10 ಲಕ್ಷ ರೂಪಾಯಿ ಚೆಕ್ಕಿಲ್ಲ ಅವರಿಗೆ ಹಸ್ತಾಂತರ ಮಲ್ಪನಂಚಿನ ಕೆಲಸ ಆ ದಿನಕುಲೆಡೆ ಎಂಗ್ಲ ಮಲ್ದಾ ಪಂದ್ರ ಇಚ್ಛಿಸಾವೆ ಇನಿ ಆಸೆ ಬಾರಿ ಅಂದರೆ ಎಂಗ್ಲಿಗೆ ನ್ಯಾಯ ಗೊತ್ತಿಪ್ಪುಡು ಸರಕಾರ ಸ್ವಾಮ್ಯದ ಜಾಗ ಸರಕಾರದ ಅನುದಾನಡು ಮಲ್ದನ ಐಟು ಬೋದು ಸೋತಿ ಬಕ್ಕಲ್ಲ ಯಾನೇ ಐನು ಮಲ್ಪ ಸರಿಯಾದ ಆ ತಿಳುವಳಿಕೆಡೆ ಏನು ಮಾನ ಮರ್ಯಾದೆ ಬಾರಿ ಮುಖ್ಯ ಅಂಜಾದ ಐನು ಗೌರವಡು ಹೊಸ ಎಮ್ ಎಲ್ ಎಗೆ ಹಸ್ತಾಂತರ ಮಲ್ಪನಂಚಿನ ಕೆಲಸ ಆ ದಿನಕುಲೆ ಎಂಕ್ಲ ಮಲ್ದ ಪಂಪನೈನು ಒಂದು ಕೊಡುವ ಪಂಡಿದು ಕಂಬಳ ಉಂತುನಂಚಿನ ಸಂದರ್ಭಡು ವಿಧಾನಸಭೆ ಇಟ್ಲ ಗೆಲಟ ಮಲ್ದ ಬೆಳಗಾಂ ಅಧಿವೇಶನ ಮುಖ್ಯಮಂತ್ರಿ ನಿಮಿತ್ತ ಒತ್ತಡ ಗುಣಪನಂಚಿನ ಕೆಲಸ ಮಲ್ತ ಬೆದ್ರೆಡೆ ಬಾರಿ ಮಲ್ಲ ಜಿಲ್ಲಾ ಮಟ್ಟದ ಒಂದು ಪ್ರತಿಭಟನೆಲ್ಲ ಎರಡನೇ ಕೊನದು ಸ್ವರಾಜ್ಯ ಮೈದಾಂಡೆ ಆ ಪ್ರತಿಭಟನಾ ಕಾರ್ಯಕ್ರಮಲ್ಲ ಮಲ್ತದ ಸುಪ್ರೀಂ ಕೋರ್ಟ್ಗೂ ವಕೀಲರೇನೆ ಮಲ್ತದೆ ಎಂಗ್ಲ ಕಂಬಳ ಸಮಿತಿದ ಮುಖಾಂತರ ಅವಲ್ಲ ಫೈಟ್ ಮಲ್ತದೆ ನ್ಯಾಯ ತಿಕ್ಕುನಂಚಿನ ಮಲ್ಲ ಕೆಲಸ ಆ ದಿನಕುಲೆಡೆ ಕಂಬಳ ಅಭಿಮಾನ ಪರವಾದ ಎಂಗಲ್ಲ ಐಕೆ ಬೆರಿಕೆ ಬೆರಿಸಾಯ ಕೊರ್ದು ಎಂಗ್ಲ ನಿಗ್ಲೊಟ್ಟು ಇತ್ತ ಬಂದ್ಬಿಟ್ಟು ಮುಲ್ಪ ನೆನಪು ಮಲ್ಪರ ಇಚ್ಛಿಸಾವೆ ಯಾಂಡಲ ಎರುಕಟ್ಟದ ನ್ಯಾಯಲತ್ ಆಯ್ತಾ ಮಲ್ಲ ಮರಲಿಲ್ಲ ಇಜ್ಜಿ ಆಂಡ ಕಂಬಳ ಜವನ ನಕ್ಲೊಂಜಿ ಪ್ರೀತಿದ ಕೂಟ ಆ ಕೂಟಗೂ ಒಂಜಿ ಸಾಯಾವಡು ಸರಕಾರದುಲ ಸಾಯಾವಡು ಬಂದಂಜಿನ ಮಲ್ಲ ಇಚ್ಛೆ ಎಂಗಿಲ್ಲ ಅಂಚಾದ ಈ ಸರ್ತಿ ಕ್ರೀಡಾ ಮಂತ್ರಿ ಆದ ಎಂಗ್ಲ ರಾಜ್ಯದ ಉಪಮುಖ್ಯಮಂತ್ರಿ ಪರಮೇಶ್ವರ ಇತ್ತಿನ ಹಿಡಿದ ಹತ್ರ ಈ ಕಂಬಳಗೆ ಹೆಚ್ಚಿನ ಒತ್ತು ಕೊರ್ಪನಂಚಿನ ಕೆಲಸ ಮಲ್ಪಬ ತಡೆ ಹಿಡಿದ ಆದ ಕೆಲವು ವರ್ಷದಿಂದ ಕೊರೋನಂಚಿನ ಕ್ರೀಡಾ ರತ್ನ ಕ್ರೀಡಾ ಪ್ರಶಸ್ತಿಲೇನೆ ಈ ವರ್ಷ ಕೊರ್ಪಾವಿಲಕ ಖಂಡಿತವಾದ ಮಲ್ಪುವ ಪಂಪನ ಪಾತ್ರ ಮನೊಂದು ರಾಜ್ಯೋತ್ಸವ ಪ್ರಶಸ್ತಿನ ಎಂಗಿನ ಮುಲ್ಕಿದ ಪೈಯೊಟ್ಟದ ಸದಾಶಿವಶಾಲೆ ಅಂದ್ರೆಗೆ ಏನು ಮಂತ್ರಿ ಆಯ್ನಂತ ಬೆರಿಕೆ ಮಲ್ತದ ಒಂಜಿ ಮಲ್ಲ ಇತಿಹಾಸ ಕಂಬಳಗೊಂಜಿ ಮಲ್ಲ ಶಕ್ತಿ ಕೊರ್ಪನಂಚಿನ ಕೆಲಸ ಪೈಯಟ್ಟು ಶಾಲೆ ಅಂಡ್ರೆಗೆ ಕೊರ್ದು ಎಂಗ್ಲ ಆ ದಿನಕುಲೆ ಮಲ್ದಾ ಬಂದು ನೆನಪು ಮಲ್ತದೆ ಇನ್ನು ಬೇರೆ ಬೇರೆ ಕಂಬಳದ ಸಾಧಿಕೇಡು ಮಲ್ಪ ಎಂಗಿಲ್ಲ ಶಾಂತರಾಮಣ್ಣ ಆರೆಲ್ಲ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಕ್ಕಿದಂಡೆ ಆರು ಬಾರಿ ಒಂಜಿ ಶಾಂತರಾಮಣ್ಣ ಒಂದು ಬಾರಿ ಶಾಂತವಾಯಿನ ವ್ಯಕ್ತಿ ಆರೆ ಓಲ ವೇದಿಕೆ ಪುರ ಆಗತ್ತೆ ಆರೊಂಜಿ ಸಾಮಾನ್ಯ ವ್ಯಕ್ತಿ ಲೆಕ್ಕ ಕಂಬಳದ ಅಭಿಮಾನಿ ಆದ ಆರು ಉಲ್ಲೇರಿ ಒಂಜಿ ಮಲ್ಲ ಮನೆತನ ನಡೆದು ಬರ್ತಾರ್ರಿ ಭಾರಿ ಸಮಯದಿಂದ ಎರು ಕಟ್ಟದು ಕಂಬಳಗೆ ಒಂಜಿ ಮಲ್ಲ ಪ್ರೋತ್ಸಾಹ ಕೊಡ್ತಾರ ಇನಿ
ಎಂಗ್ಲ ಎರ್ಮಾಳು ರೋಹಿತ್ ಅಣ್ಣನ ಟಿ ವಿ 2 ದಿನಕ್ಕೂ ರೋಯಿಂಗ್ಲ ತೂಪ 6 ಬಸವರಾಜ್ ಎಂಗ್ಲ ರಾಜ್ಯದ ದುಂಬುದ ಕೋಪರೇಟಿವ್ ನತ್ತ ಮಂತ್ರಿ ಭೈರತ್ತಿ ಬಸವರಾಜ್ ಬೇತತ್ತೆ ಎಂಗ್ಲ ಎರ್ಮಾಳು ರೋಹಿತ್ ಅಣ್ಣ ಒಂಜೇಲಕ ನಿಟ್ಟು 2 ಜನಲ ಆಂಡ ಆರೆ ಕ್ರಿಮಿನಲ್ ಕೇಸರು ಟಿಕೆಟ್ ಕೊಡ್ತಾರೆ ಆಂಡ ರೋಹಿತ್ ಅಣ್ಣ ಅಂಚಿನ ಕ್ರಿಮಿನಲ್ ಕೇಸರು ಇಟ್ಲ ಇಜ್ಜೆ ಫಾರ್ನರ್ ಬಾರಿ ಮಲ್ಲ ಸ್ಪೋರ್ಟ್ಸ್ ಮ್ಯಾನ್ ಅಂಚಾದ ಕಸ್ಟಮ್ ಇಲಾಖೆ ಮಲ್ಲ ಅಧಿಕಾರಿ ಅದು ನಿವೃತ್ತಿ ಆತಾರೆ ಇನಿ ಆರ್ಲ ಎಂಕಲ್ನ ಬಾರಿ ಮಲ್ಲ ಒಂಜಿ ಮೋಕ್ಯದ ವ್ಯಕ್ತಿ ಅಂಚಾದ ಬಸವರಾಜ ಬಂದಾಗ ಎರ್ಮಾಳು ರೋಹಿತ್ ಅಣ್ಣೆ ಮನ್ಪುನ ರೋಹಿತ್ ಅಣ್ಣ ಬಸವರಾಜ್ ಭೈರತ್ತಿ ಬಸವರಾಜನ ಕುಶಾಲಿಗೆ ಪಾತ್ರನಂಚಿನ ಇಂಗ್ಲ ಪರಿಪಾಠ ದಾದಲಾವಡು ಕಂಬಳ ನನಾತ ಗೌಜಿರಿ ನಡಪಡು ಇತ್ತೆ ದೇವಿ ಪ್ರಸಾದ್ ಶೆಟ್ಟಿ ಮಂಡರು ಮೈಸೂರದ ಕಂಬಳ ಆವಡೆ ಐಕೆ ಇನ್ನು ಮುಖ್ಯಮಂತ್ರಿನೆಲ್ಲ ಅವನ್ನ ಮನಸ್ಸದ ಇಂಗಿತನು ವ್ಯಕ್ತಪಡಿಸಿದರೆ ಐನು ವಿರೋಧಿಸಾವನಂಚಿನ ಕೆಲವು ಜನಕಲು ಉಳ್ಳೇರು ಐನು ದಾದಲ ಮಲ್ಪರಾಪಜಿ ವಿರೋಧಿಸಾವನಕ್ಲು ಇಪ್ಪಾಡೆ ಕಂಬಳ ಮಲ್ಪನ ಮಲ್ತದೇ ಶುದ್ಧ ಮೈಸೂರು ಕರ್ನಾಟಕ ಇನಿ ಬೆಂಗಳೂರು ನಮ್ಮನ ಕ್ಯಾಪಿಟಲ್ ಆದಿ ಪರಯಾವು ಆಂಡ ನಮಕ್ ತುಳುನಾಡದಕ್ಲೆ ಮಾತೆರೆಗ್ಲ ಮೈಸೂರೇ ಒಂಜಿ ಆಡಳಿತ ಕೇಂದ್ರ ದುಂಬುರು ದಿಂಚಲ ಅಂತ ನೆನಪು ಮಲ್ತದೆ ಅಂಚಾದ ಮೈಸೂರು ತಗ್ಲಿಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆದ ಋಣ ಉಂಡು ಪಂಪನೇನು ಪಂಡದು ಇನಿ ಮೈಸೂರು ದಸರಡೆ ಭಾರಿ ಗೌಜಿದ ಕಂಬಳ ಆತನಿಗೆ ಆ ಒಂದುಂಡಿಗೆ ನಾವು ಶಾಶ್ವತವಾದ ಒರಿಯೋಡು ನಂಜಿನ ಪಾತ್ರ ಪಂಡದು ಎನ್ನ ಪಾತ್ರ ಉಂತಾಬೆ ಚಂದ್ರ ಸನಿಲ್ರಿಗೆ ನಮ್ಮ ಮಾತೆರ್ಲ ಒಂಜಿ ಬೆರಿ ಸಹಾಯ ಕೊರದು ಒಂಜಿ ಯಶಸ್ವಿ ನಾಯಕತ್ವನು ಅವರಿಗೆ ನಮ್ಮ ಕೊರಡು ಏನು ಪನೊಂದು ಎನ್ನ ಪಾತ್ರ ಉಂತಾಬೆ ಜೈ ಹಿಂದ್ ಜೈ ಕರ್ನಾಟಕ ಓಟಗಾರರ ಮನಸ್ಸಿಡ್ಬೇಕವರ ಪುರ್ಲುದ ತೆಲಿಕೆ ಬರ್ಪುಲೆಕ ಕ್ರೀಡಾರತ್ನ ಪ್ರಶಸ್ತಿನಿ ಈ ವರ್ಷ ಕೂಡ ಕುರ್ಪಾಬುಲೆಕ ಪ್ರಯತ್ನ ಉಂಡು ಎಂಗಲ್ನ ಪನ್ವಾಂಚಿತ್ನ ಪಾತಿರನ ಪನ್ಯ ಹಿರಿಯರೇನ MK ಅಭಯ ಚಂದ್ರ ಜೈನರಿಗೆ ವಂದನೆಲು ಬಂದುಲೆ ನನ್ನ ದುಂಬುಗೂ ಸಾಂಕೇತಿಕವಾದ ಇತ್ತೇನೆ ಪದಗ್ರಹಣ ಕಾರ್ಯಕ್ರಮನ ಹಿರಿಯರನ್ನ ಜಿತ್ನ ದೇವಿಪ್ರಸಾದ್ ಶೆಟ್ಟಿ ಚಂದ್ರಸಾದ್ ಸೊನ್ಲೆರಿಗೆ ಹಸ್ತಾಂತರ ಮಲ್ದೇಗ ಐತೊಟ್ಟಿಗೂ ಇನಿ ನಮ್ಮನ ಹೊಸ ಕಂಬಳ ಸಮಿತಿಡೆ ಕೋಶಾಧಿಕಾರಿ ಅದು ಉಲ್ಲೇರೆ ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಸಂದೀಪ್ ಶೆಟ್ರು ಮೇರೆಗೆ ಗೌರವದ ಕಮಲದ ಶಾಲನ್ನು ಪಾಡದೆ ಜವಾಬ್ದಾರಿನ ಹಸ್ತಾಂತರ ಮಲ್ತೊಂದುಲ್ಲೇರೆ ಬೆಳಪು ದೇವಿಪ್ರಸಾದ್ ಶೆಟ್ರು ಜಿಲ್ಲಾ ಕಂಬಳ ಸಮಿತಿದ ನೂತನ ಕೋಶಾಧಿಕಾరులు ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಸಂದೀಪ್ ಶೆಟ್ರು ಅಭಿನಂದನೆಲು ಆಯ್ತು ಒಟ್ಟಿಗೂ ನಮ್ಮನೊಟ್ಟಿಗೂ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಪ್ರಧಾನ ಕಾರ್ಯದರ್ಶಿಗಳು ಲೇರೆ ಮುಳಿಕಾರ್ ಕಂಗಿನ ಮನೆ ವಿಜಯ್ ಕುಮಾರ್ ಜೈನರು ಮೆರೆಗಲ ಗೌರವದ ಶಾಲನೆ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಗಳು ಯಾನೆ ಗೌರವನ ಬೊಕ್ಕೆ ಗೆತ್ತವ್ರೆ ಇನಿ ಒಂಜಿ ಸಮಿತಿಯಿಂದ ಬಂದಾಗ ಮಾತಾ ವ್ಯವಸ್ಥಾಪಕರನಗಲಿಪ್ಪು ಇರ್ಲಿನ ಯಜಮಾನರನಗಲಿಪ್ಪು ಮಾದಾಬುಡುಬನಗಲಿಪ್ಪು ಅಂಚ ಪ್ರತಿ ಒಂಜಿ ವಿಭಾಗಗಳ ಮಾನ್ಯತೆಯನ್ನು ಕೊರ್ಬನ ದೃಷ್ಟಿಡ್ ಕಂಬಳ ಕೂಟನ ಆಯೋಜನೆ ಮಲ್ತದು ಇರ್ಲಿನ ಯಜಮಾನರುಲ್ಲ ಅದು ಪ್ರಥಮಾದ ಒಂಜಿ ಮಹಿಳೆ ಆದ ಕಂಬಳನ ಆಯೋಜನೆ ಮಲ್ತನ ಜಿತ್ನ ಈ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾದ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರು ವೇದಿಕೆಡುಲ್ಲೇರೆ ಮೇರೆಗೆ ಕಂಬಳದ ಜವಾಬ್ದಾರಿನ ಬೆಳಪು ದೇವಿಪ್ರಸಾದ್ ಶೆಟ್ರು ನೂತನವಾದ ಆಯ್ಕೆಯನ್ನಿನ ಉಪಾಧ್ಯಕ್ಷರು ಶ್ರೀಮತಿ
ಮಲ್ಲಿಕಾ ಯಶವಂತ್ ಶೆಟ್ರು ಮೇರೆಗ್ಲ ಕಮಲದ ಗೌರವದ ಶಾಲನ್ನು ಪಡೆದು ಗೌರವ ಸಮರ್ಪಣೆ ಬಂದರೆ ಅಂಚನೆ ವ್ಯವಸ್ಥಾಪಕರನ್ನ ಡಿಲೆಟ್ ಉಪಾಧ್ಯಕ್ಷರು ನನವರಿ ಶ್ರೀಯುತ ರಶ್ಮಿ ಶೆಟ್ಟಿ ನೋಣಲ್ಗುತ್ತು ಕೈ ತೊಡಿ ಕಮಲದ ಗೌರವದ ಶಾಲನ್ನು ಪಡೆದು ಪೂವನ್ನು ಕೊರೆದು ಅಭಿನಂದನೆ ಸಲ್ಲಿಸಿದ್ದಾರೆ. ದುಂಬುಗು ಕನಪಲಾಯದ ವಿಭಾಗದ ಶ್ರೀಯುತ ತ್ರಿಶಾಲ್ ಕೆ ಪೂಜಾರಿ ಬೋಳಾರ ದುಂಬುಗು ಮೇಜರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ಉಪಾಧ್ಯಕ್ಷರಾದ ನೂತನ ಕಮಲ ಸಮಿತಿയുടെ ಜವಾಬ್ದಾರಿನಿಗೆ ತಂದಿದ್ದಾರೆ. ದುಂಬುಗು ಇರುವೈಲ್ ಪಾಣಿಲ ಸತೀಶ್ ಚಂದ್ರ ಸಾಲ್ಯಾಂಡ್ರು ಉಪಾಧ್ಯಕ್ಷರಾದ ನೂತನ ಕಮಲ ಸಮಿತಿದ ಜವಾಬ್ದಾರಿನಿಗೆ ತಂದಿದ್ದಾರೆ. ದುಂಬುಗು ಮೂರ್ಲ ಗಿರೀಶ್ ಆಳ್ವೆರ್ ಉಪಾಧ್ಯಕ್ಷರಾದ ನನ್ನ ದುಂಬುಗು ಕಾಂತಾವರ ಸೃಷ್ಟಿ ಉದಯ ಅಚ್ಚಣ್ಣ ಶೆಟ್ರು ಉಪಾಧ್ಯಕ್ಷರಾದ ಜೊತೆ ಕಾರ್ಯದರ್ಶಿಲಾದ ಬೆಳ್ಳಿಪಾಡಿ ಕೈಪ ಕೇಶವ ಬಾಂಕು ಭಂಡಾರರು ಉಪ್ಪಿನಂಗಡಿ ಕಮಲಾಡು ವಿಶೇಷ ಜವಾಬ್ದಾರಿ ವಹಿಸತ್ನಾರು ಇರ್ಲಿನ ಯಜಮಾನರು ತೀರ್ಪುಗಾರನ ಸಂಚಾಲಕರಾದ ಸುದೀಶ್ ಕುಮಾರ್ ಆರಿಗ ಬಂಗಾಡಿ ಮೇರೆ ಜವಾಬ್ದಾರಿನಿಗೆ ತಂದೊಲ್ಲೇರೆ ಸುದೀಶ್ ಕುಮಾರ್ ಆರಿಗ ಬಂಗಾಡಿ ಬಂದುಲೆ ಸಮಿತಿದ ಈ ಉಪಾಧ್ಯಕ್ಷರ ನಗಲು ಜೊತೆ ಕಾರ್ಯದರ್ಶಿಗಳು ಅಧ್ಯಕ್ಷರು ಕಾರ್ಯದರ್ಶಿ ಕೋಶಾಧಿಕಾರಿ ಅತ್ತಂದೆ ಕಮಲ ಪೊರ್ಲು ನಡಪುನ ಚಿತ್ತ ಅಗತ್ಯ ಸಲಹೆ ಸೂಚನೆಲು ಬೋರ್ಡ್ ಬಂದ್ಮನ ದೃಷ್ಟಿಡ್ ವಿಶೇಷವಾದ ಒಂದು ಕಾರ್ಯಕಾರಿ ಸಮಿತಿನ ಎಂಕಲು ಮಲ್ತದ ಪುದರ್ ಲೆತ್ಪನ್ ನಗಲ್ ದಯದಿದ್ ವೇದಿಕೆ ಬರ್ತದೆ ಗೌರವವನ್ನು ಸ್ವೀಕಾರ ಮಲ್ಪೊಡ್ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಮಾಳ ಆನಂದನಿಲಯ ಶೇಖರ್ ಶೆಟ್ರು ದಯದಿ ವೇದಿಕೆ ಸಭೆಟಿತ್ತಾರಂದಂಡ ಪದವು ಕನ್ನಡಕ ಡೆರಿಕ್ ಟಿಸೋಸೆರು ಪದವು ಕನ್ನಡಕದಾಗಲಿರ್ಲಿತ್ತಂಡ ವೇಣುದ ನಿತೀಶ್ ಕೋಟ್ಯಾಂಡ್ರು ವೇಣೂರು ದಯದಿದ ವೇದಿಕೆ ಬರ್ತದೆ ಗೌರವ ಸ್ವೀಕಾರ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಅಂಚನೆ ನೆಟ್ಟು ಪೂರ ವ್ಯವಸ್ಥಾಪಕರು ಎರಡನೇ ಯಜಮಾನನಾಗಲಿ ಗಿಡ್ಪನಾಗಲಿ ಮಾತಾಪುಡನಾಗಲಿ ಪೂರ ಸೇರಾದ ಒಂದು ಕಾರ್ಯಕಾರಿ ಸಮೀಪ ಮಲ್ತ ನಿತೇಶ್ ಕೋಟ್ಯಾಂಡ್ರು ವೇಣೂರು ಅಂಚನೆ ಹತ್ತೂರು ಮನ್ಮಜ್ಜಯ್ ಶೆಟ್ರು ಇರಲಿನ ಯಜಮಾನರಾದ ದಯದಿದ್ದ ವೇದಿಕೆ ಬರಡಿರಲ್ಲ. ಹತ್ತೂರು ಮನ್ಮಜ್ಜಯ್ ಶೆಟ್ರು ಅಂಚನೆ ಶಿಶು ಸಮಿತಿಡೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಶ್ರೀಯುತ ರಾಘವೇಂದ್ರ ಭಟ್ ಅರಂಬೋಡಿ ದಯದಿದ ವೇದಿಕೆ ಹೊರಡು ಬೆಳುವಾಯಿ ಪಿರಿಯಡ್ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು ಅಣ್ಣ ಇರ್ಲ ಬರೋಡ ಕಾಳು ಪಾಣರು ಕಡಂದಲೆ ಮುಡಾಯ್ಬಿಟ್ಟು ಕಡಂದಲೆ ಮುಡಾಯ್ಬಿಟ್ಟು ವಿಶ್ವನಾಥ ದಿವಸ ಕಾಳು ಪಾಂಡ ಬಲ್ಲೆನ ಬಲೆ
ಆಡ ಬಣ್ಣರು ಬರ್ಲಿ. ಮರುಡಿ ಕೆಳಗಡೆ ಮನೆ ಅಣ್ಣಿ ಪೂಜಾರರು, ಕೃಷ್ಣ ಪೂಜಾರ್. ಮರೋಡಿ ಕೆಳಗಿನ ಮನೆ ಕೃಷ್ಣ ಪೂಜಾರ್. ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರೆ. ಪುತ್ತೂರು ಕಂಬಳದ ವ್ಯವಸ್ಥಾಪಕರಾದ ಚಂದ್ರ ಶೆಟ್ರು ದೈದಿದೆ ವೇದಿಕೆ ಮತ್ತು ಗೌರವ ಸ್ವೀಕಾರ ಮಾಡ್ಕೊಂಡು ಕೊಳಕ್ಕೆ 20 ಉದಯ ಕೋಟ್ಯಾಂಡ್ರು, ಅಣ್ಣ ಮಾರ್ನಾಡು ರಾಜೇಶ್ವರಿ ಓಟಗಾರರ ವಿಭಾಗದ ಮಾರ್ನಾಡು ರಾಜೇಶ್ವರಿ ಅಂಜನೆ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಬಳ್ಳೆಣ್ಣ. ಏರ್ಲೇನ್ ಮಾದ ಉಡುಪನಲ್ಪ ಸತೀಶ್ ಜವಾಡಿಗ ಸುರತ್ಕಲ್ ಸತೀಶ್ ಅಂಜನೆ ಕಡಂದಲೆ ದಾಮೋದರ್ ಸುವರ್ಣರ್ ಅಡ ಶಿಶು ಸಮಿತಿ ಬಲ್ಲೆಣ ಬಲೆ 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 ಅಂಜನೆ ಮರೋಡಿ ಅಸ್ಲಮಿರ್ ಶಿಶು ಸಮಿತಿಡೆ ನಮ್ಮನಟುಗೂ ಸಹಕಾರ ಕೊರ್ಪೇರೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು. ದಯವಿಟ್ಟು ತಾವು ವೇದಿಕೆ ಬರಬೇಕು. ಶಿಶು ಸಮಿತಿಗೆ ನಮ್ಮೊಟ್ಟಿಗೆ ಮತ್ತೊಬ್ಬರು ಸಹಕಾರ ಕೊಡುವವರು ಶ್ರೀಯುತ ಜಪ್ಪು ಮಂಕುತೋಟಗುತ್ತು ಅನಿಲ್ ಶೆಟ್ರು. ದಯದಿದೆ ವೇದಿಕೆ ಬರಡು. ನಮ್ಮೊಟ್ಟಿಗೂ PR ಶೆಟ್ರು ಶಿಸ್ತು ಸಮಿತಿಗೆ ಸಹಕಾರ ಕೊರೊಂದಿಪ್ಪನಾರು. ಜಿಲ್ಲಾ ಕಂಬಳ ಸಮಿತಿದ ಮಾಜಿ ಅಧ್ಯಕ್ಷರೇ ಶಿಸ್ತು ಸಮಿತಿಡೆ ಅಂಚನೆ ಕಾರ್ಯಕಾರಿ ಸಮಿತಿಡೆ ಇತನ ಮಾತೆರೆಗಳ ಬೊಕ್ಕವರ ಅಭಿನಂದನೆ ಸಲ್ಲಿಸ ಒಂದು ಬಂದುಲೆ ನನ್ನ ದುಂಬುಗು ನೂತನ ಅಧ್ಯಕ್ಷರಾದ ನಮ್ಮೊಟ್ಟಿಗೆ ಪುನಃ ಯುವ ನೇತಾರರು ತಿರುವಲ್ಗುತ್ತು ಕಂಬಳದ ಗೌರವಾಧ್ಯಕ್ಷರು ಶ್ರೀಯುತ ಮಿಥುನ್ ರೈ ಮೆರೆಡ್ದು ಶುಭಾಶಯದ ರಡ್ಡು ಪಾತೆರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿದ ನೂತನ ಪದಾಧಿಕಾರಿಗಳನ್ನ ಪದಗ್ರಹಣ ಕಾರ್ಯಕ್ರಮದ ಈ ಪೊರ್ಲುದ ತೂಕದ ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಉಭಯ ಜಿಲ್ಲೆಡು ಕಂಬಳ ಒರಿಪೋಡು ಪನ್ಪುನಂಚಿನ ಒಂಜೆ ಉದ್ದೇಶದಿ ಒಂದು ಈ ವೇದಿಕೆ ಉಡುಪುನಂಚಿನ ಸರ್ವೇರ್ಲ ಪ್ರಾಮಾಣಿಕವಾಯಿನಂಚಿನ ಪ್ರಯತ್ನ ಮಲ್ದೇರು ಐಟು ಮುಂಚೂಣಿಡುಪುನಾರು ನಮ್ಮ ಕರ್ನಾಟಕ ರಾಜ್ಯ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಬೆಳಪು ದೇವಿಯಣ್ಣನು, ವೇದಿಕೆ ಉಡುಪುನಂಚಿನ ನಮ್ಮ ಉಪಾಧ್ಯಕ್ಷರಾಯನಂಚಿನ ಮಲ್ಲಿಕಕ್ಕನು, ಸಂದೀಪ್ ಅಣ್ಣನು, ಶಕ್ತಿ ಅಣ್ಣನು, ರಶ್ಮಿತ್ ಅಣ್ಣನು, ವಿಜಯ ಅಣ್ಣನು, ಶಶಿ ಅಣ್ಣನು, ಗಿರೀಶ್ ಅಣ್ಣನು, ಎನ್ನ ಮೆಗ್ಗೆ, ತ್ರಿಶಾಲ್, ಉದಯ ಅಣ್ಣನು, ತೀರ್ಥಚಾಡುಪುನಂಚಿನ ನಂದಲಿಕೆ ಶ್ರೀಕಾಂತ್ ಭಟ್ರೇನು, ಸಾನೂರು ಜಗ್ಗೇರೇನು, ಮನ್ಮಥ್ ಅಣ್ಣನು, ಕೌಶಿಕ್ ಅಣ್ಣನು, ಬಾರ್ಕೂರು ಶಾಂತರಾಮ್ ಶೆಟ್ರೇನು, ನಮ್ಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರಾಯನಂಚಿನ ಕಡಂದಲೆ ಸಂತೋಷ್ ಶೆಟ್ರೇನು,
ಸೇರ್ದಿನಂಚಿನ ಮಾತ ಚಂದ್ರಸನ್ನನ್ ಪುತ್ತೂರ್ದ ಚಂದ್ರಸನ್ನನ್ ಸೇರ್ದಿನಂಚಿನ ಮಾತೆರೆಲ್ಲ ಒಂಜೇ ಪಾತೆರಡಿ ಎತ್ಕೊಂಡು ಬಹುಶಃ ಯಾನ್ ಬರ್ಪುನಡ್ ದುಂಬು ದೇವಿ ಎಣ್ಣೆ ಪಾತೀರಿಯರು ದೇವಿ ಎಣ್ಣೆ ಪಾತೀರ್ನಾಗ ಈ ವರ್ಷ ಸರ್ಕಾರ ಕೊಡ್ತೀನಂಚಿನ 1 ಕೋಟಿ ರೂಪಾಯಿನ 1,15,00,000 ಕಂಬಳ ಸಮಿತಿ ಕೊಡ್ತೀನಂಚಿನ 1,15,00,000 ರೂಪಾಯಿದ ಅನುದಾನ ಕೊಡ್ತೀನಿ ನೆನಪು ಮಲ್ತೇರು ಐತೊಟ್ಟಿಗೆ ಬರ್ಪಿ ವರ್ಷ 5 ಕೋಟಿದ ಪ್ರಸ್ತಾವ ಪಾಡ್ದೇರಿಂದ ಬಂಡೇರು ಮಾತಲ್ಲ ಹಾಪುಂಡು ಖಂಡಿತವಾದ್ಲ ನಮ್ಮ ಸರ್ಕಾರ ಉಪ್ಪುನಾಗ ನಮ್ಮ ದುಡ್ಡು ದೇಕ ನಮ್ಮ ಪಿರವಜಾರನ ಬರ್ಚಿ ಅಂಡ ಒಂಜಿ ನೂತನ ಅಧ್ಯಕ್ಷರಡಲ್ಲ ನೂತನ ಅಧ್ಯಕ್ಷರನ ಸಮಿತಿ ದಕ್ಲೇಡ ನಮ್ಮಡ್ದು ಕಂಬ್ಲಡ್ದು ನಮ್ಮ ಉಪ್ಪುನು ಪನ್ಪುನಂಚಿನ ಮನೋಭಾವನೆ ನಮ್ಮ ಮಾತೆರಡ್ಲ ಬರೋಡು ಕಂಬ್ಲಡುಪ್ಪು ನಂಚಿನ ಗಲಾಟೆ ಕಂಬ್ಲಡುಪ್ಪು ನಂಚಿನ ವೈಮನಸ್ಸು ಕಂಬ್ಲಡುಪ್ಪು ನಂಚಿನ ಈ ಎಲ್ಲಿಯ ಕೆಸರು ರಟ್ಟವು ನಂಚಿನ ಕೆಲಸ ಕಾರ್ಯ ಇನಿ ಎರುಕುಲು ಕೆಸರು ರಟ್ಟಂಡ ಬೇಜಾರಾಪುಜಿ ಮನುಷ್ಯರ ಮಿತ್ತ ಕೆಸರು ರಟ್ಟಂಡ ಅವು ಬೇಜಾರಾಪು ನಂಚಿನ ವಿಚಾರ ಅವು ಕಂಬ್ಲಡಾಯರ ಬಲ್ಲಿ ಬೇತೆ ವಾ ವೇದಿಕೆ ಆಂಡಲ್ಲ ಅವು ನಡಪುಂಡು ರಾಜ್ಯಕ್ಕೆ ಆಂಡಲ್ಲ ನಡಪುಂಡು ಬೇತೆ ವಾ ಕ್ಷೇತ್ರ ಆಂಡಲ್ಲ ನಡಪುಂಡು ಕಂಬ್ಳ ಪನ್ಪು ನಂಚಿನ ದೇವೇರ್ನ ಕ್ರೀಡೆ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಉಭಯ ಜಿಲ್ಲೆಡು ನಮ್ಮ ಸರ್ವಸ್ವ ಕಂಬ್ಳ ಈ ಕಂಬ್ಳದ ಕೂಟಡು ಅಪಸ್ವರ ಬಂದಾಗ ಗಲಾಟೆ ಅನಾಗ ಕಿರಿಕಿರಿ ಅನಾಗ ಕಂಬ್ಳ ಮಲ್ಪು ನಕ್ಲೇಟ್ ಜಾಸ್ತಿ ಕಂಬ್ಳನ ತೂಪು ನಕ್ಲೇನ್ ಕಂಬ್ಳನ ನಂಬು ನಕ್ಲೆಗ್ ಮಸ್ತ್ ಬೇಜಾರಾಪುಂಡು ಅಂಚಾದಿಪ್ಪುನಾಗ ಎನ್ನ ಅಧ್ಯಕ್ಷರಡಲ್ಲ ಪದಾಧಿಕಾರಿಗಳ ನಿಖಲ್ನ ಅವಧಿಡು ಇನಿಮುಟ್ಟ ಆವಂದಿನಂಚಿನ ಕೆಲಸ ಕಾರ್ಯ ಕ್ರಾಂತಿಕಾರಿ ಕೆಲಸ ಕಾರ್ಯ ಆವಾಡು ನಿಖಲ್ನ ಅವಧಿಡು ಕಂಬ್ಳ ನಲ್ಲ ಎತ್ತರ ಕೊನಪುನಂಚಿನ ಕೆಲಸ ಕಾರ್ಯ ಆವಾಡು ಮೈಸೂರು ಇಂಚಿನೆಲ್ಲ ಚರ್ಚೆ ಮಲ್ಪೇರು ಅಂಡ ದಸರಾ ಮೈಸೂರದ ನಾಡ ಹಬ್ಬ ಪಂಡ ಖಾಲಿ ಮೈಸೂರು ಜಿಲ್ಲೆಗೆ ಮಾತ್ರ ಕರ್ನಾಟಕ ಉಡುಪುನಂಚಿನ ಮಾತ ಜಿಲ್ಲೆಗಳ ಮೈಸೂರು ನಾಡ ಹಬ್ಬ ದಸರಾ ನಾಡ ಹಬ್ಬ ಅಂಚಾದುಪ್ಪುನಾಗ ಮೈಸೂರು ಕಂಬ್ಳ ಮಲ್ಪುನಂಚಿನ ತಯಾರಿ ನಿಖುಲು ಮಲ್ಪಲೆ ಅಧ್ಯಕ್ಷರನ ನೇತೃತ್ವಡು ಜಿಲ್ಲಾ ಸಮಿತಿ ರಾಜ್ಯ ಸಮಿತಿದ ನೇತೃತ್ವಡು ಕಂಬ್ಳ ಪೊರ್ಲುದ ಕಂಬ್ಳ ಅವಳು ಆಯೋಜನೆ ಮಲ್ಪುನಂಚಿನ ಸಂದರ್ಭ ನಿರ್ಮಾಣವಾಡು ಎಂಕ್ಲೆಗಂತ ಒಂಚೂರು ನಷ್ಟ ಚಂದ್ರಸನ್ನೆ ಅಧ್ಯಕ್ಷರಾಯ್ಬುಕ್ಕ ಎಂಕ್ಲ ಪಕ್ಷದ ಸಕ್ರಿಯವಾಯಿನಂಚಿನ ಎನ್ನ ಒಂಜಿ ಕಂಬ ಪುಲಿನ ಲೆಕ್ಕನೆ ಆತಂಡಿ ಆಂಡಲ ಆರ ಸಮಾಜಕ್ಕೋಸ್ಕರ ಕಂಬ್ಳಕ್ಕೋಸ್ಕರ ಅರೇನು ನಿಕುಲು ದಯಪಂಡ ದುಂಬು ಚಂದ್ರಸನ್ನೆ ಕಂಬ್ಳ ಒಪ್ಪುನಾಗ ಒಂಜೊಂಜಿ ದಿನ ಬರೊಂದಿಜ್ಜಂಡು ನನ್ನ ಇತ್ತ ಎಂಕುಲು ಚಂದ್ರಸನ್ನನು ಆಜಿ ತಿಂಗಳು ಬಿಡ್ತಾ ನಮ್ಮ ಕಾಂಗ್ರೆಸ್ದ ಕ್ಯಾಲೆಂಡರ್ ಹಿಡ್ದೆ ಆಂಡ ಖುಷಿ ಹೆಂಚಿನ ಪಂಡ ಈ ಕೆಲಸ ಕಾರ್ಯ ಹಿಡ್ದು ಪಿರೊಂಜಿ ಮಲ್ಲ ಕೆಲಸ ಕಾರ್ಯಕ್ಕೆ ಅವರಿಗೆ ಜವಾಬ್ದಾರಿ ತಿಕ್ಕದುಂಡು ಅಂಚಂದುಪ್ಪುನಾಗ ಆ ಜವಾಬ್ದಾರಿನ ಪ್ರಾಮಾಣಿಕವಾದ ಚಂದ್ರನೇ ನಿಭಾಯಿಸುವರು ಪನ್ಪುನಂಚಿನ ಆತ್ಮ ಸಾಕ್ಷಿ ಸಂಪೂರ್ಣವಾಯಿನಂಚಿನ ನಂಬಿಕೆ ಎಂಕ್ಲೆಗುಂಡು ಅರ್ನೊಟ್ಟಿಗೆ ಎಡ್ಡೆ ತಂಡಲ ಹಿರಿಯರ್ನಕ್ಲು ಯುವಕಿಯರ್ನಕ್ಲಿನ ಸೇರಿದು ಒಂದು ಎಡ್ಡೆ ತಂಡಲ್ನ ಮಲ್ತದಾರ ಅಂಚಾದುಪ್ಪುನಾಗ ನೂತನ ಕಂಬ್ಳ ಸಮಿತಿದ ಅಧ್ಯಕ್ಷರಿಗೆ ಪದಾಧಿಕಾರಿನಕ್ಲಿಗೆ ಸೇರ್ದಿನಂಚಿನ ಮಾತ ಕಂಬ್ಳ ಅಭಿಮಾನಿನಕ್ಲಿಗೆ ಸೇರ್ದಿನಂಚಿನ ಮಾತ ಎರುಕ್ಲ ಯಜಮಾನಿಯರ್ನಕ್ಲಿಗೆ ಕಂಬ್ಳ ಆಯೋಜನೆ ಮಲ್ಪುನಂಚಿನ ಆಯೋಜಕರಿನಕ್ಲಿಗೆ ವಿಶೇಷವಾದ ನಮ್ಮ ಅಕ್ಕಾಗ ಒಂಜಿ ಮಹಿಳೆ ಕಂಬ್ಳ ಮಲ್ಪುನು ಬಂಡ ಎಲ್ಲಿಯ ವಿಚಾರ ಹತ್ತಿ ಒಂಜಿ ಮಲ್ಲ ವಿಚಾರನೆ ದಯಪಂಡ ಉಭಯ ಜಿಲ್ಲೆಡ್ಲ ಒಂಜಿ ಇನಿ ಪೊಂಜೋನಕ್ಲೆಗ್ಲ ಒಂಜಿ ಕಂಬ್ಳದ ಮಿತ್ತೆ ಅನುಭವ ಆಸಕ್ತಿ ಬರೋಡಾಂಡ ಮಲ್ಲಿಕಕ್ಕನ ಒಂಜಿ ಮಲ್ಲ ಕೊಡುಗೆ ಉಂಟು ದಯಪಂಡ ಒಂಜಿ ಮಹಿಳೆ ಅದೊಂಜಿ ಕಂಬ್ಳನ ಒಂಜಿ ನಡಪವನ ಅಂಚಿನ ದಯಪಂಡ ಕಂಬ್ಳ ನಡಪವನ ಕಷ್ಟ ಯಾನ್ ಸುರುಕ್ತ ವರ್ಷ ಮಲ್ಲಿಕಕ್ಕ ಮಲ್ಪುನಾಗ ಬಂದಿತ್ತೆ ಆರಂಭ ಮಲ್ಪುನ ಸುಲಭತ್ತು ಮುಕ್ತಾಯ ಮಲ್ಪ ಅಂದಿನ ಲೆಕ್ಕ ನಿಕುಲ್ ತೂಲೆಂದು ವರ್ಷಂ ಪ್ರತಿ ಆ ಒಂದು ಬೋಡು ಅಂಚಾದುಪ್ಪುನಾಗ ಕಷ್ಟ ಉಪ್ಪುಂಡೆ ಕಷ್ಟ ಏರೆಗ್ಲ ಮಾತೆರೆಗ್ಲ ಕಷ್ಟ ಉಪ್ಪುಂಡೆ ಎನ್ನ ರೋಹಿತನ್ನೇ ಪೋಯ್ರ ರೋಹಿತನ್ನೆಲ್ಲ ಇತ್ತೀರ ಅರ್ನ ಆ ರೋಹಿತನ್ನೇ ಅವು ಲುಲ್ಲೇರಿ ರೋಹಿತನ್ನೆಲ್ಲ ಬಸವರಾಜ ಬೊಮ್ಮಾಯಿನೆಲ್ಲ ನಮ್ಮ ಮೋನೆದ ಅಂದೆಟ್ಟು ಕಂಪೇರ್ ಮಲ್ಪಕ ಬೇತೆ ವೈಟ್ಲ ಕಂಪೇರ್ ಮಲ್ಪ ನೋಡ್ಚಿ ರೋಹಿತನ್ನ ಎರುನು ಪಾರ್ಪವನಾರು ಆರು ವಿಧಾನಸೌಧರ್ದು ಪಾಡ್ದಿನಾರು ಅಂಚಾದುಪ್ಪುನಾಗ ರೋಹಿತನ್ನಾಗಲ ಅಭಿನಂದನೆ ಮನೊಂದು ಸೇರ್ದಿನಂಚಿನ ಸರ್ವೇರೆಗ್ಲ ಅಭಿನಂದನೆ ಮನೊಂದು ಎನ್ನ ರಡ್ಡು ಪಾತ್ಯರ ವಿರಾಮದ ಚುಕ್ಕಿ ಗೊರ್ಪೆ ಜೈ ಹಿಂದ್ ಜೈ ತುಳ್ನಾಡು ರಾಜಕೀಯ ಬೇತೇನೆ ಕಂಬಳ ಬೇತೇನೆ ಬಾರಿ ಪುರ್ಲದ ಪಾತೆರ ನಮ್ಮ ಮಿಥುನ್ ರೈಕ್ಲಿಗೆ ವಂದನೆಲು ನನ್ನ ದುಂಬುಗೋ ನೂತನ ಅಧ್ಯಕ್ಷರನ ಪಾತೆರ 3 ವರ್ಷ ದಾದಪುರ ಕಲ್ಪನೆಲುಲ್ಲ ಅರೆಗೆ ದಾದಪುರ ಸಹಕಾರ ಕೊರಡು ಪನ್ಪುನಂಚಿನ ವಿಷಯನೂ ನಿಖಲ್ನ ದುಮ್ಮುದು ಇವರ ಉಲ್ಲೇರೆ ನೂತನ ಅಧ್ಯಕ್ಷರ ಚಿತ್ನ ಏರಿಮಾರು ಬರ್ಕೆ ಚಂದ್ರ ಸಾಧಸನ್ಲೆ ಪ್ರೀತಿದ ಮಾತಾ ಕಂಬಳಾಭಿ ಬಂಧುಲೆಗೆ ವಿಶೇಷವಾದ ಈ ಒಂಜಿ ಕಾರ್ಯಕ್ರಮದ ಭಾಗವಹಿಸೋಣ ಮಾತಾ ಬಂಧುಲೆಗ್ಲ ಸುರುಕಾದ ಸ್ವಾಗತ ಕೊರೊಂದು ಇನಿ ಹೊಸತ್ತಾದ 25 ಸಾಲದ ಕಂಬಳದ ಮಾತಾ ವಿಚಾರಡ್ಲ ಈ ಕಡೆ ಚಿಂತನೆ ಮಂತದ್ದು ಐಕೆ ಕೆಲವು ಮಾರ್ಪಾಟನ್ನು ಕನಪನ ಮುಖಾಂತರ
ಮಾತ ಇರ್ಲಿನ ಯಜಮಾನರನ್ನ ಕಳ್ಳ ವ್ಯವಸ್ಥಾಪಕರನ್ನ ಕಳ್ಳ ಅಂಚನೆ ಮಾದ ಬುಡ್ಪನ ಕಳ್ಳ ತೀರ್ಪುಗಾರನ ಕಳ್ಳ ಕೆಲವು ಅಭಿಪ್ರಾಯ ಸಂಗ್ರಹಣೆ ಮಲ್ತ ಐದು ಬೊಕ್ಕ ನನ್ನ ದುಂಬುದ ದಿನಕ್ಲೇಡು ಅವಿನ ಎಂಚ ಅನುಷ್ಠಾನ ಮಲ್ಪೋಡು ಆ ಅನುಷ್ಠಾನ ಮಲ್ತದ್ದು ಕಂಬಳಗೆ ಆ ರೀತಿ ಕಂಬಳ ಆಯ್ನಾತ ಬೇಗ 24 ಗಂಟೆಡು ಕಂಬಳ ಮುಗಿಕ್ನಲ್ಪ ದಾದಪುರ ಯೋಜನೆ ಪುರ ಉಂಡು ಅವೇನು ಎಕಡೆ ಮಾತ ಸಂಘಟಕರನ್ನ ಕಳ್ಳ ಅಂಚೆನೆ ನಮ್ಮನ ವ್ಯವಸ್ಥಾಪಕರನಕಲು ಕಂಬಳದ ಯಜಮಾನರನಕಲು ಒಂಜಿ ಅಭಿಪ್ರಾಯ ಸಂಗ್ರಹಣೆ ಮಲ್ದ ಈತ ಪ್ರೀತಿದ ಇನಿ ದೇವಪ್ರಸಾದ್ ಶೆಟ್ರೆ ಕಡೆ ಪಂಡೇರು ನಮ್ಮನ ಕಂಬಳ ಮೈಸೂರುಡ್ಲ ಅವಡು ಪರ ವಿರೋಧ ಚರ್ಚೆಲ್ ಪುರ ಅವನುಂಡು ಖಂಡಿತವಾದಲ ನಮ್ಮ ಮೈಸೂರು ಕಂಬಳ ಮಲ್ಪನೆಕ್ ಮುರಣಿ ಮುಖ್ಯಮಂತ್ರಿನ ಒಂಜಿ ದಸರಾದ ಮೀಟಿಂಗ್ ಎಂಕ್ಲೇನು ಲೆತ್ತದಿತ್ತೇರು ವಾ ರೀತಿಡು ಮಲ್ಪೂರು ನಿಖಲ್ ಪನ್ಪನ ವಿಚಾರಡ್ಲ ಅವು ಚರ್ಚೆ ಆತಂಡು ದಯದೀದು ನಮ್ಮನ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆದ ಮಾತ ಜನಗಳ ಒಂಜೆ ವಿನಂತಿ ಮಲ್ಪನು ಏರಂಡಲ ನಮ್ಮ ಆ ಕಂಬಳದ ವಿರುದ್ಧ ಚರ್ಚೆ ಬರ್ಚಿ ದಯಗಂಡ ಖಂಡಿತವಾದ ಕಂಬಳ ಆಪುಂಡು ನಿಖಲು ಈ ವಾಟ್ಸಪ್ಪುಡು ಚರ್ಚೆ ಮಲ್ತದು ಐಕ್ ಓಲೋಲು ಬೇತೆ ಬೇತೆ ಒಂದು ರೆಕ್ಕೆ ಬರೋ ಪುಟ್ಟನ್ನು ಬುರ್ಚಿ ದಯಬಂಡ ಕಂಬಳಾಡು ಹೋಗಿ ರಾಜಕೀಯಜಿ ಒಂಜಿ ಪಕ್ಷದ ಮಲ್ಪಿರಂದ ಕುಡೊಂಜಿ ಪಕ್ಷದ ವಿರೋಧ ಮಲ್ಪ ನಾವು ಸ್ವಾಭಾವಿಕ ಆಂಡ ಕಂಬಳಡವು ಅಂಚಿ ದಾಲ ಆವರಜ್ಜಿ ಖಂಡಿತವಾದಲ ಮೈಸೂರು ಕಂಬಳಡು ಮಾತ ಇರ್ಲಿನ ಯಜಮಾನರನ ಕಣ್ಣ ಭಾಗವಹಿಸಕ್ಕೇಡು ಬಾರಿ ಪೊರ್ಲುಡು ಕಂಬಳ ಆಪನೆಕ್ ಖಂಡಿತವಾದಲ ದುಮ್ಮದ ದಿನಕ್ಲೇಡು ಅವು ಸಾಕ್ಷಿ ಆಪಣ ಪನೊಂದು ಅಂಚನೆ ಈ ಒಂದು ವೇದಿಕೆಡು ಎಂಕಲ ರಾಜ್ಯ ಸಮಿತಿದ ಅಧ್ಯಕ್ಷರು ದೇವಪ್ರಸಾದ್ ಶೆಟ್ರು ಮಸ್ತ್ ಇನಿ ಕಂಬಳಗೆ ಅನುದಾನ ಬರೋಡಂಡ ಐತ ಬೇರೋಡು ಕಂಡ ಬಟ್ಟೆ ಕೆಲಸ ಮಲ್ತದೇನು ಇನಿ ಕಳೆದ ವರ್ಷ ಬಾರಿ ಗಲಾಟೆ ಎತ್ತನು ಎಂಕ್ಲೆಗೆ 2.5 ಲಕ್ಷ ತಿಕ್ಕೊಂಡು ಎಂಕ್ಲೆಗೆ 5 ಲಕ್ಷ ತಿಕ್ಕೊಂಡು 10 ಕಂಬಳ ತಿಕ್ಕೊಂಡು 5 ಕಂಬಳ ಕೊರ್ಜಾರು ಚರ್ಚೆ ಎತ್ತನು ಆಂಡ ಸುರುಕ್ಕೆ ಈ ಸರ್ತಿ ಸಮಿತಿದ ಪದಾಗ್ರಹಣ ಆವಡ ದುಂಬೆ 1,15,00,000 ಸರ್ಕಾರ ಬಿಡುಗಡೆ ಮಲ್ಪನ ಮುಖಾಂತರ ಆ ಚರ್ಚೆಗಳ ಅವಕಾಶ ಇದ್ದ ಲೆಕ್ಕ ಕೊರ್ಪನಂಚಿನ ವ್ಯವಸ್ಥೆ ದೇವಪ್ರಸಾದ್ ಶೆಟ್ರು ಮುಖ್ಯಮಂತ್ರಿ ಮುಖಾಂತರ ಮಲ್ಪಾದೇರು ಖಂಡಿತವಾದ್ಲ ಮುಖ್ಯಮಂತ್ರಿಲ ಮುರಣಿ ಎಂಕಲ್ ಪನ್ನೆಕ್ ದುಂಬದ ದಿನಕ್ಲೇಡು ನಮ್ಮನ ಕಂಬಳಗೆ ಬಜೆಟ್ 5 ಕೋಟಿ ರೂಪಾಯಿನ ಕಾದಿರಿಸೋನ ಮುಖಾಂತರ ಕಾದಿರಿಸೋ ಪನ್ಪನ ಒಂಜಿ ಆಶ್ವಾಸನೆ ಕೊಡ್ತಾರೆ ದುಂಬದ ದಿನಕ್ಲೇಡು ಅವು ಕಾರ್ಯಗತ ಆವು ಪನ್ಪನ ವಿಶ್ವಾಸನ ಪನೊಂದು ಇನಿ ಕಂಬಳ ಸುಧಾರಣೆ ವಾ ರೀತಿ ಮಲ್ಪೋಡು ಪನ್ಪುನ ವಿಚಾರ ಮಾತೆರೆಗಳ ಗೊತ್ತುಂಡು ಆಂಡ ಎರ್ಲಿನ ಯಜಮಾನರನಕಲ ಸಹಕಾರ ಭಾರಿ ಮುಖ್ಯ ಇನಿ ಹೊಸತಾದ ಒಂಜಿ ಸರ್ಕಾರದ ರೂಲ್ಸೇ ಬೈದನು 150 ಜೊತೆ ವಿಶೇಷವಾದ ಈ ಸರ್ತಿ ಎಂಕಲು ಒಂಜಿ ಕಾನೂನುಂದತ್ತು ನಿಖಲ ಮಾತೆರ್ನಲ ಒಪ್ಪಿಗೆಡು ಇನ್ನು 150 ಜೊತೆ ಇತ್ತಿನ ಕಂಬಳ 24 ಗಂಟೆ ಮುಗಿನಂಚಿನ ವ್ಯವಸ್ಥೆ ಆವಡು 5 ಬೊಕ್ಕ 150 ಮಿತ್ತಿ 200 ಜೊತೆ ಇತ್ತಂಡ ಅವು 30 ಗಂಟೆ ಕಂಬಳ ಮುಗಿಯೋಡು ಪನ್ಪಿನ ಒಂಜಿ ಕಾನೂನೇ ಇನ್ನು ರಾಜ್ಯ ಸಮಿತಿದ ಮುಖಾಂತರ ಇಲಾಖೆಡೆ ಬೈದನು ದಯದೀದು ನಿಖಲು ಮಾತ ವ್ಯವಸ್ಥಾಪಕ ನಕಲ್ನೆಕ್ಕು ಬೆಂಬಲ ಕೊಡು ದಯಕೆಂಡ ಆ ಒಂಜಿ ವಿಚಾರ ಮಿನಿ 24 ಗಂಟೆ ಹಿಡ್ದು ಕಂಬಳ ಮುಗ್ಗಿಜಿಂದ ಅಂಡ 150 ಜೊತೆದಲ್ಲಿ ಅಕ್ಲೆಗೆ ಅನುದಾನನೇ ಕೊರ್ಪನಂಚಿನ ವ್ಯವಸ್ಥೆ ಕೊರ್ರನೆ ಬಲ್ಲಿ ಪನ್ಪಿನ ವಿಚಾರ ಎಲ್ಲ ಐಟುಂಡು ಸ್ಪಷ್ಟವಾದ ಕಾನೂನು ಉಂಡು ಅಂಚಾದು ದಯದೀದು ಸಂಘಟನೆಗಳು ಒಂದೇನು ಗಂಭೀರವಾದ ತೊಲ್ಲೆ ಪ್ರತಿ ಕಂಬಳಲ್ಲ ವರ್ಮ ಗಂಟೆಗೆ ಶುರು ಮಲ್ಪಲೆಕ ಕಾನೂನು ಒಂಜಿ ಚೌಕಟ್ಟು ವರ್ಮ ಗಂಟೆ ಶುರು ಮಲ್ತದೆ ಮನದಾನಿ ವರ್ಮ ಗಂಟೆಗೆ ಮುಗ್ಗಿಂಡ 150 ಜೊತೆ ಅಕ್ಕಲು ಮಾತ್ರ ಈ ಒಂಜಿ ಅನುದಾನಕ್ಕೆ ಅರ್ಹರಾಪೇರು ಪನ್ಪಿನ ವಿಚಾರ ಈ ಸಂದರ್ಭ ಪನೊಂದು ಕೂಡೋರ ಮಾತ ನಮ್ಮನ ಕಂಬಳದ ವ್ಯವಸ್ಥಾಪಕನ ಕಂಡ ಬೊಕ್ಕ ಮಧ್ಯಾಹ್ನ ಭೋಜನ ಆಯ್ ಬೊಕ್ಕ ಒಣಸ್ಪುರ ಆಯ್ ಬೊಕ್ಕ ಆಕ್ಲೈತ ಬಗ್ಗೆ ಡೇಟ್ದ ಬಗ್ಗೆ ಚರ್ಚೆ ಉಂಡು ದಯದೀದು ನಿಖಿಲ ವಿನಂತಿ ಒಂಜಿ ಏರೆಗಾಂಡಲ ಡೇಟ್ ಚೇಂಜ್ ಮಲ್ಪರೆತ್ತಂಡ ನಿಖುಲೇ ಮಲ್ತದು ಒಂಜಿ ಕಂತಾಡ ಬಾರಿ ಎಡ್ಡೆ ಐಕ್ ಜಿಲ್ಲಾ ಸಮಿತಿಲ್ಲ ನಿಖಲಿಗೆ ಸಂಪೂರ್ಣ ಸಹಕಾರ ಕೊರ್ಪುಂಡು ದುಂಬುದ ದಿನಕ್ಲೇಡು ನಮ್ಮನ ವಿಶೇಷವಾದ 24 ಗಂಟೆ ಕಂಬಳ ಮುಗ್ಗಿನ ನಮ್ಮನ ಫಸ್ಟ್ ಎಜೆಂಡನೇ 24 ಗಂಟೆ ಕಂಬಳ ಮುಗಿಯೋಡೆ ಖಂಡಿತವಾದ ನಿಖಲ್ ಮಾತೆಲ್ಲ ಸಹಕಾರ ಕೊರ್ಪಾರು ಪನ್ಪನ ಭರವಸೆಂದಿ ಒಂದು ವಿಶೇಷವಾದ ಇನಿ ನಮ್ಮನ ವೇದಿಕೆ ಇಟ್ಪಿನ ಮಾತ ಎನ್ನ ಆತ್ಮೀಯ ಮಿಥುನ್ ರೈಕುಲು ಕಂಬಳದ ಬಗ್ಗೆ ಕಂಬಳದ ಅನುದಾನ ತಿಕ್ಕುನಲ್ಪ ಬಗ್ಗೆ ಪ್ರಯತ್ನ ಮರ್ಪೆ ಬಂಡೇರು ಅಂಚನೆ ನನೋರಿ ಕ್ರೀಡಾರತ್ನ ಪ್ರಶಸ್ತಿಲ ಮುರಣಿ ದೇವಿ ಪ್ರಶಸ್ತಿ ಶೆಟ್ರೆ ಫೋನ್ ಮಾಡ್ತಿತ್ತೇರು ದುಂಬು ಆವಂದಿತ್ತಿನ ಕ್ರೀಡಾರತ್ನ ಪ್ರಶಸ್ತಿನ ರಾಜ್ಯೋತ್ಸವ ಪ್ರಶಸ್ತಿನ ಈ ವರ್ಷದ ಕೊರ್ಪುನಂಚಿನ ಕ್ರಮನು ಮಲ್ಪುಗ ಒತ್ತಾಯ ಮಲ್ಪುಗ ಬಂತೇರು ಖಂಡಿತವಾದ ಕಂಬಳಡು ನನೋರಿ ಓಟಗಾರಗೆ ಆತನ ನನೋರಿ ಸಂಘಟಕಕ್ಕೆ ಈ ಒಂಜಿ ಪ್ರಶಸ್ತಿ ಕುನಂಚಿನ ಆವಡು ಅಂಚನೆ ನಮ್ಮ ವಿಶೇಷವಾದ ಹೊಸ ಕಂಬಳ ಈ ವರ್ಷ 4 ಕಂಬಳ ಎನ್ನಲೆಕ್ಕಡು ಹೊಸತು ಕಂಬಳಂಡು ಐಟ್ ಒಂಜಿ ಇತ್ತೇನೆ ಕರೆ ನಮ್ಮನ ಕಡಂದೆಲ್ಲದ ಕರೆ ಇತ್ತೇನೆ ರೆಡಿ ಆತನು 5 ಬೊಕ್ಕ ಸಾಣೂರ್ದ
ಅರೆಕಳದ ಬೊಕ್ಕ ಒಂಜಿ ಉಡುಪಿದ ಈ ನಾಳು ಕಂಬಳ ಈ ಸರಿ ಹೊಸತ್ ಕಂಬಳ ಐನಾತ್ ಹೊಸ ಕಂಬಳ ಮಲ್ಪನಾಕಲು ಎಡ್ಡ ರೀತಿಯ ಕರೆಂಟ್ ನಿರ್ವಹಣೆ ಮಲ್ಪಲೆ ಅಂಚನೆ ಇತ್ತೀನ ಒಂಜಿ ಮುಜಿನಾಲ್ ಕಂಬಳಡು ಕರೆತ್ತವಂತೆ ಸಮಸ್ಯೆ ಉಂಡು ಮನ್ಪಿನ ವಿಚಾರಣೆ ಕಡೆ ನಮ್ಮನೆ ಎರ್ಲೆ ಯಜಮಾನರು ಪಂಡೇರು ಅವೆಲ್ಲ ಐಕ್ಯ ಬಗ್ಗೆ ಗಮನದ ತಂದು ದಯಗೆಂಡ ಆ ಕರೆ ಸರಿಜಿಂದಂಡ ಇರ್ಲಿಕ್ಕೆ ಸಮಸ್ಯೆ ಆಪನು ಇರ್ಲಿಕ್ಕೆ ಸಮಸ್ಯೆ ಅಂಡ ಒಂದು ವರ್ಷ ಇಡೀ ಇರ್ಲೇನು ಸಾಂಕ ದಿನಕ್ಕೆಲ್ಲ ಯಜಮಾನರಿಗೆ ಸಮಸ್ಯೆ ಆಪನು ದಯದೀದ ಐತ ಬಗ್ಗೆ ಒಂಜಿ ನಿಗದಿ ತೊನ್ನೆ ಬೊಕ್ಕ ಯಜಮಾನರ ಬೇಡಿಕೆ ಬಂಗಾರದ ಪವನ್ ಕೊರ್ಪನ ವಿಷಯ ಅವೆಲ್ಲ ಎಂಗ್ಲು ಚರ್ಚೆ ಮಲ್ಪಗ ಐದು ಬೊಕ್ಕ ಮೂಲಭೂತ ಸೌಕರ್ಯ ದಯದೀದು ಪ್ರತಿ ಕಂಬಳಡ್ಲ ಒಂಜಿ ಟಾಯ್ಲೆಟ್ ವ್ಯವಸ್ಥೆ ಬೊಕ್ಕ ನೀರು ಪರ್ಪುನ ನೀರಿದ ವ್ಯವಸ್ಥೆನ ಸಂಘಟಕರನಕಲು ಜರೂರ್ ಖಂಡಿತವಾದ ಮಲ್ಪೋಡು ಬಂದ ವಿಚಾರನ ಪನೊಂದು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಬೈದಿನ ನಿಕ್ಲೆ ಮಾತೆರೆಗಳ ವಿಶೇಷವಾದ ಗೌರವಪೂರ್ವಕ ಅಭಿನಂದನೆ ಸಲ್ಲಿಸ ಒಂದು ದುಂಬುದ ದಿನಕ್ಲೆಡ್ ಕಂಬಳದ ಸುಧಾರಣೆ ಬಗ್ಗೆ ದಾದಾಂಡಲ್ಲಿ ನಿಕ್ಕಲ್ನ ಒಂಜಿ ಅಭಿಪ್ರಾಯ ತಿಂಡ ತಿರುಪವಲಿ ಆ ಅಭಿಪ್ರಾಯ ಖಂಡಿತವಾದ ಕಾರ್ಯಕರ್ತ ಮಲ್ಪನ ವಿಷಯಡು ಎಂಕಲು ಪ್ರಯತ್ನ ಬರ್ಪ ಬಂದ ವಿಚಾರ ಪನೊಂದು ಈ ಒಂಜಿ ವೇದಿಕೆ ಇಟ್ಟಿನ ರಾಜ್ಯದ ಪದಾಧಿಕಾರಿನಕುಲ್ಲೇರು ಎಂಗಲ ಸಮಿತಿದ ಪದಾಧಿಕಾರಿನಕುಲ್ಲೇರು ಐತ ಬೊಕ್ಕ ಮೂಲ ಸೇರಿದಿನ ಮಾತ ಪ್ರೀತಿದ ಕಂಬಳ ಬಂಧುಲೆಗೆ ಸಂಘಟಕರನಕಲೆಗೆ ಅಂಚನೆ ಸ್ಪೆಷಲ್ ಆದ ನಮ್ಮನ ಮಾದ ಉಡುಪುನಕಲು ತೀರ್ಪುಗಾರನಕಲು ಈ ವರ್ಷ ಪ್ರತಿ ಒರಿಯಾಗಲ ಕಡ್ಡಾಯ ಮಲ್ದ ಸದಸ್ಯತ್ವ ನೋಂದಣಿ ಮಲ್ಪೊಡೆ ಏರು ತೀರ್ಪುಗಾರನಕಲು ಅತ್ತನ್ನ ಮಾದ ಉಡುಪುನಕಲು ಸದಸ್ಯರ ಆಪುಜರ ಅಕಲೆಗೆ ಒವ್ವೇ ರೀತಿಯ ಮಾನ್ಯತೆ ಎಂಕಲ್ಲ ಸಮಿತಿ ದಿಕ್ಕುಜಿ ಮನ್ಪಿನ ಪಾತ್ರನ ಪನೊಂದು ಕಡ್ಡಾಯವಾದ ತೀರ್ಪುಗಾರನಕಲು ಸಮಿತಿದ ಸದಸ್ಯರ ಆವಡೆ ಆ ಸದಸ್ಯರ ಆಪನಲ್ಪ ಮಾತೆರ್ಲ ದುಮ್ಮದ ಸದಸ್ಯರ ನಿಖಲೆಗೆ ಒಂಜಿ ಮತ್ ವೋಟಿಂಗ್ ರೈಟ್ಲ ಬರ್ಪುಂಡು ಅಂಚಾದ ಮಾತೆರ್ಲ ವಿನಂತಿ ಕಂಬಳದ ಏರ್ ಪೂರ ಭಾಗವಹಿಸುವರ ಹಾಕಲು ಪೂರ ಕಂಬಳದ ಸದಸ್ಯತ್ವ ನೋಂದಣಿ ಮಲ್ಪೊಡು ಬಂದ ವಿಚಾರನ ಪನೊಂದು ನಿಕ್ಲೆ ಮಾತೆರೆಗ್ಲ ಶುಭನ ಹಾರೈಸ ಒಂದು ಈ ಒಂಜಿ ಸಮಾರಂಭದ ಬೊಕ್ಕ ಭೋಜನ ವ್ಯವಸ್ಥೆ ಉಂಡು ನಿಖಲ್ ಮಾತೆರ್ಲ ಭೋಜನ ಸ್ವೀಕಾರ ಮಲ್ತದ್ದು ಸಂಘಟಕರ ನಕಲು ಮಾತ್ರ ಮೀಟಿಂಗ್ ಇಪ್ಪಡು ಸಂಘಟಕರ ನಕಲು ಉಂತೋಡು ಡೇಟದ ಬಗ್ಗೆ ಒಂಜಿ ಚರ್ಚೆ ಮಲ್ಪರಂಡು ದಯದಿ ನಿಖಲ್ ಸಾಕಾರ ಮಲ್ಪಲೆ ಬಂಡ ಪಾತ್ರ ಪನೊಂದು ಕುಡೊಂಜಿ ಇತ್ತೋರ್ತೆ ಆವಡಿತ್ತನು ಅಂತೆ ನಿರಂಜನ್ ನಮ್ಮ ಕಂಬಳದ ಶುರುವೆ ಮಲ್ಪೊಡಿತ್ತನು ಈ ಚರ್ಚೆಯಲ್ಲಿ ಪೂರ ಗಡಿಬಿಡಾಂಡು ನಮ್ಮನ್ನ ಕಂಬಳದವರಿ ಎಡ್ಡ ತೀರ್ಪುಗಾರ ನಿರಂಜನ್ ರೈ ಮಠಂದ ಬೆಟ್ಟು ನಮ್ಮನ್ನು ಅಗಲ್ದು ಬೋತೇರು ಅರೆಗೆ ವಿಶೇಷವಾದ ಈ ಕಂಬಳದ ಮಾತೆರ್ಲ ಒಂಜಿ ನಿಮಿಷ ಲಕ್ಕದುಂತದ್ದು ಶ್ರದ್ಧಾಂಜಲಿ ಕೋರಡು ಪಣದು ಈ ಸಂದರ್ಭ ವಿನಂತಿ ಮಲ್ತೊಂದಿಲ್ಲ. ಓಂ ಶಾಂತಿ ಶಾಂತಿ. ಪ್ರೀತಿದ ಮಾತೆರೆಗಳ ನನೋರ ಸಂಘಟಕರ ನಕಲು ಮಧ್ಯಾಹ್ನ ಭೋಜನ ಆಯ್ ಕೂಡಲೇ ನಮ್ಮನ ಒಂಜಿ ಡೇಟ್ದ ಬಗ್ಗೆ ಮೀಟಿಂಗ್ ಮನ್ಪರಂಡು ಐಕ್ ಸಹಕರಿಸೋಡು ಬಂದು ಈ ಸಂದರ್ಭ ಪನೊಂದು ನಿಕ್ಲೆ ಮಾತೆರೆಗಳ ಶುಭವನ್ನು ಹಾರೈಸ ಒಂದು ಎನ್ನರಡ್ಡು ಪಾತ್ರ ಅಂತವೆ. ಜೈ ಕಂಬಳ. ಮಾತೆರ್ನ ಸಹಕಾರ ಬಯಸಿನ ಜಿತ್ನ ನೂತನ ಅಧ್ಯಕ್ಷರು ಚಂದ್ರ ಸಾಧು ಸನ್ನಿಲರಿಗೆ ವಂದನೆಲು. ಈ ಪುರ್ತುಗು ನಮ್ಮ ಕಂಬಳದ ಪ್ರತಿ ಕಾರ್ಯಕ್ರಮಗಳ ಈ ಸಭಾ ದಯಮಲ್ತದೆ ಈ ಕ್ರೀಡಾ ರತ್ನ ಅಂಚನೆ ರಾಜ್ಯೋತ್ಸವ ಪ್ರಶಸ್ತಿ ನಮ್ಮ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಶಿಫಾರಸು ಮಲ್ತದೆ ರಾಜ್ಯ ಕಡಪಡ್ರಂಡು ಅವೇನು ನಾನು ಜಿಲ್ಲಾ ಸಮಿತಿ ಅಧ್ಯಕ್ಷರಾದ ಚಂದ್ರ ಸಾಧು ಸನಿಲ್ಡ ಪಂತೆ ಈ ಆಯ್ಕೆ ಪ್ರಕ್ರಿಯೆಯನ್ನು ವಾರೀತಿ ನಿಗುಲು ಸರಿಯಾದ ಹಿರಿಯರನ್ನು ಆ ಕಂಬಳ ಕ್ಷೇತ್ರದ ಸೇವೆನು ಅಂಚನೆ ನಮ್ಮ ಕ್ರೀಡಾಡೆ ಏರು ಓಟಗಾರನ ಸೇವೆಯನ್ನು ಪರಿಗಣನೆ ದೆತೊಂದು ಐಕೆ ಅವಕಾಶ ಮಲ್ತು ಕೋರಿಯಾರ್ಡ ಅವನೇ ಶಿಫಾರಸು ಮಲ್ಪೊಂದು ಬಂದಿನ ತೀರ್ಮಾನವನ್ನು ಎಂಕುಲು ದೆತೊಂದು ದಯದಿದೆ ಗಮನಿಸಲೆ. ಈ ಕಾರ್ಯಕ್ರಮದ ಬೊಕ್ಕ ದಿನ ನಿಗದಿದ ಕಾರ್ಯಕ್ರಮ ಉಂಡು ಅಂಚದ ಹತ್ರ ವ್ಯವಸ್ಥಾಪಕರು ಮಾತ್ರ ದಯದಿದ್ದು ಉತ್ತುಲೆ. ಸರ್ಕಾರದ್ದು ಬೈದಿನ ಮಾತ ವ್ಯವಸ್ಥಾಪಕರನಗಳು ಏರೇ ಕಂಬಳ ಪೋಯ್ಸರಿ ಮಲ್ದಾರು ಆ ಕಂಬಳದ ಆಮಂತ್ರಣ ಪತ್ರಿಕೆ ಅದ್ರ ಬಗ್ಗೆ ನಮ್ಮ ಕಂಬಳದ ಛಾಯಾಚಿತ್ರ ಆಡಿಟ್ ರಿಪೋರ್ಟು ಐತೊಟ್ಟುಕು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಶಿಫಾರಸಾರುಂಡು
ದಯದಿದ್ದು ಮಾತೆರ್ಲ ವಿಜಯ್ ಕುಮಾರ್ ಕಂಗಿನ ಮನೆ ಕೈತ ಜವಾಬ್ದಾರಿ ಕೊಡ್ತೆ ಅವನು ಮಾತೆರ್ಲ ಐನಾತು ಬೇಗ ಮುಟ್ಟಾಲಿ ದಯದಿದ್ದು ಸಸ್ಯಾಹಾರಿ ಬೊಕ್ಕ ಮಾಂಸಾಹಾರಿ ಭೋಜನದ ವ್ಯವಸ್ಥೆ ಉಂಟು. ದಯದಿದ್ದು ನಿಖಲ್ನ ಅಭಿರುಚಿದ ಭೋಜನ ಸ್ವೀಕಾರ ಮಲ್ಪೊಲಿ ಅಂಚನೆ ಇನ್ನಿತ ಈ ಪದಾಗ್ರಹಣ ಕಾರ್ಯಕ್ರಮದ ಭಾಗವಹಿಸಿನ ರಾಜ್ಯ ಕಮಲ ಸಮಿತಿದ ಪದಾಧಿಕಾರಿಗಳು ಅಂಚನೆ ನೂತನ ಪದಾಧಿಕಾರಿಗಳಿಗೆ ಅಂಚನೆ ಈ ಕಾರ್ಯಕ್ರಮದ ಪಾಲ್ಪಡಿನ ವ್ಯವಸ್ಥಾಪಕರನಗಳಿಗೆ ಎರಡನೇ ಯಜಮಾನರಗಳಿಗೆ ಕಮಲಾಭಿಮಾನಿ ಬಂಧುಗಳಿಗೆ ತೀರ್ಪುಗಾರರಿಗೆ ಒಂದೇ ಪಾತೆರಡು ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಬೊಕ್ಕ ಉಣಸುರದ ಬೊಕ್ಕ ಮಾತೆರ್ಲವರ ಒಟ್ಟು ಸೇರಡು ದಯದಿದ್ದು ಪದಾಧಿಕಾರಿಗಳು ವರ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದು ನೂತನ ಪದಾಧಿಕಾರಿಗಳು ವರ ವೇದಿಕೆ ಬರಡು.
1 ಗಂಟೆ 45 ನಿಮಿಷಕ್ಕೂ ಕೊಡೋರ ಸೇರೋಡು ಮಾತಿರ್ಲ ದಯచేసి ఆయన ಬೇಕು ಉಣಸ್ ಮಲ್ಪಡಾಗಲು ಉಣಸ್ ಮಲ್ತದೆ 1:45ಗೂ ಒಕ್ಕೋರ ವ್ಯವಸ್ಥಾಪಕರನಾಗಲು ಸೇರೋಡು. ಪ್ರತಿ ಸರ್ತಿ ಮೂಡುಬಿದ್ರದ ಈ ಸೃಷ್ಟಿಗಾರ್ಡ್ ಅಂಡ್ ಕಂಬಳದ ಮೀಟಿಂಗುಲ ಒಂದಿಪ್ಪನಪ್ಪಾಗ ನಮಗೆ ಪರಿಪೂರ್ಣದ ಹಾಲನ ಮುಕ್ತವಾದ ಕುರೊಂದಿಪ್ಪನಾರ ಕಡಂದಲೆ ಕಂಬಳದ ವ್ಯವಸ್ಥಾಪಕರು ಹಿರಿಯರು ಲತಾ ಸುರೇಶ್ ಶೆಟ್ರಿಗೆ ಕಮಲದ ಗೌರವದ ಮಾನದಿಗೆನೆ ಮಲ್ತೊಂದುಲ್ಲೇರೆ ಈರ ಸಹಕಾರ ದುಂಬುಗ್ಲ ಇಂಚೆನೆ ಇಪ್ಪಡು ಪಣದು ಕಮಲ ಸಮಿತಿ ಹಿಡ್ದು ಎಂಕಲ್ನ ಮಲ್ಲ ಅಂಗಲ್ಪು ಧನ್ಯವಾದಗಳು ಮಾತೆರಿಗಿಲ್ಲ.